ಎಂಕು ಜನ್ಮ ಕೊರ್ನಾಯಿ ಎನ್ನ ಅಮ್ಮೆ ಜಗತ್ತಿಗೆ ಜನ್ಮ ಕೊರ್ನಾಯಿ ಏರು ಆ ಪ್ರಶ್ನೆಗೆ ನಾಡು ಪತ್ತಿನ ಉತ್ತರ ಒಂಜೆ ಬೆಮ್ಮೆ ತುಳುವನಾಡದ ಮೂಲ ದೇವರು ಅಂಚನೆ ಮೂಲ ದೈವ ಬೆರ್ಮೆರು ಉಂಡು ಮಲ್ತಿನಂಚಿತ್ತನ ಬೆರ್ಮೆ ದೇವರು ಪಣಪುನಂಚಿತ್ತಿನ ನುಡಿಕಟ್ಟು ಆನಿಡ್ದು ನಡತೊಂದು ಬತ್ತಂಡು ಅಂಚಿತ್ತಿನ ಕಾಲಗಟ್ಟುಡು ತುಳುವ ನೆಲಟ್ಟು ಬೆಮ್ಮೆರೆಡ್ದು ಆರಂಭ ಆಯಿನಂಚಿತ್ತನ ದೈವಾರಾಧನೆ ಮಾನಸಿಕ ರೋಗ ಬೊಕ್ಕ ದೈಹಿಕ ರೋಗ ರಡ್ಡೆಕ್ಕಲ ಆದಿ ಬೊಕ್ಕ ವ್ಯಾಧಿ ಪಣ್ಪುನ ನಿಲಟ್ಟು ಮಾತ ರೀತಿದ ಮರ್ದುಮಾಯದ ಹೊರಟು ಜನಮಾನಿ ಬಂದುಳೇನು ಕಾತೊಂದು ಬತ್ತನಂಚೆತ್ತಿನ ಆ ಕಾರ್ಣಿಕದ ಸತ್ಯುಳ್ನ ಒಂಜಿ ಪೊರ್ಲ ಕಂಟದ ಕಲನೆ ದೈವದ ಕಲ ಅಂಚಿತ್ತಿನ ದೈವದ ಕಲಟು 14 ವರ್ಗ ಕೇವಲ ದೈವದ ಪ್ರಧಾನ ಚಾಕಿರ್ದಗಳು ಮಾತ್ರ ಮೂಲ ಬರ್ಪುನ ಒತ್ತು 14 ವರ್ಗಡು ಬಾರಿ ಪ್ರಾಮುಖ್ಯವಾದ ಮಡಿವಾಳ ಸಮುದಾಯದ ಕಲಿಗೆ ಬೇತೆ ಬೇತೆ ರೀತಿದ ಜವಾಬ್ದಾರಿ ಪುಂಡು ಐಟ್ ಒಂಜಿ ಜವಾಬ್ದಾರಿ ಬೊಳಗುಡೆ ಐತೊಟ್ಟಿಗೆ ಕೋಡಿಯಡಿತ ಒಂಜಿ 75% ಜವಾಬ್ದಾರಿ ಈ ಮಡಿವಾಳ ಸಮುದಾಯದ ಕಲೆಗೆ ಹೆಚ್ಚಿನ ಕಡೆಕಲೆಡೆ ಇಪ್ಪುಂಡು ಅಂಚುತ್ತಿನ ಮಡಿವಾಳ ಸಮುದಾಯದ ಒತ್ತು ಚಾಕಿರಿ ಮಲ್ತೊಂದು ಶ್ರೀಕ್ಷೇತ್ರ ಪೆರಾರಡ ನಿರಂತರವಾದ ಸಾಧಾರಣ ಒಂಜಿ 40 ವರ್ಷದ ಮಿಕ್ಕದು ಸೇವೆ ಮಲ್ತನಂಚಿತ್ತಿನ ಗೌರವಾನ್ವಿತ ಕೇಶವ ಮಡಿವಾಳರು ನಮ್ಮೊಟ್ಟಿಗುಳ್ಳೆರು ದೈವದ ಕಾಲ ಕಾರ್ಯಕ್ರಮಗೂ ನಿಕ್ಲಿನ ಮಾತಿರಲ್ಲ ಮೋಕೆಡೆ ಎದ್ದುಕೊನೊಂದು ಗೌರವಾನ್ವಿತ ಕೇಶವ ಮಡಿವಾಳರ ಲೇಸಿಗೆ ಮೋಕೆಡೆ ಎದ್ಕೊನೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಪೆರಾರ ಕ್ಷೇತ್ರಡ್ ಇಂಚಿಪ್ಪ ಒಂಜಿ 2-3-4 ವರ್ಷ ಪಿರಾಕಡು ದೈವದ ಬೊಲುಗುಡೆ ಸೇವೆಗೆ ಆಯ್ಕೆ ಆಯಿನಂಚೆತ್ತನ ದೈವಳು ಕೈಬತ್ತನಂಚೆತ್ತನ ಗೌರವಾನ್ವಿತ ಸುರೇಶ್ ಕಟೀಲ್ ನಮ್ಮೊಟ್ಟಿಗುಳ್ಳೆರು ಸುರೇಶ್ ಕಟೀಲ್ ಮೋಕೆಡೆ ಎದ್ಕೊನೊಂದುಲ್ಲ ಕೇಶವಣ್ಣ ಸುರೇಶಣ್ಣ 2 ಜನಕ್ಕಲ ಮಲ್ಲ ನಮಸ್ಕಾರ. ಆತ್ಮೀಯ ವೀಕ್ಷಕ ಬಂಧುಳೆ ನಿಕುಲು ಲೆಪ್ಪು ಕೊರಲಿ 0-8-4-4-1-1-1-7-2-7 ದೈವದ ಕಲತ ಉಳಯಿ ಒತ್ತು ಚಾಕಿರ್ದಕಲ್ನ ಕೆಲಸದಾದ ಐತೊಟ್ಟಿಗೆ ಒತ್ತು ಚಾಕಿರ್ದಕಲು ವಾರೀತಿ ಇಪ್ಪುಡು ದೈವದ 14 ವರ್ಗದಕಲ್ನ ಬಗೆಟ್ಲ ಈ ಒತ್ತು ಚಾಕಿರ್ದಕಲು ಸಂಪೂರ್ಣವಾದ ತೆರೆದಿಪ್ಪೆರೆ ಮೊಕುಲು ಅಸ್ರಣ್ಣೆರೆಡ್ದು ಸುರುವಾಯಿನಂಚೆತ್ತಿನ ಪೆಜತ್ತಾಯಿರದು ಸುರುವಾಯಿನಂಚೆತ್ತಿನ ಕಟ್ಟಕಡಿತ ಬೆಡಿಮರ್ದ ಸಾಯಿಬೇರ್ನ ವರೆ ಮುಟ್ಟೋಗಲ ಅತಿ ಹೆಚ್ಚಿನ ಮಾಹಿತಿಯನ್ನು ಕೊರೊಂದು ಕ್ಷೇತ್ರದ ಸ್ವಾಸ್ಥ್ಯವನ್ನು ಒರಿಪನಕುಲು ಆದಿಪ್ಪೆರೆ ಐಟುಲ ಬಾರಿ ವಿಶೇಷವಾದ ದೈವದ ಬಿರುದಾವಳಿಡ ಒಂಜಾಯಿನಂಚೆತ್ತನ ಬೊಲುಗಡೆ ಪತ್ತು ನಕಲೆಗಳ ಆತೆ ನಿಯಮನಿಷ್ಠದ ಒಂಜಿ ಪದ್ಧತಿ ಪುಂಡು ಅಂಚಿತ್ತಿನತ ಬಗೆಟ್ ಮುಗುಲ್ಡ ಪಾತೆರನುಗ ನಮ್ಮೊಟ್ಟಿಗೆ ಮುಗುಲು ಉಳ್ಳೆರೆ ದಯಮಲ್ತ ಲೆಪ್ಪು ಕೊರ್ಲೆ ಬಾರಿ ಪೊರ್ಲುಡು ಪಾತೆರ್ಗ ಈ ಕಲನ್ ಪೊರ್ಲುಡು ನಡಪಾಗ ಕೇಶವಣ್ಣ ಬಾರಿ ಪ್ರಾಮುಖ್ಯವಾಯಿನಂಚೆತ್ತಿನ ವಿಚಾರದಾದ ಕೆಂಡ ಒಂಜಿ ದೈವದ ಕಲಟ್ ನಮಕ್ ಶುದ್ಧ ಮುದ್ರಿಕೆ ನಮಕ್ ಶುದ್ಧ ಮುದ್ರಿಕೆ ಇಜ್ಜಂದೆ ಓವುಲಜ್ ಶುದ್ಧ ಮುದ್ರಿಕೆ ಅಂದ ಬಂಡಿ ಬೆಟ್ಟಿಗೆ ಬರ್ಪುನ ಪುದರೆ ಮಡಿವಾಳೇರು ಶುದ್ಧದ ಮಡ್ಡಿಲೇರು ಎಂದು ಬಂಡ್ಪುನಂಚೆತ್ತನ ಕ್ರಮ ಇತ್ತನ ಅಪಗೇನೆ ಆ ಶುದ್ಧದ ಮಡಿವಾಳ ವಂಶಡು ಇರು ಉಂಡಾದು ಪೆರಾರ ಕ್ಷೇತ್ರಡು ಇರ್ನ ಅಜ್ಜೆ ಮನ್ಸ್ಯ ಮಡಿವಾಳರ್ನ ಕಾಲೊಡ್ದಿಂಚ ಇತ್ತ ಇರ್ನ ಮೆಗ್ಗೆ ರೋಹಿತ್ ಮಡಿವಾಳರ್ನ ವರೆ ಮುಟ್ಟೋಗಲ ಆಕಲ್ನ ಬೆರ್ತಳ್ಳಿ ಇರು ಪೂರ್ತಿ ಕೆಲಸ ಮಲ್ತೊಂದು ಬರೊಂದುಳ್ಳರೆ ಇನೆ ಈರ್ನ ಈ ನೆಕ್ ದೈವದ ಕಾರ್ಯಕ್ರಮಗೂ ಇರಗೆ ಎಂಚ ವ್ಯಾಮೋಹ ಬತ್ತಂಡು ಐತೊಟ್ಟಿಗೆ ಪೆರಾರದ ಮಡ್ಡೆಲ್ಲ ಕೋಡಿಡೆ ನಿಕುಲುಲ್ಲ ರುಂಬಳಿದ ಭೂಮಿ ಇನಿಕ್ಕಲ ನಿಕುಲುಂಡು ಬಾರಿ ವಿಶೇಷ ನೆತ್ತ ಬಗೆಟಿರು ವೀಕ್ಷಕ ಬಂಧುಳಿಗೆ ತೆರಿಪವಡು ಐದು ಮುಂಜಿ ಕರೆಗಾತೊಂದುಂಡು ನಮಸ್ಕಾರ ನಮಸ್ಕಾರ ಏರು ಪಾತೆರಂದುಲ್ಲರು ಒಲ್ತರ್ದು ನಮಸ್ಕಾರ ನಮಸ್ಕಾರ ಎಂಕ್ಲ ಸುರೇಶ್ ಎಂದು ಬೆಳ್ತಂಗಡಿ ಇದೆ ಚಾವಡಿ ತಿನ್ನಕ್ಲೆಗೆಲ್ಲ ಸೊಲ್ಮೇಲು ಕುಳ್ಳಿದಿನಂಚಿ ತಿನ್ನಕ್ಲೆಗೆ ಹಲೋ ಪಲ್ಲೆ ದಾದ ಪಂಡ ಸರ್ ಯಾ ನೀರೇನು ಮೀಟ್ ಆದಿಷ್ಟ ಎಂಕಲ್ನ ಕೊಯ್ಯೂರು ತುಳುನಾಡ ಸಮ್ಮೇಳನ ಅಪ್ಪಗ ಏನೊಂಜಿ ದಾದ ಪಂಡಂದ ಈ ನಮ್ಮ ದೈವದ ಕೊಡಿಯಾಡಿಟ್ಟು ಈ ಮಾತಾ ಪೊತ್ತುದಿಲ್ಲ ಪೊತ್ತು ವಿಡಿಯೋ ಒಂದು ದೆಪ್ಪೇರು ಮಾತಿರಲ್ಲ ಹೆಚ್ಚಿನ ಕ್ಲಾಸ್ ವಿಡಿಯೋ ದೆಪ್ಪೇರು ಅಂದ ದೈವ ನುಡಿ ಕೊರ್ಪುನ ಕೊರ್ತುಡು ವಿಡಿಯೋ ದೆಪ್ಪು ತಪ್ಪು ಒಂಜಿ ಸೂಚನೆ ಆತೆ ಸರ್ ಎಡ್ಡ ಅಭಿಪ್ರಾಯ ಪಂಡರು ದಯ ಪಂಡ ಸರ್ ಒಂಜಿ ಎಂಕ್ಲನ ಯಾನ್ಲ ಒಂಜಿ ಮುಕ್ಕಾಲ್ದಿ ಯಾನ್ಲ ಒಂಜಿ ಮದಿಪುದೇನೆ ಅಂದ ಇರು ಆಮರ್ಗಿಲ್ದ ಕುಡ್ಲಾ ಬರ್ಪರ ಮದಿಪುಗರ್ರೆ ಮದಿಪು ಕುಡ್ಲದಿಂದ ಬರ್ತದೆ ಬೆಳ್ತಂಗಡಿ ಪುತ್ತೂರು ಪ್ರಪೋಪ ಏನ ಪುದರ್ದಾದ ಬಂಡರೆ ಸುರೇಶ್ ಇಂದು ಬೆಳಾಲ್ ಸುರೇಶ್ ಬೆಳಾಲ್ ಅಂದೆ ಅಂಜದಿಪ್ಪನಾಗ ಎಂಕಲ್ನೇಟ್ ಒಂಜಿ ದಾದ ಪಂಡ 20 ಸತೀಶ್ ನಿಲ್ಲೇರು ಪರವೇರು ಬೊಕ್ಕಂಜಿ ಕಮಲಾಕ್ಷನ್ನೆ ನಿಜಾರು ಆರ್ನೊಟ್ಟಿ ಪುರ ಎಂಕ್ಲ ಬೇಲೆ ಮಂತದ
ಅಂದ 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 ದಾದ ಬಂದು ನನ್ನ 6 ಮಾತಾ ಪೊರ್ತುಲ ವೀಡಿಯೋ ದೆಪ್ಪರಾಕ್ಲು ಬುಡ್ಪುಜೇರು ದಾದ ಅಂದ ಬಾರಿ ಎಡ್ಡೆ ನೇಮದಕ್ಲು ರೆಡಿ ಜನ್ಲ ಕೇಳ್ತೇನೆ ಅಂದ ಅಂಜೆ ಎಂಕಲ್ನ ಬೆಳಾಲ ಗ್ರಾಮಕ್ಕೆ ಹೆಚ್ಚಿನ ಅದು ಸತೀಶ್ ಇರುವೆಲ್ ಬರ್ತಾರೆ ಮಸ್ತ್ ಕಡೆಗೆ ಬರ್ತಾರೆ ಅಂದ ಅಂದ ಅಂಜೆ ಎಂಕಲ್ ಅಂಜೆ ಸೇಡಿಗಾರರಾದ ಎಂಕಲ್ನ ದಾದ ಬಂದ ಪ್ರಸಾದ್ ಮುಡು ಬೆದ್ರ ಅಂಚನೆ ತಾಪೆದಾರ ಅದು ಮಿಥುನ್ ಒಂದುಲ್ಲೆ ರಾಕ್ಲ ಎಂಕಲ್ ಸೆಟ್ಟಿಂಗ್ ಒಂಜಿ ಸೆಟ್ಟಿಂಗ್ ಅದೇ ನಮಸ್ಕಾರ ಬಾರಿ ಎಡ್ಡೆ ವಿಷಯ ಬಂಡರೀರ್ ಸೊಲ್ಮೇಲು ಕೇಶವಣ್ಣ ಈ ದೈವ ಕ್ಷೇತ್ರಕ್ಕೆ ಇರ್ನ ಪ್ರವೇಶ ದೈವಕ್ಷೇತ್ರವು ಎಂಕಲ್ನ ಅಜ್ಜಿಯರು ಉಪ್ಪುನಾಗ ಎಂಕೊಂಜಿ 10 ವರ್ಷ ಆನಾಗ ಅಜ್ಜಿಯರು ನನ್ನ ಕೈಟು ಬತ್ತದು ಸ್ಥಾನದ ಕ್ಷೇತ್ರದಲ್ಲಿ ತುಂಬೋದು ಮಾತ ತೂಪ ಅಂತಾರೆ ಎಂಕಲ ಎನ್ನ ಮಾಮಗಲ ರಮೇಶ್ ಮಡಿವಾಳೆರ್ಲ ರಮೇಶ್ ಮಡಿವಾಳೆ ಎಂಕುಲು ಅಂಚ ಅರ್ನ ಬೆರಿ ಬುಡ್ತಿನೇ ಅಜ್ಜಿ ಅಕೇರಿ ಮುಟ್ಟಲ್ಲ ಒಂದು ಆಯ್ನ ಎಟ್ಟಲ್ಲ 5 ಬೊಕ್ಕ ಎನ್ನ ಮಾಮಲ ಎಲ್ಲ ಇರುವೆಲ್ಲ ಒಟ್ಟಿಗೆ 42 ವರ್ಷ ಅಲ್ತ ಚಾಕಿರಿಡು ಅಪಗದ ಒಂಜಿ ಕ್ರಮ ಬಂಡ ಎಂಚ ಬಂಡ ಕ್ಷೇತ್ರಗೂ ಬನ್ನಾಗ ಇಲ್ಲಾರ್ದು ಎಂಕ್ಲೇನು ಮೀದು ಬನ್ನಾಗ ಏರ್ಲ ಮುಟ್ಟೆರೆಗಿ ಆತು ಒಂಜಿ ಒಂದು ಆಹಾರ ಒಂಜಿ 15-14 ದಿನಕ್ಕೂ ದುಂಬು ಮಧುಮಾಂಸ ಬಿಡ್ಬಿನಿ ಮಧುಮಾಂಸಾರ ತಿನ್ನುವಂತಿದ್ದೇರು ಅವಾಗ ಎಂಕುಲು ಅವು ಬುಡ್ದು ಎಂಕಲು ಏರೆಲ್ಲ ಅಲ್ಪ ಮುಟ್ರೆಜ್ಜಿ ಕ್ಷೇತ್ರಕ್ಕೆ ಬರ್ತದೆ ಕ್ಷೇತ್ರೋಡು ಕೆಲವು ಬೇಲೆಲುಂಡು ಮನ್ ಕೈದುಂಡು ಮಸ್ತ್ ಬೇಲೆಂಡು ಆ ಬೇಲೆಯಲ್ಲಿ ಮಾತ ಮಲ್ತು ಒಂದಿತ್ತಾರನೊಟ್ಟಿಗೆ ಎಲ್ಲಿ ಇಪ್ಪುನಾಗನೆ ಅಂಚಪ್ಪುನಾಗ ನಮಕ್ ನಮ್ಮ ಬೆಮ್ಮರು ಉಳ್ಳಾಕಲು ಬಂಡ 5 ಮಲ್ಲ ಅಜ್ಜಿ ಓಲ್ಲ ಯಾನ ಇತ್ತ ಓಲು ಒಂದು ಮಲ್ಪುನಾಗಲ್ಲ ಎಂಕಲ್ನ ಉಲ್ಲಾಕಲ್ ಹಿಡ್ದು ಮಿತ್ತು ಓಲು ಅಜ್ಜಿ ಬೊಕ್ಕ ಪೂರ ಬೊಕ್ಕ ಆತ ಭಕ್ತಿ ಶ್ರದ್ಧೆ ಆ ಕೆಲಸ ಮಲ್ತೊಂದಳ್ಳರೆ ಯಾನು ಪುಟ್ಟೊಡ್ಡ ದುಂಬು ದೈವದ ಕೆಲಸಕ್ಕೆ ಶುರು ಮಾಡ್ತಾರೆ ಒಟ್ಟಿಗೆ ಪೂರ ಒಟ್ಟಿಗೆ ಸುರೇಶ್ ಅಣ್ಣ ಒಂಜಿ ದೈವದ ಕೊಡಿಯಡಿಕೆ ಎಣ್ಣೆ ಪತ್ತುನು ಬಂದಾಗ ಆತ ಸಾಮಾನ್ಯತೆ ಬೊಕ್ಕೊಂಜಿದಾದ ಕೆಂಡ ಬಾಕಿ ಕಡೆ ಬುಳ್ಗುಡೆ ಪತ್ತನಲ್ಲಿ ಕತ್ತು ಪೆರಾರ ಕ್ಷೇತ್ರದ ಬುಳ್ಗುಡೆ ಬತ್ತಿನಂಚಿತ್ತಾನೆ ವ್ಯಕ್ತಿ ಬೇತೆ ಓಲ್ಲ ಬುಳ್ಗುಡೆ ಹತ್ತಿರ ಹೆಚ್ಚು ಉದೊಂದು ಪೆರಾರ ಕ್ಷೇತ್ರದ ಕಟ್ಟು ಆರು ಪೆರ್ರದ ಮೂವೆರುಳ್ಳಾಗ್ಲೆಗೆ ಮಾತ್ರ ಬೋಲ್ಗುಡೆ ಬತ್ತಾರೆ ಹೊರತು ಅದು ಬೇತೆ ಇಡೀ ಘಟದ ಬರಿ ಹಿಡಿದು ಬತ್ತನ ಸಮುದ್ರದ ಬರಿ ಉಂಟ ಓಲು ನೇಮೆತ್ತಲ್ಲ ಬೋಲ್ಗುಡೆ ಬತ್ತರಜ್ಜಿ ಈ ಒಂಜಿ ಕಸುಬುಗೀರ್ನ ಪ್ರವೇಶ ಚಾಂಡ್ ನೆತ್ತ ಬಗೆಟ್ ಒಂಜಿ ಪಾತೆರೆಗ ಸುರೇಶಣ್ಣ ಒಂಜಿ ಕರೆಗ ತಂದುಂಡ ನಮಸ್ಕಾರ ನಮಸ್ಕಾರ ಏರು ಪಾತೆರಂದಲ್ಲ ಹೊಲ್ತಿರೋದು ನೆಟ್ಲ ಪುದಾರೆ ಮೋಹನ್ ಪೂಜಾರ್ಲು ನಮಸ್ಕಾರ ಮೋಹನ್ ಪೂಜಾರ್ಲೆ ಎಂಕುಲು ಮುರ ನಿರ್ದಿಂಚ ಸಾಧಾರಣ ಏತ್ ಪೂಜಾರ್ಲೆಗೆ ಬಂಡ ದರ್ಶನದ ಪೂಜಾರ್ಲೆಗೆ ಮದಿಪದ ಪೂಜಾರ್ನ ಏತ್ ಜನಕ್ಕೆ ಫೋನ್ ಮಲ್ತ ಒಂಜಿ ವ್ಯಕ್ತಿ ಬರ್ರೆಗೇನು ಜೀರು ಕೊಡಿಯಟ್ಟುಗುಲ್ಲರೆ ದೈವದ ಕಲಕ್ ಕೊಡಿಯಡಿತ ಮಾತ ವರ್ಗದ ಕ್ಲೇನ್ಲು ಕುಲ್ಲದ ಎಂಗುಲು ಕೇಶವ ಪೂಜಾರ್ಲೆಡ ಬೊಕ್ಕ ಅಣ್ಣು ಪೂಜಾರ್ಲೆಡ ಬೊಕ್ಕ ನಮ್ಮ ಹಳೆಂಗಡಿ ಕೃಷ್ಣ ಪೂಜಾರ್ಲೆಡ ಮುಗುಳ ಪೂರ ಮಸ್ತ್ ಜನಟ ಫೋನ್ ಮಲ್ತ ಏರ್ಲ ಬರ್ರೆಗೇನೊಂದಿಜ್ಜೇರು ಬಂಡ ದಾದಾನ್ಲೊಂಜಿ ಒತ್ತಡಿಪ್ಪುಂಡು ಎಂಜಿ 2 ಜನನ ಕಡಪುಡ್ಲೆ ನಿಕುಲು ಎಂಕುಲು ಸುರುಡ್ದು ಮೂಜಿನೇ ದೈವ ನಡೆದು ಶುರು ಮಲ್ದ ಒಂಜಿ ಎಂಕ್ಲೆಗ್ ದರ್ಶನ ಪಾತ್ರೆನಗಳು ಅಥವಾ ಒಂಜಿ ಬಿಲ್ಲವ ಸಮುದಾಯದಗಳು ಪೂಜಾರಿ ಸಮುದಾಯದಗಳು ಬೋಡು ಪಂಡದು ಅಂಡ ಈತ್ ನೆಟ್ಟ ಯಾನು ಸಾಧಾರಣ ಒಂಜಿ ಕಮ್ಮಿಡು ಕಮ್ಮಿ ಒಂಜಿ 10-16 ಜನಕ್ಕೆ ಫೋನ್ ಮಲ್ತೆ ಬೇತೆ ಬೇತೆ ರೀತಿ ಎಂಕ್ಲೆ ತಿಗಿಜೇರು ಅಂದಂದ ಈತ ನಮ್ಮೊಟ್ಟಿಗೆ ಕೇಶವ ಮಡಿವಾಳ್ರಲ್ಲೇರು ಸುರೇಶ್ ಕಟೀಲ್ರಲ್ಲೇರು ದೈವದ ಕೊಡಿಯಡಿಟ್ಟು ಒತ್ತು ಚಾಕಿರದಕಲ್ನ ಬೊಕ್ಕ ಬೊಳ್ಗುಡೆದಕಲ್ನ ಕೆಲಸ ఇంకొన్ని పండ్లకి ఏం ఎరుతున్నాండ ఇతని ನಮ್ಮ రెడ్ ಎಂಗ್ಲ ಒಂಜೆ ಭೂಮಿ ಅನ್ನ ಮಕ್ಳ ಭೂಮಿ ಐಟ್ ಮಸ್ತ್ ದೇವದೇವರು ಪೂರ ನಮ್ಮೊಂದು ಬೈದ ಸಿಂಹಾಜಿ ಬಂಟೆ ಮೈಸಂದರ್ ಪೂರ ಐಟ್ రెడ్ చికెన్ ಅವಳು ಮಂತ್ರಿ ಬಂದು అయినిತ್ತ ಮೂಲ ಪಿರ ಎಂಕಲ್ ನಲ್ಪಲ ನಂಬೂಡು ಬಂದು ಎಂಕಲ್ ಮೂಜಿಲ್ ಬೇತೆ ಬೇತಂಡ ಐಟ್ ಮೂಲ ನಂಬೂಡು ಬಂದ್ಕೊಂಡು ಪನ ಒಂದು ಈ ಪ್ರಶ್ನೆ ಎಂಚ ಸರಿಯಾ ಪೂರ ಮೂಜಿ ದಿಕ್ಕಿಲ್ಲ ನಂಬೂಡು ಅಪ್ಪನ ಎಂಕಲ್ ಅವಲೇ ಕೊರ್ಪ ಪಂಡ ಅಂಗಲ ಮುಲ್ಪ ನಮ್ಮನ ನಂಬೂಡಿ ಮೂಲು ಸರಿ ಸರಿ ಎಡ್ಡೆ ಪ್ರಶ್ನೆ ನೆಕ್ ನಮ್ಮೊಟ್ಟಿಗೆ ಉತ್ತರ ಕೊರಿಯರೆ ಕೇಶವಣ್ಣೆಲ್ಲರು ಅಂಜನೆ ಎಂಗ್ಲ ಸುರೇಶ್ ಅಣ್ಣೆಲ್ಲ ಪಾತೆರಿಗೆ ಆಯ್ತ ಬಗ್ಗೆ ಉತ್ತರ ಕೊರ್ಕ ಸೊಲ್ಮೇಲಿರಿ ಪಾತೆರ್ನೆಕ್ಕೆ ಸುರೇಶ್ ಅಣ್ಣ ಇರ್ನ ಒಂಜಿ ಪ್ರವೇಶ ದೈವದ ಕೊಡಿಯಡಿಕೆ ದಾನೆ ಪಂಡ ಒಂಜಿ 4 ವರ್ಷ ದುಂಬು ಪಂಡ ಇಂಚೆನೆ ಪ್ರಶ್ನೆ ಇಂಕ್ಲ ಕುಟುಂಬದವಲು ದೀನಾಗ ಇಂಕ್ಲೆ ನಾಗದೇವಿಯರಿಗೂ ಒಲ್ಲ ಪೇರ್ ಮೈಪರ ಒಲ್ಪ ಅಂದಿ ಗೊತ್ತಿತ್ತು ಅಂಚ ಇಂಕ್ಲ ಕುಟುಂಬದವಲು ಪ್ರಶ್ನೆ ದೀನಾಗ ಪಂಡೇರು ದುಂಬುದ ಕಾಲೋಡು ಒಂಜಿ 200 ವರ್ಷ ದುಂಬುದು ನಿಕ್ಲನ ಅಲ್ಪ
ಇಂಚಿಂಚಿನ ಕ್ಷೇತ್ರೋಡು ಬೊಲ್ಗುಡೆಗೆ ಚಾಕರಿಗಿತ್ತೇರು ಇತ್ತೆ ಅಲ್ಪ ಪೂರ ನಿರ್ಮಾಣ ಆತಂಡು ಓಲ ಇಜ್ಜಿ ಅಂಚ ನಿಕ್ಲ ನಾಗದೇವರನ ಕಲ್ಲು ಅಲ್ಪ ಉಂಡು ಅಲ್ಪ ನಾಗದೇವರು ನಿಕ್ಲೆ ಪೇರು ಮೈಪಡಂಡ ನಿಕ್ಲ ಅವು ಕ್ಷೇತ್ರ ಹೋಗ್ಬೋದು ನಿಕ್ಲೊಂಜಿ ಕುಟುಂಬದ ವ್ಯಕ್ತಿನ ಬೊಲ್ಗುಡೆಗೆ ಒಂಜಿ ಅರ್ಪಣೆ ಮಲ್ಪೋಡು ಒಪ್ಪಿದು ಕೊರಡು ಅಂಚ ಪಂಡ ಹಿಡ್ದ ಬಕ್ಕ ಏರ್ಲ ಕುಟುಂಬ ರೆಡಿ ಆಯ್ರ ತಯಾರಿಜ್ಜೇರು ಅಂಚ 2-3 ವರ್ಷ ಬರ್ತದ ಎಂಕ್ಲೆಗ್ಲ ಅಲ್ಪ ಕ್ಷೇತ್ರ ಪಂಡ ಹೊರನೆ ಪ್ರವೇಶ ಮಲ್ಪೇರ್ಲ ಸಾಧ್ಯ ಆಚಾರ ವಿಚಾರ ಉಂಡು ಅಂಚ 2 ವರ್ಷ ಎಂಕ್ಲೆ ದಾದ ಸರಿ ಅಂದೆ ಅಂಚನೆ ಇತ್ತಂಡು 1 ವರ್ಷ ನಮ್ಮ ಕೇಶವಣ್ಣನಿ ದದನಾರಿಗೆ ತೀರಿದ ಅಲ್ಪ ಕಟೀಲ್ದ ಊರಿಗೆ ಬರ್ತದೆ ಇಂಚ ಅವತ್ತ ಸೂಕ್ತವೈನ ನರಮಣಿ ಈರೆ ಪಂದು ಎಂಕ್ಲೆಗ್ಲ ತಿರಿದು ಬೈದಂಡು ಅಂಚ ಈ ವರ್ಷ ಈರು ಬತ್ತದ ಅಲ್ಪ ಚಾಕ್ರಿ ಒತ್ತು ನೋಡು ತಯಾರಾವಡು ಬಂದು ದಾದನ ಉಲ್ಲಾಕ್ನ ದಯನದ ಅದನ ಗೊತ್ತುಜ್ಜಿ ಎಂಕ್ ಆ ದಯಟ್ಟು ದಾಲ ಗೊತ್ತುಜ್ಜಿ ಎಂಕ್ ದೈವದ ಎಂಚಿನ ಚಾಕ್ರಿ ಎಂಚಿನ ಮಲ್ಪೋಡು ದಾದ ಪಂಡ ಆ ಲೈನ್ ಇತ್ತಿನೈನ ಹತ್ತಿ ಬೇತ ಊಲ ಗೊತ್ತಿಜ್ಜಿ ಅಂದ್ರೆ ಪಂಡ ಹೋಟೆಲ್ ಮಲ್ತೊಂದು ಉದ್ಯೋಗ ಮಲ್ತೊಂದಿತ್ತೆ ಅಂಚ ಕೇಶವಣ್ಣೆ ಬತ್ತಿಲಕನೆ ಅಂಚ ಜನಲ ಕಡಪುಡ್ದಿತ್ತೇರು ನಮ್ಮ ಕ್ಷೇತ್ರದ್ದು ಅಂಚ ಅವಳು ಆ ಕ್ಷೇತ್ರೋಡು ದೇವೇರ್ದಾದ ನಮಕ್ ಉಲ್ಲಾಕುಲು ಆಯ್ಕೆ ಮಲ್ತೇರು ಅವು ಎಂಚ ಆಂಡು ಎಂಚ ಪೋಂಡು ಅವು ಪಂಡ್ರ ಸಾಧ್ಯ ನಮಕ್ ಆ ಚಾಕ್ರಿದ ಅತೆ ಕಷ್ಟ ಅತೆ ಬಂಗ ಪಂಡ ನಮ್ಮ ಪಂಡ್ರ ಬಲ್ಲಿಗೆ ನಮಕ್ ಏತ್ ಉಂದು ಮಲ್ತನಲ್ಲ ಅಂಡ್ ಆ ಎಡ್ಡೆಡ್ ಆ ಕ್ಷೇತ್ರೋಡು ನಮಕ್ ಇತ್ನೆಟ ಒಂಜಿ 4 ವರ್ಷದ ದಿಂಚಿ ಊಲ ಕೊರತೆ ಬರಂದಿಲ್ಲಕ ಉಲ್ಲಾಕುಲು ಆ ಸಾದಿ ಮಲ್ತದ ಕೊರ್ದು ಎಂಕ್ಲೇನ್ ರಕ್ಷಣೆ ಮಲ್ತದ ಕಾತೊಂಡೇರು ಅವೇ ದಯಪ ನೋಡಿ ಎಂಕ್ಲು ಸತ್ಯುಳ್ನ ಚಿತ್ತ ಇತ್ತಂಡ ಅಂದ ಪಾದಿಗೆ ಬಿತ್ತಲ ಬೈಪೈನ ಬಾರ್ಲ ಕೊಡಿ ಉಂಡು ಅಂತ ಅದೇ ಅಪ್ಪಗ ನಿಖಲ್ನ ಆಯ್ಕೆ ದೈವಳ ಆಯ್ಕೆ ಉಂಟು ದೈವದ ಚಾಕಿರಿ ಇಡವರೆ ಉಂಟು ಮಲ್ಪೈ ಒಂಜಿ ಕರೆಗ ತಂದುಂಡ ನಮಸ್ಕಾರ. ಹಲೋ ನಮಸ್ಕಾರ ಏರ್ ಬಾತೇರ್ನು ಒಲ್ತರ್ದು ನಮಸ್ತೆ ವೇಣುಗೋಪಾಲ್ ಮಲ್ಲೂರು. ವೇಣುಗೋಪಾಲ್ ಮಲ್ಲೂರು ಪನ್ಲಣ್ಣ ಫ್ಯಾನ್ ಸೆಕ್ಯಾಪುಂಡೆ ಗಾಳಿ ಬರ್ಪಿಸಿ ಫ್ಯಾನ್ ನಮ್ಮ ಗೊತ್ತಾಂಡೆ ಲಾಲ್ಬಾಗ್ ನಮ್ಮ ಮುನ್ಸಿಪಾಲಿಟಿ ಆಫೀಸರ್ ಗೊತ್ತಾಂಡು ವೇಣುಗೋಪಾಲಣ್ಣ ಗೊತ್ತಾಂಡು ಎಂಕೊಂಜಿ ಅಭಿಮಾನಿಲ ಆಸ್ತಿಯತೆ ಮಸ್ತ್ ಬೇಜಾರಂಡು ದಾದೆ ಒಂಜಿ ವಾರ ಪ್ರೋಗ್ರಾಮ್ ಇದ್ದಂಡಿ ಲಾಕ್ಡೌನ್ ಎಂಕ್ಲೆ ಈ ಕಾರ್ಯಕ್ರಮ ದಾಯ ಮಲ್ತಿನ ಕೇಂಡ ಸರಕಾರದ ಲಾಕ್ಡೌನ್ ಏಪೆಪ್ಪುಂಡು ಅಪಗ ಜನಕ್ಲೆ ಗೊಂಜಿ ನೆತ್ತ ಬಗ್ಗೆ ಎಡ್ಡೆ ಚಿಂತನೆ ಮಲ್ಪೋಗ ಐಕೋಸ್ಕರ ಮಲ್ತನ ವ್ಯವಸ್ಥೆ 2 ಜನ ನಮಸ್ಕಾರ ಮಾತ್ರ 2 ಪ್ರಶ್ನೆ ಮಾತ್ರ ಬನ್ಲೆ ನಿನ್ನೆ ಗೊತ್ತುಂಡೆ ನಮ್ಮ ಮಂತ್ರ ದೇವತೆನ ನೇಟ್ ಮಂತ್ರ ದೇವತೆ ಬಂದ ಆರಾಧನೆ ಮಲ್ಪತ್ತೆ ನಮ್ಮ ಆಯ್ತು ಸತ್ಯ ದೇವತೆನ ಮೂರ್ತಿ ಸರಿಯ ತಪ್ಪ ಅನ್ನೊಂಜಿ ಆತೆ ಸರಿ ಎಡ್ಡ ಪ್ರಶ್ನೆ ಪಾತೆರ್ಗ ಅವು ಪಂಡ ದೀತೇನೆ ಪಂಡ ನಿನ್ನ ಎರ್ತ ಸತ್ತಿನ ಮುಗ್ರೋಡಿ ಡುಪ್ಪುನು ಅಲ್ಪನೆ ಎರ್ನ ಕೈತಲೆ ಸರಿ ಎಡ್ಡೆ ಪ್ರಶ್ನೆ ಕೇಂದ್ರ ನಮ್ಮೊಟ್ಟಿಗೆ ಎತ್ತ ಬಗ್ಗೆ ಎಡ್ಡೆ ಜ್ಞಾನ ಇತ್ತಿನಾರುಲ್ಲೆ ರಾಡ ಪಾತೆರ್ಗ ನಮ್ಮ ಎಡ್ಡೆ ಪ್ರಶ್ನೆ ಕೇಶವಣ್ಣ ನೇರ ಒಂಜಿ ಪ್ರಶ್ನೆ ರಡ್ಡು ಜಂತ ಪ್ರಶ್ನೆ ಒಂಜಿ ಉಂಟು ಒಂಜಿನೆ ನಮಕ್ ವೇಣುಗೋಪಾಲ ಮಲ್ಲೂರ್ನ ಇಲ್ಲಲ್ಲ ಮಂತ್ರದೇವತೆನ್ನ ಸತ್ಯದೇವತೆನ್ನಿಟ್ಟು ಮಂತ್ರದೇವತೆನ ಮೂರ್ತಿ ದೀತೇರು ಅವು ಸರಿಯಾ ಅಂದೊಂಜಿ ಪ್ರಶ್ನೆ ರಡ್ಡನೇದಾದ ನೆಡ್ಲ ಮೋಹನ್ ಪೂಜಾರ್ನ ಇಲ್ಲಲ್ಲ ಒಂಜಿ ಕಡೆ ಆಲ್ರೆಡಿ ಪೂರ ಉಂಡಾಕಲ್ ಇಲ್ಲಲ್ಲ ಪೂರ ದೈವಲ ಮಂತ್ರದೇವತೆಲ್ಲ ಉಂಡು ಅವೇನು ಕುಡೊಂಜಿ ಕಡೆ ಮೂಜಿ ಕಡೆ ನಂಬೋಡು ಒಂದು ಕೂಡ ಪೇರಿಗೆ ಅವು ಸರಿಯಾ ಅಂತ ಅವು ಸರಿಯಾ ತಪ್ಪು ನಾಯ ಪಂಡ ನಮಕ್ ಮೈಯಾರಿಗೆದ ಶಕ್ತಿ ಪನ್ಪಿನ ಉರುಳ್ಳಿ ಪಂಜುರ್ಲಿನ ನಮ್ಮ ಎಂಚ ಮಂಡ ಪಂಜುರ್ಲಿನ ನಂಬುದ ನಮ್ಮ ಕುಟುಂಬದ ಮೈಯಾರಿಗೆದ ಪಂಜುರ್ಲಿನ ಉಂಡು ಮಾಡ್ತದ ಆಯ್ಡ ಕೇಂದ ಅಲ್ಲೇನು ನಂಬೋಡ ಅಲ್ಲೇನು ಆಯ ನಂಬೋಡ ಒಂದು ಬಂಡೇಡ ಈ ದಾಯ ಅಂದಕ್ಕೆ ಇನ್ನೊಂದು ಪ್ರಶ್ನೆ ಉಂಟಲ್ಪ ಆ ಪ್ರಶ್ನೆ ಅಲ್ಪ ಬಾಡುಡು ನಮ್ಮ ಅವು ಹತ್ತಿದ್ದ ಮೊಗಲವೇನು ನಂಬೆರವಲ್ಲಿ ಆಯ್ ನಂಬೋಡ ಒಂದು ಬಂಡೇಡಲ್ಲ ಐಕ್ ಒಂಜಿ ಎದುರುತ್ತರ ನಮ್ಮ ಕೇನೋಡು ಬೊಕ್ಕೊಂಜಿದಾದಗೆಂಡ ಒಂಜಿ ಕಡೆ ಕುಟುಂಬೋಡು ಒಂಜಿ ಕಡೆ ಇಪ್ಪುನಗ ಕುಡೊಂಜಿ ಕಡೆ ಉಡ ತಿಕ್ಕಿನಡೆ ನಂಬೋಡು ಬಣದಂಡ ಅವು ತಪ್ಪು ಅವತ್ತಂದೆ ಆರು ಒಂಜಿ ಪ್ರಶ್ನೆಗೆಂಡೇರು ಸತ್ಯದೇವತೆನ ಮೂರ್ತಿನ ದೆತ್ತದು ಮಂತ್ರದೇವತೆನ ದೀಪಿನಾನ್ ಅತ್ತಿದು ಮಂತ್ರದೇವತೆನ ದೆತ್ತದು ಸತ್ಯದೇವತೆನ ದೀಪಿನಾನ್ ಅಂಡ ಏಪಲ ಸತ್ಯದೇವತೆ ಬಂಡ ಮಹಾಶಕ್ತಿ ಆಲ್ ಅಲ್ಲಿಗೆ ಮಾತಾಗೋಡಿಲ್ಲ ಸಮಸ್ತ ಅಧಿಕಾರ ಎತ್ತಿನ ದೈವ ಆಲ್ ಅಲ್ಲ ಉಪ್ಪುನಾಗ ವಾ ಶಕ್ತಿ ಆಡು
ಅಲ್ಲ ಮೂರ್ತಿನ ದೆಪ್ಪರೆ ಬಲ್ಲಿ ಅಲ್ಲ ಮೂರ್ತಿದಿಂದ ಪೂದಾಡು ಒಂಜೆ ಯಾವ ಪಂಡ ಅಕುಲು ಸತ್ಯದೇವತೆ ಅಂದಿತ್ತಂಡ ಸತ್ಯದೇವತೆನೇ ಆರಾಧನೆ ಮಲ್ಪೊಡು. ಬೇತೆ ಮಲ್ಪೆರೆ ಬಲ್ಲಿ ಬಲ್ಲಿ. ಅತ್ತೆ ಬುಳುಕ ನುಡಿ ಕಟ್ಟಲು ಪನ್ಪಿರುತ್ತೆ ಸತ್ಯಗು ಸತ್ಯದೇವತೆ ಕಪಟಗು ಕಲ್ಲುರ್ಟಿ ಒರ್ತುಂಡ ಒಡ್ತೆ ಮಾಟೋಗು ಮಂತ್ರ ದೇವತೆ ಇಂಚ ಬರು ಪುನಗ ಸತ್ಯದೇವತೆ ಪುನಗ ಅವೇ ಯಾವು ಅಂತ ಪಾತಾರೆ ಎಡ್ಡೆ ಉತ್ತರ ಕೊಡ್ತಾರೆ ಇತ್ತೆ ಸುರೇಶ್ ಅಣ್ಣ ದೈವದ ಕಲಟ್ಟು ವಿಡಿಯೋದ ಗೊಬ್ಬಲು ಪುರ ಜಾಸ್ತಿ ಒಂದು ಬರ್ತದೆ ಓಲೊಂದು ಇಜ್ಜಿ ಐಕಿತ್ತೆ ನಮ್ಮ ಮೇರು ಸುರೇಶ್ ಬೆಳಾಲ್ರು ಪಣ್ ಪೇರು ದೈವದ ಕಲಟ್ಟು ದೈವದ ನುಡಿಕಟ್ಟ ಅನಗ ವಿಡಿಯೋದ ಪೇರೆ ಬಲ್ಲಿಂದಿಯಾನ ಪಣ್ಪೆ ವಿಡಿಯೋದ ಬಗ್ಗೆ ದಾದ ಪರ ಪನ್ನ ಉತ್ತರ ಬಾರಿ ಎಡ್ಡೆ ಒಂದು ಪಾಡ್ದೇರು ಅಂಡ ಇತ್ತದಂದೇಟ್ ಮಾತ ಕೊಡಿಟ್ಲ ಮೊಬೈಲ್ ಶೋಕಿಂಗ್ ಆತಂದು ಓಗುಲ ಒಂಜಿ ವಿಷಯ ಬರ್ರೆಜ್ಜಿ ಫುಲ್ ನಾಲ್ ಮೇಟ್ಲ ಪತ್ತೊಂದಾಂಡು ಇದೇ ವೈಯಕ್ತಿಕವಾದ ಈ ಮದ್ಮೆದಂದೇಟ ಐಟು ಮಟ್ಟು ಮಲ್ಪಾಡು ಅಂಡ ನಮ್ಮ ಸತ್ಯವನ್ನ ಚಾಕ್ರಿ ಮಲ್ಪುನಾಗ ಅವೇನೊಂದು ವಿಡಿಯೋ ಮಲ್ಪುನ ಎನ್ನ ಕ್ರಮ ಪ್ರಕಾರ ತಪ್ಪು ಒಂದು ಎನ್ನ ಅನಿಸಿಕೆ ಆ ಜೋಗದ ಟೈಮ್ ಅವಾರ್ಡ್ ಅಥವಾ ಬಾಕಿದ ಟೈಮ್ ಪೊರ್ಲುಗು ದೆಪ್ಪುನ ಒಂಜಿ ಉಂಡು ಮಾತ ಕೊಡಿಲ್ಲ ಅಂಡ ಆ ಟೈಮ್ ನುಡಿ ಕೊರ್ನಾಗ ದೆಪ್ಪುನ ತಪ್ಪು ಪಂದು ಎನ್ನ ಅಭಿಪ್ರಾಯ ಪನ್ಪುನು ಸರ್ ದೈವದ ಕೊಡಿಯಡಿಟ್ಟು ದೈವದ ನೇಮ ನಡಾಗ ವಿಡಿಯೋದ ಪೆರಬಲ್ಲಿ ಕೇಶವಣ್ಣ ಮುರಣಿ ಕೆಲವು ವಾರದಿಂದ ಒಂದು ಚರ್ಚೆ ಬರೋದುಂಡು ಹಾಗೆ ಕಟ್ಟ ಕಡೆ ಕೊಂಚ ಉತ್ತರ ಕೊರ್ನಿದಾದಕೆಂಡ ಒಂಜಿ ನೇಮ ಮಲ್ಪವನಾಯ ಒಂಜಿ ದಾಖಲೆದ ಆಯ್ತು ಆಸೆ ಪುಂಡು ಅಪ್ಪಗ ನೇಮ ಮಲ್ಪವನಾಯಿ ಒರಿ ವಿಡಿಯೋಲ ಫೋಟೋಗ್ರಫಿ ಮಲ್ತಂಡೆ ಯಾವ ಬೊಕ್ಕ ತಿಕ್ಕಿನಕುಲು ಮೊಬೈಲ್ ದೆತ್ತೊಂದು ವಿಡಿಯೋ ದೆಪ್ಪರೆ ಬಲ್ಲಿ ಬೊಡ್ಡ ನೇಮ ಮಲ್ಪವು ನಾಯರ್ದು ಬೊಡ್ಡ ದೆತ್ತೊಂದು ಕೊರಿಯಡ ಮಲ್ಪುನ ವ್ಯವಸ್ಥೆ ಆರೋಗ್ಯಕರವಾದ ಮಲ್ಪೊಡತ್ತಂದೆ ಇಂಚ ಬರೋ ಮಲ್ಪೆರೆ ಬಲ್ಲಿ ಈತು ಜಂತ ಸಾಧಾರಣ ಜನ್ಮ ಒರಂಬ ದೈವ ಕಲಾಂಡ್ ಆಯ್ತು ಹೆಚ್ಚಿನ ಸರ್ತಿ ಒಂದು ಬೈದಂಡ ಬತ್ತಿನಕ್ಕೆ ನಮ್ಮ ಪಾತಿರ್ದಿನ ವ್ಯವಸ್ಥೆ ಇಂಚ ಇತ್ತೆ ನಮಕ್ ದೈವದ ಕೊಡಿಯದಿಟ್ಟು ವಿಡಿಯೋಗ್ರಫಿ ನಂಗೆ ಬಾರಿ ಮಲ್ಲ ಸಮಸ್ಯೆ ಆತನೆ ಮಸ್ತ್ ಆ ವಿಡಿಯೋಗ್ರಾಫರ್ದ ಹತ್ರ ಮಸ್ತ್ ಕಲಹ ನಾನೊಂಜಿ ಬೊಕ್ಕೊಂಜಿ ಪುರ ಬರ್ಪುಂಡು ಪಾತಿರ್ಗ ನಮ್ಮೊಟ್ಟಿಗೆ ನಮಸ್ಕಾರ ಪನ್ಲೆಣ್ಣ ನಮ್ಮೊಟ್ಟಿಗೆ ಕೇಶವಣ್ಣೆಲ್ಲರು ಸುರೇಶ್ ಅಣ್ಣರು ಕೇಶವಣ್ಣಗಳ ನಮಸ್ಕಾರ ಸುರೇಶ್ ಅಣ್ಣಗಳ ನಮಸ್ಕಾರ ಅಂಚನೆ ಕತ್ತಲ್ ಸರ್ ಎಲ್ಲ ನಮಸ್ಕಾರ ಇನ್ನೊಂದು ಪ್ರಶ್ನೆ ದೈವಲು ದೇವರದ್ದು ಒಂಜಿ ಮುಟ್ಟು ತಿರ್ತು ಬನ್ಪ ಆಂಡ ದೈವದ ನಮ್ಮ ಲೆಪ್ಪುನಾಗ ಏಕವಚನ ಲೆಪ್ಪು ದೈವದ ಚಾಕ್ರಿದುಲ್ಲ ತಿರ್ತ ಮಾಟದಾಗ್ಲೇ ತುಂಬಿ ನಮ್ಮ ಮಲ್ತೊಂದಿನ ನಮ್ಮನು ಮಲ್ಪ ಜನಕುಲ ಮಿತ್ರ ಏಕವಚನ ಲೆಪ್ಪುರ ಅದು ದೈವದ ಏಕವಚನ ಲೆಪ್ಪುವ ಉದ್ದೇಶ ಅಂದೇ ಕೊಂಚ ಪ್ರಶ್ನೆ ಒಂಜಿನೆ ಅಂಚೆನೆ ದೈವ ಒಟ್ಟು ಕೊಂಚ ಬಂಟೆ ಬಂದುಂಟು ಬಂಟೆ ಬಂಟನು ಒರಿಯನೆ ನಂಬುನ ಕ್ರಮ ಉಂಡ ಅಣ್ಣ ಈರ್ನ ಪುದರ್ ಗಣೇಶ್ ಶೆಟ್ಟಿ ಅದೇ ನಮ್ದು ಗಣೇಶ್ ಶೆಟ್ಟಿ ಸರಿ ಪಾತ್ರ ಒಂದು ಪೇಪರ್ ಸರಿ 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 ಅಣ್ಣ ಕೇಶವಣ್ಣ ದಾದ ಅಣ್ಣ ಬರ್ನೇಕೆ ಅರ್ನ ಉತ್ತರ ಯಾರಿಗೆನ್ನ ಪ್ರಶ್ನೆ ಇತ್ತೆ ಬಂಟನು ಒರಿಯನೆ ನಂಬುನ ಕ್ರಮ ಉಂಡ ಬೊಕ್ಕ ದೈವಳನ ಏಕವಚನ ಲೆಪ್ಪು ನಾವು ಸರಿ ಎಂಕಲ್ ನಮ್ಮ ಪೆರ್ರ ಕ್ಷೇತ್ರೋಡು ದುಂಬುರ್ದಿಂಚಿಲ ಲೆಕ್ಕ ನೇಮೋಡಾಡು ಜೋಗಡಾಡು ಇತ್ತೆಲ್ಲ ಲೆಪ್ಪುನು ಗಂಗಾಧರಯ್ಯ ಪೋಪ್ ಚೌಟ ದುಂಬುದಾಗಲೆಲ್ಲ ಅಂಚೆನೆ ಅಯಮೆಂದೇ ಲೆಪ್ಪುನು ಅವು ಸರಿ ಸಂಗತಿ ದಯಪಂಡ ನಮ್ಮ ಅಲ್ಪ ಮಲ್ಲಾಪುಜ ದೈವ ಕೊರ್ಪಿನ ಅಂಚಿತ್ತಿನ ನಮ್ಮ ಒಂಜಿ ಎಂಚಿನ ಭಕ್ತಿ ಶ್ರದ್ಧೆ ಅಲ್ಪ ತೋಜಪೌಟ್ ನಮ್ಮ ಇತ್ತ ಅಂಚತ್ ದೈವ ಲೆಪ್ಪುನತ್ತು ದೈವನೇ ದೈವನ ಲೆಪ್ಪುನು ಅಂಚೆನೆ ನಮ್ಮನ ದೈವನ ನಮ್ಮ ಆಯಮಿಂದ ಲೆಪ್ಪುನ ನಮ್ಮ ಪೆರ್ರಡ್ ಕಟ್ಟಿಜ್ಜಿ ಕಾವಂದೇರಿಂದೆ ಎಂಕಲೇಗ ಪೆರ್ರ ಊರುಡು ನಮಕ್ ಒಂಜಿ ದರ್ಶನ ಪಾತ್ರಿ ಆವಡು ಬೊಕ್ಕೊಂಜಿ ಇಲ್ಲಡು ಇಲ್ಲು ಪತ್ತಿ ಇತ್ತಿನ ದೈವ ಆವಡು ಕಾವಂದೇರಿಂದ ಲೆಪ್ಪುಡು ಉಲ್ಲಾಕುಳುಂದ ಲೆಪ್ಪರೆ ಪೆರಾರ ಕ್ಷೇತ್ರ ಈ ಪಡ ಪೆರಾರ ಕ್ಷೇತ್ರದ ವ್ಯಾಪ್ತಿ ಬುಡ್ದು ನಮಿತ್ತೆ ಬಾಕಿ ಕಡೆ ಪಿದಾಯಿಡು ಒಂಜಿ ದೈವಳೇನು ಏಕವಚನ ಲೆಪ್ಪು ನಾವು ಸರಿಯಾ ಏಕವಚನೋಡು ಲೆಪ್ಪುನ ಸರಿಯಾ ತಪ್ಪ ಅಂದ್ರೆ ದುಂಬುದಾಕುಳು ಮಲ್ದಿ ನಾವು ಕಟ್ಟವು ಅವೇನು ನಮಕ್ ಇತ್ತೆ ಮನೆಯರ ಸಾಧ್ಯ ಇದ್ದಿದೆ ಯಾಕಂದ್ರೆ ದುಂಬುದ ಕಟ್ಟಿದ ಪ್ರಕಾರ ಅವು ಒಂಜಿ ಲೆಕ್ಕೋಡು ಸರಿಯಿಂದಲ ಮನೋಲಿ ಒಂಜಿಂದ ಕೂಡ ತಪ್ಪುಂದಲ ಮನೋಲಿ ಕೇಶವಣ್ಣ ಅವು ಐಕನ ಮಕ್ಳಿಗೆ ಸರಿಯಾದ ಉತ್ತರ ಕೊರ್ಪುಂಡ ಐಕ ಸಂಗತಿ ಇಂಚ ಎಂಚಕೆಂಡ ದೇವರೆಲ್ಲ ಕೃಷ್ಣನು ರಾಮನು ಏಕವಚನ ಮಸ್ತ್ ಲೆಪ್ಪು ಅತೆ ಅಂಚಂದ್ ನಮನ ಅಪ್ಪೇನು ನಮ್ಮ ಕೆಲವು ಕಡೆ ಅಪ್ಪೆಲ್ಲ ಏಕವಚನ ಲೆಪ್ಪುನ ಕ್ರಮ ಉಂಟು
ಏತು ಬಾಂಧವ್ಯ ಮುಟ್ಟಾಪುಂಡು ಅಪ್ಪಾಗ ನಂಗೆ ವಚನ ಏಕಾಪುಂಡು ಮನಸ್ಸು ಏಕಾದಿಪ್ಪುನಾಗ ವಚನಲ ಏಕಾಪುಂಡು ಅವು ವಚನಡು ಲೆತ್ತೆ ಬಣ್ಪನ ಹಿಡಿದಲ್ಲ ಭಾವನೆ ಲೆಕ್ಕ ನಮಗ ಅವಿನ ಬಹುವಚನ ಲೆತ್ತಬೇಕು ಒಂಜಿ ದೂರ ಆಪುಂಡ ಬಣ್ಪನಂಚಿತ್ತನ ಭಾವನೆ ಬರ್ಬೋದು ಅಂಚಾದು ಹೆಚ್ಚಿನ ದೈವಳೆನು ಈ ಕಾಪುಲ ಈ ನಡಪಲ ಪಂಜಿರ್ಲಿ ಮೆರೆಪಲ ಅತ್ತೆ ಇಂಚಿತ್ತಿನ ನಮ್ಮ ಕುಟುಂಬದ ಮೈಯಾರಿಗೆದ ದೈವಳ್ದು ನಮ್ಮ ಅರಿಕೆ ಮಲ್ಪನ ಕ್ರಮ ಉಂಟು ಅವೆ ರಾಜನ್ ದೈವಳೆಗಾನಾಗ ರಾಜನ್ ದೈವಳ್ನಿತ್ತ ಊರ್ದ ಸೇರಿದ ಆರಾಧನೆಗಾನಾಗ ನಮ್ಮ ಪಣಪನಂಚಿತ್ತನ ಕ್ರಮ ಈ ಬಹುವಚನ ಪನ್ಪನ ಕ್ರಮಕ್ಕುಲುಂಡು ನಮಸ್ಕಾರ ಒಂಜಿ ಪಾತೆರ್ಲಣ್ಣ ಏರ್ ಪಾತೆರ್ಂದುಲ್ಲ ರೋಲ್ತರದು ಹಲೋ ಜಯರಾಮ್ ಪಂಡ್ ಕೈಕೊಂಬರ್ದು ಹಾ ಜಯರಾಮಣ್ಣ ಬಲ್ಲೆ ಎನ್ನ ಪರಿಚಯ ಒಬ್ಬರ್ದು ಅವನ ಧರ್ಮಸ್ಥಳ ಯೋಜನೆ ಯಾನ ಈರುಪುರ ಒಟ್ಟಿಗೆ ಆತ ಹಾ ಪನ್ಲೆ ಪನ್ಲೆ ಗುರುಪುರೋಡು ಒಕ್ಕ ಸುರೇಶ್ ಅನ್ನೆ ಒಟ್ಟಿಗೆ ಎಲ್ಲೇರು ವಿಶೇಷ ಒಂದ ಎಕಡೆ ಬಂಡೇರು ದೈವದ ಬಗ್ಗೆ ಮೊಬೈಲ್ ವಿಡಿಯೋ ಮಾಡ್ಕೊಣ ನಮ್ಮ ದುಂಬು ಹೇಳಿಯಕ್ಕಿನ ಕಾಲ ಹೊಡೆದ ಬಂಡ ದೈವ ಜೀಟಿಗೆ ಬರ್ತೊಂದು ಕೈತಡಿ ಬಂದ ನಮ್ಮ ಲಕ್ಕುಂಟು ಕೈ ಮುಗಿಯುವಂತ ವಿತರಿಣಿ ಬಂದ ನಮ್ಮ ದೈವ ಕೈತಡಿ ಬರ್ತಾನೆ ಲಕ್ಕುಂಟಿನ ಕ್ರಮ ಇದ್ದಿದೆ ಬಂದ ನಮ್ಮ ಮೊಬೈಲ್ ಫೋಟೋ ಎತ್ತುಂಡು ಎಪ್ಪು ಅಲ್ಪ ಬದಲಾವಣೆ ಆಗ್ತದೆ ಅದ್ರ ಬಕ್ಕ ಸುರೇಶನ್ ಅಲ್ಪ ಪೆರಡು ದೈವದ ಚಾಕರಿಗೆ ಪೋತಾರೆ ಅವು ಬಂದ ಹೆಂಗ್ ವಿಷಯ ಗೊತ್ತಿರ್ತದೆ ಅಂದಲ್ಲ ಭಾರಿ ಎಡ್ಡ ವಿಷಯ ಬಂದ ಅಂಚಿನ ವ್ಯಕ್ತಿನಕ್ಕೂ ಒಂಚೂರು ದೈವದ ಬಗ್ಗೆ ಒಂಚೂರು ಜನಕ್ಕಳಿಗೆ ಪ್ರಚಾರ ಮಾಡ್ಬಿಡ್ದೆ ಬಂದ ಎಂಚ ದೈವದ ಬಗ್ಗೆ ಉಪ್ಪೋಡು ಬಂದ ಅಂಚನೆ ಇರ್ಲ ಮಸ್ತ್ ಆಯ್ತ ಬಗ್ಗೆ ಮಲ್ಕೊಂಡು ದೇವನ ಎಲ್ಲ ಇಳೆಯ ದೈವದ ಇಳೆಯ ಬೇಲಿನ ಮಲ್ಕೊಂಡುಲ್ಲ ಅಂಚ ಎಡ್ಡ ವಿಚಾರ ಒಂದು ನಲ್ಲ ಇಂಚನೆ ನಿಕ್ಲ ಎಂಟು ಸಾಕರ ಉಪ್ಪಡು ಬಂದು ಜಯರಾಮಣ್ಣ ಖಂಡಿತ ಖಂಡಿತ ಜಯರಾಮಣ್ಣ ಈರ್ನ ಬಾರಿ ಅಭಿಮಾನಿ ಇತ್ತೆ ಕೇಶವಣ್ಣ ಬಂಟಗ್ ಒಂಟಿ ನೇಮ ಆಪುಂಡ ಅಂದೇ ಕರೆದಾರ್ನ ಪ್ರಶ್ನೆ ಅವ ಒಂಜಿ ಬಾಕಿ ಅಣ್ಣ ಗಣೇಶ್ ಶೆಟ್ಟರ್ನ ಪ್ರಶ್ನೆಗೆ ಉತ್ತರ ಬಾಕಿ ಅಲ್ಲಿ ಬಂಟಗ್ ಒಂಟಿ ನೇಮ ಆಪುಜಿ ಅಂಡ ಬಂಟೆ ಏರು ದೈವ ಪಂಜುಲ್ ಒಂಟಿ ನೇಮ ಆಪಿನ ಕಲಕುಳುಳ್ಳ ಬಂಟಗ್ ನಮಕ್ ಮಸ್ತ್ ಕಡೆ ಬಂಟಗಿತ್ತೆ ಇರಗ್ ಕೊಂಡ ನೋಡು ಬಂಟಗ್ ಒಂಟಿ ನೇಮ ಮಲಯಾಳಿ ಓಡಿಡು ಬಂಟಗ್ ಒಂಟಿ ನೇಮ ಐದು ಇರಗ್ ಮೂಲು ಮಂಜಲ್ ಕಟ್ಟಿಡು ಜುಮಾದಿ ಬಂಟಗ್ ಒಟ್ಟಿಗಿತ್ತದು ಕೂಡ ಬಂಟಗ್ ಒತ್ತೆಗೋಲ ಕೊರ್ಪಿನ ಕ್ರಮ ಉಂಡು ಕಕ್ಕಿಟ್ಟು ಕಂಡಿಟ್ಟುಡು ಇಂಚ ಪರಂಪರೆಡು ದುಂಬುಡು ಓಲು ಆರಾಧನೆ ಮಲ್ತೊಂಬೈತುಂಡು ಅಂಚಲ ಮರಗಿಲ್ಲ ಬಂಟಗ್ ಒಂಟಿ ನೇಮ ಜುಮಾದಿಗಳ ಒಂಟಿ ನೇಮ ಕೊರ್ಪಿನ ಉಂಟು ಕೆಲವು ಕಡೆ ಅಂದಿತ್ತೆ ಜೂಮ್ರ ಜುಮಾದಿಗೆ ಅವು ಒಂಟಿ ನೇಮ ಹೆಚ್ಚ ಉಂಡು ಅವು ಪ್ರಾದೇಶಿಕವಾದ ಅಕುಲ ಅಕುಲ ಆರಾಧನೆ ಮಲ್ತೊಂದು ಬತ್ತನ ರೀತಿ ಡಿಪ್ಪುಂಡು ಇಡಗ ನಮ್ಮ ಪ್ರಶ್ನೆಲೆಗೆ ಬರೋ ನಮ್ಮ ಉತ್ತರ ಕೊರಲೆ ಕಂಡು ಒಂಜಿ ಪ್ರಶ್ನೆ ಕಾತೊಂದು ನಮಸ್ಕಾರ ಏರ್ ಬಾತ್ ನೋಲ್ತರದು ನಮಸ್ಕಾರ ಕೇನುಜಿ ಸುಮಂತ್ ಬಂದು ಸುಮಂತರೇ ಪನ್ಲೆ ಒಂದು ಪ್ರಶ್ನೆ ಇತ್ತು ಇರುಡ ಪನ್ಲೆ ಅಣ್ಣ ಪನ್ಲೆ ನಮ್ಮೊಟ್ಟಿಗೆ ಕೇಶವಣ್ಣಲ್ಲಿರು ಸುರೇಶ್ ಅಣ್ಣಲ್ಲಿರು ಪನ್ಲೆ ನಮಸ್ಕಾರ ಮಾತಾಡಿಲ್ಲ ಪನ್ಲೆ ಪನ್ಲೆ ಅಣ್ಣ ಪನ್ಲೆ ಕುಟುಂಬದ ಇಲ್ಲಡು ಸಾವಧಿದೊಳಡು ಕಲ್ಲಿತ್ತಿ ಪಂಜಿರ್ಲಿ ಬಟ್ಟು ಕುಪ್ಪೆ ಪಂಜಿರ್ಲಿ ಬಂದು ಹಚ್ಚಲಿಸ್ತೇವೆ ಅಂತ ಕರಿ ವರ್ಷ ಒಂದು ವರ್ಷ ಕರೀಲಿ ಅಂತ ಪ್ರಶ್ನೆ ಬರ್ತಂದು ಕುಪ್ಪೆ ಪಂಜಿರ್ಲಿ ರಾಜನ್ ದೈವ ಐದು ಬೇಕು ನಂಗೆ ಸಹನ ಹೊಡಿ ಕಾವಡಿದೊಲೈ ಕುಲ್ಲಾರ ಬಲ್ಲಿ ಐತೊಂಜಿ ಉತ್ತರ ಕೊಡು ಬೊಕೊಂಜಿ ಚೌಂಡಿ ಗುಲಿಗೆ ಬೊಕ್ಕ ಚಾಮುಂಡಿ ಗುಲಿಗೆದ ವ್ಯತ್ಯಾಸದಾಗಲು ಕೊಡು ಸರಿ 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 ಬೊಕ್ಕೊಂಜಿ ಪ್ರಶ್ನೆ ನಮ್ಮ ಗ್ರಾಮದಾಡು ಊರ್ದಾಡು ದೈವದ ನೇಮ ಒಂದು ಪುನಗ ಮುಗ ಎರ್ದು ಬೊಕ್ಕ ಜಾಪುನ ಮುಟ್ಟ ಅವ್ಳು ಇಚ್ಚಿನಕ್ಲಿ ತಿಗೈಪಾರ ಬಲ್ಲಿ ನಂಜಿ ಇರಕ್ಲಂಜಿ ಪಾತೆರುಂಡು ಅತ್ತು ಕೊಡಿಯರ್ದು ಜಾಪುನ ಮುಟ್ಟ ಅಂದು ಐಕೊಂಜಿ ದಾದೊಂಜಿ ಸಮರ್ಥನೆ ಕೊರಿಯರ್ಂದು ಎಡ್ಡೆ ಬಾರಿ ಎಡ್ಡೆ ಸುಮಂತ್ ಪ್ರಶ್ನೆ ಕೆಂಡರ್ ಕೇಶವಣ್ಣ ಕುಪ್ಪೆ ಪಂಜುರ್ಲಿ ಕುಟುಂಬದ ಕಲುಟಿ ಪಂಜುರ್ಲಿ ಪೂರ ಉಲ್ಲೇರಿಗೆ ಕುಪ್ಪೆ ಪಂಜುರ್ಲಿ ರಾಜನ್ ದೈವ ಆಗ ಪ್ರತ್ಯೇಕವಿದೆ ಸಾನ ಕಟ್ಟೋಡೊಂದು ಪ್ರಶ್ನೆ ತೋಜಿದನಿಗೆ ಒಂದು ಸರಿಯಾ ಅಂದಕ್ಕೇನೊಂದುಲ್ಲೇರು ಒಂಜಿನ ಪ್ರಶ್ನೆ ದಾದ ಬಣ್ಪರ್ನಿಕ್ಕೆ
ಐಕ್ ವಿಚಾರ ಬಂದ ರಾಜೇಂದ್ರ ಒಂದೇ ಅನ್ಕೊಂತಾರೆ ಎನ್ಕು ಗೊತ್ತಿಜ್ಜೆ ಐತ ಬಗ್ಗೆ ಅನ್ನ ಪಂಜುರ್ಲಿ ಕುಪ್ಪೆ ಪಂಜುರ್ಲಿಂದುಳ್ಳಿ ಕುಪ್ಪೆ ಪಂಜುರ್ಲಿ ಬೇತೆ ಕುಪ್ಪೆಡು ಪಂಜುರ್ಲಿ ಬೇತೆ ಕುಪ್ಪೆ ಪಂಜುರ್ಲಿಗೆ ಒಂಟಿ ಸಾನ ತಗೊಂಡ ಸಾನ ಕೆಲವು ಕೊಟ್ಟು ಉಂಡು ಅಂಚ ನಿಯಮ ಉಂಡು ಅಂಡ ರಾಜೇಂದ್ರ ಅಂದ ಮನೇಲೆ ಏನಾಡ್ದ ಒಂದು ತಗೊಂಡ ಈಗ ಗೊತ್ತಿಜ್ಜಿ ಪ್ರಾದೇಶಿಕವಾದ ಏನು ಮಸ್ತ್ ಅತ್ತ ಮೂಲತವಾದ ಪೋಂಡ ಈತ ಪಂಜುರ್ಲಿನ ರಾಜನ್ ದೈವಾದ ಕುಪ್ಪೆ ಪಂಜುರ್ ರಾಜನ್ ದೈವ ದೆತ್ತೊಂಡದಲ್ಲ ಅಪರಾಧ ಎಂಚಗಂಡ ಕೆಲ ಊರುಡಿ ಪುಂಡಿತ್ತೆ ಪಂಜುರ್ಲಿಗಿತ್ತೆ ಒವೇ ಪಂಜುರ್ಲಿ ಕಟ್ಟಡೆ ಇರು ಕುಪ್ಪೆಟ್ಟು ಪಂಜುರ್ಲಿ ಕಟ್ಟಡೆ ಕುಪ್ಪೆ ಪಂಜುರ್ಲಿ ಕಟ್ಟಡೆ ಪಾರ್ದನ ಒಂಜಿ ಸಂಧಿ ಬೇತೆ ಸಂಧಿ ಬೇತೆ ಪಾರ್ದನ ಮೂಲ ಪಾರ್ದನ ಓ ಪಂಡ್ಪನೆ ಅವೇ ಕಪ್ಪು ಬಂಜಿದ ಕನ್ನಡದ ಗಾಯ್ದ ತುಂಬ ಬೋಲ್ದು ತುಂಬ ಅಲ್ತರದ ಗಣಪೇರು ಅಂಡ ಸಂಧಿಗಾನಾಗ ಈ ಕುಪ್ಪೆ ಬಂಜುರ್ಲಿಗಾನ ನಮ್ಮ ಕಡಲ್ ತಾಯನಾಗಲ ಕುಪ್ಪೆ ಬಂಜುರ್ಲಿನ ಬಾರ್ದನ ಕಡಲ್ ತಾಗವೇ ಬಾರ್ದನ ಕೋಟಿ ಕುಪ್ಪೆ ಮೈಂದ ಕುಪ್ಪೆ ಜತ್ತಿ ಕುಪ್ಪೆ ನಲ್ವರೆ ಕುಪ್ಪೆ ಇರ್ನಕ್ಲ ಪಾರ್ದನ ಬರ್ಪುಂಡು ನೆಕ್ ಅಂಚ ಆರ್ಪಣ್ಣಲ್ಕನೆ ಈತ ಅಕುಲ್ ಬಂಡ್ಬೇನೆ ಅಪಂಡ ಕುಪ್ಪೆ ಬಂಜುರ್ಲಿ ಪ್ರತ್ಯೇಕ ಸಾನ ಮಲ್ಸರ ಅಪರಾಧ ಹೆಚ್ಚಿ ತುಂಬುದಿಂಚ ನಡತೊಂದು ಚಾವಡ್ಡ ಬೈದಿನ ಅಂಚೆ ನಡತುಂಬೋ ಇರ್ಲ ಶುದ್ಧ ಮುದ್ರಿಕೆ ವ್ಯತ್ಯಾಸ ಅಂಡ ಆಪುಂಡ ಹೆಜ್ಜೆ ಕುಪ್ಪೆ ಪಂಜುರ್ಲಿ ಬಂಡಿ ಒಕ್ಕ ಸಪ್ರೇಟ್ ಸಾನ ಬೇತೇನೆ ಮನ್ಪೊಡು ಅಪಂಡ ಅವು ಇರು ಸರಿ ಬಣ್ಣ ಬರೀತ ಕುಡಂಜಿ ಪ್ರಶ್ನೆದಾದ ಗಂಡ ಚೌಂಡಿ ಚೌಂಡಿಗುಳಿಗೆನ ಚಾಮುಂಡಿಗುಳಿಗೆನ ಏನಂದುಳ್ಳಿ ಚೌಂಡಿಗುಳಿಗೆನ ಚಾಮುಂಡಿಗುಳಿಗೆನ ನಮ್ಮ ತುಳುಟು ಮನ್ನಾಗ ಅವು ಗೊತ್ತಿದ್ದೆ ಅಂಚಿ ನಮ್ಮ ಉತ್ತರ ಕುಂದಾಪುರ ಸೈಡ್ ಪೂರ ಉತ್ತರ ಕರ್ನಾಟಕ ಪೂರ ಈ ಚಾಮುಂಡಿಗೆ ಚೌಡಿ ಬಂದ್ಪೇರು ಚೌಡಿ ನಮ್ಮ ಈಮೇಟ್ ಹೋನಾಗ ಚಾಮುಂಡಿಂದು ಅವಾಗ ಆ ಚಾಮುಂಡಿ ಚೌಡಿ ಬಂಡ ಆಯ್ತು ನಮ್ಮ ಅಕುಲ್ನ ನಮ್ಮ ತೂನಾಗ ಒಂಜೆ ಅಂಚಿ ಗುಳಿಗಾಗ ಹೈಗುಳಿ ಬಂದ್ಪೇರು ಹೈಗುಳಿ ಉತ್ತರ ಕರ್ನಾಟಕದ ಅಂಚಿ ನಮ್ಮ ಕುಂದಾಪುರ ಸೈಡ್ ಅವಾಗ ಒಂದಕ್ಕೆ ನಿಜವಾದ ಪಿದೈಡ್ ಕಲ್ಲಬಾರ್ದೆ ಪ್ರತಿಷ್ಠೆ ಮಲ್ಪುನತ್ತಂದೆ ಕಂಡು ನಿಜವಾದ ಕಾಟುಕಲ್ಲಡು ಪ್ರತಿಷ್ಠೆ ಅಂತ ಉಂಡು ಇತ್ತ ಪೂರ ಈಗ ಬೇತೆ ಬೇತೆ ನಮೂನೆದ ಪ್ರತಿಷ್ಠೆಲು ಉಂಡು ಅವು ಮಾತ ಎಂಜಿನ ಏರೆಗೆ ಅನುಕೂಲ ಸ್ಥಿತಿ ಉಂಡು ಅಂಚ ಮಲ್ಪೇರು ಅಂಡ ಚಾಮುಂಡಿಗುಳಿಗೆಲ್ಲ ಒಂದುಲ ಒಂಜೆ ಮೂಲತವಾದ ಚೌಡಿಗುಳಿಗೆ ಚೌಂಡಿಗುಳಿಗೆ ಇಂಚ ಗಟ್ಟರ್ದು ಒಂಜಿ ಸೊತ್ತುದ ಬೆರಿ ಬತ್ತೊಂದ ದೈವ ಬರ್ಪನೆ ಅತ್ತಂಡ ಅವಳು ಅನ್ಯಾಯ ಮಲ್ತಂಡ ಅಲ್ತ ಸೊತ್ತು ಲಕ್ಕಂಡ ಐತೆ ಪಿರೋ ದೈವ ಬರ್ಪನೆ ಚಿತ್ತನ ನಮ್ಮ ಕಥಕ್ಲೆನ ಕೇಣಬ ಮೂಲ ಬತ್ತದ ಚೌಂಡಿನ ಬೋರ ಚಾಮುಂಡಿ ಆತಂಡು ಇತ್ತೆ ಚಾಮುಂಡೇಶ್ವರಿ ಆತಂಡು ಇತ್ತೆ ಕೆಲವು ಕಡೆ ಚೌಂಡಿ ಬೋದು ಚಾಮುಂಡೇಶ್ವರಿ ದೇವಸ್ಥಾನ ಅಕಲ್ನಕಲ್ನ ಭಾವೋಗ ಅಕಲ್ನಕಲ್ನ ನೈವೇದ್ಯ ಉಡ್ಲ ವ್ಯತ್ಯಾಸ ಉಂಡು ಈ ಚಾಮುಂಡಿಗಳಿಗೆ ನಿಜವಾದಿತ್ತಂಡ ಈ ಚಾಮುಂಡಿಗೆ ರಕ್ತ ಆವಾರಜ್ಜಿ ಅಂಚಿ ಪೋಂಡ ಬಡಕಾಯಿ ಸೈಡ್ ಪೋಂಡ ಚಾಮುಂಡಿಗೆ ರಕ್ತ ಆರನು ರಡ್ಡೆಗಳ ಒಟ್ಟಿಗೆ ಕುದುಪೇರು ಕೋಲೋಡ್ಲ ಅಂಚೆನೆ ರಡ್ಡೆಗಳ ಕೊರ್ಪೇರು ಮಾಮ ಆದೆವು ಇಂಚ ಬರ ಕ್ರಮಕ್ಕಲ್ಲಿ ಇಪ್ಪುಂಡು ಅತೆ ಅವಾಗ ಸರಿ ಚಾಮುಂಡಿಗಳಿಗೇನೆ ಮೊಗಲು ಚೌಂಡಿಗುಳಿಗನೆ ಚಾಮುಂಡಿಗುಳಿಗೆ ಮಲ್ತಿದ್ದೇವೆ ಪ್ರಾದೇಶಿಕವಾದ ಭಿನ್ನತೆ ಅನಗ ಈರೆಗ ಐತ ಪುದರ ವ್ಯತ್ಯಾಸ ಆಪುಂಡು ಆ ಸೈಡ್ ಚೌಡಿಯಿಂದ ಬರ್ಪುಂಡು ಗುಳಿಗಾಗ ಹಾಯ್ಗುಳಿಯಿಂದ ಇಂಚಪುರ ಪುದರ್ ಇಪ್ಪುಂಡು ಸರಿ ಇತ್ತೆ ಗ್ರಾಮದ ನೇಮ ಮುಗಯೇರ್ದು ಆಯ್ ಬೊಕ್ಕ ಜಾಪುನವರೆ ಮುಟ್ಟ ನಮ್ಮ ಇಪ್ಪೋಡು ಪಂಪನ ಚಿತ್ತನ ಕಟ್ಟುನಿತ ಬಗ್ಗೆ ಪಾತಿರಗ ಕೇಶವಣ್ಣ ಒಂಜಿ ಕರೆ ಕಾತಂದು ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತರದು ಹಲೋ yanku ಉಡುಪಿ ಇರ್ತದೆ ನಿತಿನ್ ಬಂದೆ ಪನ್ಲೆ ಒಂದು ದೈವದ ಕೊಡಿಯದಿತ್ತು ದೈವದ ಎದುರು ಮಧ್ಯಸ್ಥೆ ನಾವು ಕಾರ ಮೆತ್ತು ಕಾರ್ ಕುಲ್ನ ಸರಿ ಅಕ್ಷಮ್ಯ ತಪ್ಪು ಅವು ಮಹಾ ತಪ್ಪು ಮಹಾ ತಪ್ಪು ಪ್ರಶ್ನೆ ಮಲ್ಲ ಅಭಿಮಾನಿ ಸರಿ ಸರಿ ಕೊಂಚ ಶಬ್ದ ಕೆಚ್ಚಜ್ಜಿ ದೈವದ ಕೊಡಿ ಮಧ್ಯಸ್ಥರಿಂದ ಏರ್ಲ 14 ವರ್ಗ ದೈವದ ಕೊಡಿಯಿಟ್ಟು ದೈವದ ಎದುರು ಕಾರ ಬಾರ್ದು ಕುಲ್ಲರೆ ಏರೆಗಳ ಹಕ್ಕಿಜ್ಜ ತಪ್ಪೆ ಏತ ಮಲ್ಲ ಜನ ತಂದೆ ಒಡಿ ಅಡಿತ ಉಲಾಯಿಡು ಕುರ್ಸು ದಿಯರಜ್ಜಿ ಅಂದ ನಮ್ಮ ಪಣ್ಪುನೆ ಧರ್ಮಸ್ಥಳದ ಧರ್ಮಾಧಿಕಾರಿಯೇ ಉಂತೊಂದು ಅವಲ ಒಂಟಿಕಾರ್ಡ್ ಉಂತೊಂದು ಆ ಧರ್ಮ ದೈವದ ಎದುರು ಮದಿಪೇರು ಪ್ರಾರ್ಥನೆ ಬೊಕ ನಮ್ಮ ದೈವದ ಎದುರು ಕುರ್ಸುವಾಡ್ನು ಕಾರ ಮೆತ್ತ ಕಾರವಾಡ್ನು ಕಾರ ಬೀಜವನು ಬೊಕ ದೈವ ಬಣ್ಣಗ ಅಗ್ಗಿಯೊಂದಿಪ್ಪುನು ದೈವದ ಕಲಟ್ಟೆ ಕೊಡಿಯಾಡ್ತಲೆ ಅಗ್ಗಿಯೊಂದಿಪ್ಪುನು ಆ ಮಾತಿಲ್ಲ ಕಟ್ಟುನಾಕ್ಲಿಡ್ದು ಬತ್ತಿನ ಚಾಕಿರ್ದಾಕ್ಲಿಡ್ ಬತ್ತಿನ ಕೊಲ್ಲುನಾಕ್ಲಿಡ್ ಬತ್ತಿನ ಐತ ಬಗ್ಗೆ ಶಿಸ್ತನ ಮಾಡ ಬೋರ್ಡು ಅವು ಸರಿಯತ್ತೆ ಐದಲ ಪ್ರಾಮುಖ್ಯವಾದ ದೈವದ ಕೊಡಿಯಟ್ಟು ಕಾರ ಮಿತ್ತು ಕಾರಬಾರ್ದು ಕಾರ ಬೀಜವನು ಒಂಜಿ ಕೆಲವು ಜನ ಬಚ್ಚೆಲುಗರ ಕೈಕಾರ ಪಂದವೇರ ಆ ಪ್ರಶ್ನೆ ಬೇತೆ ಅಂಚಿನಡೆ ಕಾರ ಬೀಜವನು ಅವು ನಿಜವಾಯಿನ ಲಕ್ಷಣ ಅತ್ತು ಸರಿ ಕೇಶವಣ್ಣ ನಮಕ್ ಈ ದೈವದ ಕೊಡಿಯಡಿಟ ಪ್ರಸ್ತುತ ಈ ಸಾಮರಸ್ಯ ತತ್ತೊಂದುಂಡು ಈ ಸಾಮರಸ್ಯ ತತ್ತೊಂದುಂಡು ಎಂಚಕೆಂಡ ದುಂಬುದ ಕಾಲುಡು ಏರೆಗಲ ಓಲೆ ಕೊರ್ರೆಜ್ಜಿ
ಕಾಕಜಿ ಬಾಡ್ರೆಜ್ಜಿ ಬಟ್ಟೆ ಕೊರ್ರೆಜ್ಜಿ ಆಯನ ಚಾಕಿರಿ ಆಯಾಯ ಪೊರ್ತುಡು ಆಯಾಯ ರೀತಿಡು ಸರಿಯಾದ ನಿಷ್ಠೆಡು ಮಲ್ತೊಂದಿತ್ತೆ ಇತ್ತೆದ ಕಾಲುಡು ಯಾನಮಲ್ಲೆ ಪಣಪನವು ದೈವದ ಕೊಡಿಯೇಟ ಬತ್ತದು ಒಟ್ಟು ದೈವದ ಕಟ್ಟುಕಟ್ಲೆಲು ಅಕುಲಕ್ಲೆ ಬೋಡಾಪಿನಲ್ಕ ಪೋತುಂಡು ಇಂಚ ಆಯರೆ ಕಾರಣದಾದ ಅದಿಪ್ಪು ಆಯರೆ ಕಾರಣ ದುಂಬುದು ಹಾಕೊಂಡು ಮಾಡಿದ್ರೆ ಇತ್ತದ ಒಂದು ಯುಗಟ್ಟೆ ಅಂಚೆ ಆತಂಡು ಇದಿಂದ ಆ ಪೊರ್ತುಗು ಏರೆಗಳ ಮನೆ ರಜ್ಜೆ ದುಂಬೊಂಜಿ ಬೆರಿ ಬಾರಿಪಿನ ಒಂಜಿ ಕಟ್ಟಿತ್ತಂಡು ನಮಕ್ ಮಾತ್ರ ಬೆರಿ ಬಾರಂಡು ಗುತ್ತು ಬಾರಿಕೆಗೆಲ್ಲ ನಾವು ಚಾಕಿರಿ ದಾಖಲೆಗೆಲ್ಲ ಬೆರಿ ಬಾರಂಡು ಅಂಡ ನಮ್ಮ ಸಮಯ ನಿಗದಿ ಅವೇ ದುಂಬುದಾನೆ ಅಂಡ ಆ ಬೆರಿ ಬತ್ತಿ ಸಾತಿಗೆ ಆಯ ಬತ್ತದ ಆ ಪೊರ್ತುಡು ಉಂಡು ಆಯನ ಶುದ್ಧಾಚಾರ ಕುಲ್ಲುನ ಇದ್ದೆ ನೋಡು ಶುದ್ಧಾಚಾರ ಉಪ್ಪೊಡಾಯೆ ಇಂಚ ಮಾತ ಮಲ್ಪುನ ಉಂಡು ಅವು ಮಾತ್ರ ಶುದ್ಧಾಚಾರಗಳು ವಿತ್ತೆಲ್ಲ ವ್ಯತ್ಯಾಸ ಮಸ್ತ ಅವೊಂದುಂಡು ಅಂಡ ಐತ ಮಟ್ಟದ ಎಂಕಲ್ನ ಕೊಡಿಯಾಡಿಟ್ಟು ಇತ್ತೆ ಆ ವ್ಯತ್ಯಾಸ ಭಾರಿ ಕಮ್ಮಿ ಅಂಡ ಕಟ್ಟಡಿ ಕೆಲವು ತತ್ತದು ಪೋತುಂಡು ಮಸ್ತ್ ಕಟ್ಟು ತತ್ತದ ಅನ್ನತ್ತೆ ನೆಕ್ಕ ಪೂರ ಕಾರಣದಾದ ಆಡಳಿತದ ವ್ಯತ್ಯಾಸನ ಅತ್ತೆ ಕಟ್ಟು ಚಾಕಿರಿದಕ್ಕಲ್ನ ವ್ಯತ್ಯಾಸನ ಅತ್ತಂಡ ಏರೆಡ್ದು ವ್ಯತ್ಯಾಸ ಬತ್ತಿಪ್ಪೊಂದು ಪುರ ಅವು ಇತ್ತೆ ಕಟ್ಟು ತಪ್ಪರೆ ಮಾತ ಕಟ್ಟು ತಪ್ಪರೆ ಆಯಿಮೆಂದತ್ತು ಮಸ್ತ್ ನಮಸ್ಕಾರ ಏರು ಬಾತೇನು ನಲ್ತರದು ಹಲೋ ನಮಸ್ಕಾರ ನಾನು ರೋಹಿತ್ ಶೆಟ್ಟಿ ಕಿದಾವೂರು ಪಾತ್ರ ಪ್ರೋಗ್ರಾಮ್ ತೊಗೊಂಡು ಬಾರಿ ಶೋಕದ ಪ್ರೋಗ್ರಾಮ್ ಒಂದು ರೋಹಿತ್ ಶೆಟ್ರೆ ಹನ್ನೊಂದು ಶಿವರೂರು ಇಡ್ದತೆ ತಿಬಾರ್ ಇಡ್ದತೆ ಕಿದಾವೂರು ಪಾತ್ರ ವಿದೇಶದ ಪಾತ್ರ ಬನ್ಲೆ ಪಿದಾರ್ಡು ಓಲು ಎನ್ನ ಊರುಡು ಏನ ಕೊಕ್ಕಾರ್ ಗೊತ್ತು ಪೆರ್ಮುದು ಹಿಡ್ದು ಎನ್ನ ಪನ್ನಗೊಂದು ಬಾರಿ ಅದ ಪ್ರೋಗ್ರಾಮು ಅಂಚನೆ ಪಂಪಿಂಗ್ ಪಣ್ಣಾಗ್ಲಿಕ್ಕೆ ನಮ್ಮ ಹಿರಿಯರ್ ಮಕ್ಕಳು ನಮ್ಮ ಈ ಮೂಲ ವೈದ್ಯ ಇದ್ದಾರೆ ಕೆಲವು ಪ್ರಶ್ನೆಗಳು ಬೈದಿಲ್ಲ ಇತ್ತೆ ಕೆಲವು ಚೆಂಡೆ ಪಾಡ್ರಲಿಯಾ ಮೈಕ್ ಪತ್ರಲಿಯಾ ಇಂಚ ಅಂದು ನಮ್ಮ ಕಾಲ ನನ್ನಲ್ಲ ಚೇಂಜ್ ಆಗುದು ಇತ್ತೆ ಈ ಕಾಲ ನನ್ನ ಇಂಚಂದು ನನ್ನ ಬರ್ಪಿನ ಅದನ್ನಕ್ಕೂ ನೆಡ್ದಲೇ ಎಷ್ಟು ಚೇಂಜಸ್ ಒಂದು ಹೋಗ್ಕೊಂಡು ಅಡ್ವಾನ್ಸ್ ಟೆಕ್ನಾಲಜಿ ಪುರ ಬರ್ಕೊಂಡು ಅಂಡಲ್ಲ ನಮ್ಮದಾದ ನೋಡ್ಕೊಂಡು ಬಂದ ನಮ್ಮ ಇತ್ತೊತ್ತು ಎಂಚಿನ ನಮ್ಮೊಂಜಿ ಮೂಲ ನಮ್ಮ ಹಿರಿಯರ್ ಮಕ್ಕಳು ಒಂದು ಎಂಚಿನ ಒಂಜಿ ನಮಕ್ ಕಲ್ಪಾತ್ ಕೊಡ್ತಾರ ಆ ಮೂಲನು ಕೂಡ ಅಂದೆ ನನ್ನ ದುಂಬುಕ್ ಲೈನ್ ಒತ್ತ ಒಂದು ನಮ್ಮ ಕೋಡುಂದು ಇನ್ನೊಂದು ಆಸೆ ಅಂಚನೆ ಬೊಕ್ಕದಾದ ಪಂಡ ನಮ್ಮ ಇಷ್ಟೋಡು ಮಸ್ತ್ ಕಂಟ್ರಿಗಳುಲ್ಲ ಮಸ್ತ್ ದೇಶಲ್ಲ ಅದೇ ಮಸ್ತ್ ದೇಶದಲ್ಲಿ ಕೆಲವು ಯುರೋಪಿಯನ್ಸ್ ನಕಲು ಪೂರ ಕೋಡಿಗಳ ಹೋದು ಅಕ್ಲಕ್ಕೆಲ್ಲ ಒಂಜಿ ಇನ್ಫ್ಲೂಯೆನ್ಸ್ ನಲ್ಪ ಕೊಡ್ದು ಕೆಲವು ಮಸ್ತ್ ಕಂಟ್ರಿ ಪಂಡ ಅಮೆರಿಕದ ಅಕಲ್ನ ಮೂಲ ನಿವಾಸಿಗಳು ರೆಡ್ ಇಂಡಿಯನ್ಸ್ ನಕಲು ಇತ್ತ ಅಕಲ್ ಒಂಜಿ ಹೆಜ್ಜಿ ಆಯ್ತು ಅಲ್ಪ ಒಂಜಿ ಅಕಲೊಂಜಿ ವಾಸ್ತವನೆ ಅಲ್ಪ ಇಜ್ಜಿ ಆಲೆ ಕೂಡ ನಮ್ಮ ದೇಶಗಳು ಅಂಚಿನ ಇರುತ್ತೆ ಅಂತ ಬೈದಿರಿ ಅಂದ ನಮ್ಮ ಹಿರಿಯರ್ ನಕಲು ಸ್ಪೆಷಲಿ ತುಳುನಾಡದಕ್ಕಲು ನಮ್ಮ ಒಂಜಿ ಮೂಲ ಕತ್ತೊಂದು ಸೋಕು ಬರ್ತಿನ ಒಂಜಿ ಜನರೇಷನ್ ನಮ್ಮ ಕಲ್ಪ ಒಂದು ಅಂಚೆನೆ ನಮ್ಮನ ಅಂಚೆನೆ ನನ್ನ ದುಂಬುಗು ನನ್ನ ಬರ್ತಿನ ಜನರೇಷನ್ಗೆ ಎಡ್ಡೆಡೆ ಐನುಂಜಿ ಆಯ್ತಾ ವಾತಾವರಣ ಪರಿಪ ಒಂದು ಪೋಡುಂದು ಅಂಜೆ ಬಾರಿ ಮಲ್ಲ ಆಸೆ ಅಂಚೆನೆ ನಿಕ್ಕುಲ್ಲ ಮಲ್ಪಿನಕ್ಲು ನಮ್ಮಕ್ಕಂಜಿ ಈ ಕಾರ್ಯ ಮಲ್ಪುನಕ್ಲ ಅಂಚೆನೆ ಮಲ್ಪ ಉನ್ನಕ್ಲ ಮಕ್ಕಳು ದೊಡ್ಡ ಜನಲ್ಲ ಬೋಡು ಈ ವಿಷಯ ಮಕ್ಕಳು ಬಾರಿ ಎಡ್ಡೆಡು ಒಂಜಿ ಅಕ್ಕಲಕಲ್ಲ ಅನ್ಯೋನ್ಯತೆಡು ಎಡ್ಡೆಡು ಈ ಕಾರ್ಯನು ನನ್ನ ದುಂಬುಗಳ ಪರಿಪಾವುಡು ಇನ್ನೊಂದು ಆಸೆ ಆಸೆ ಭಾರಿ ಶೋಕದ ಪಾತ್ರ ಪಂಡರು ರೋಹಿತನ್ನ ಭಾರಿ ಎಡ್ಡೆ ಪಾತ್ರ ಪಂಡರು ದಾದಕ್ಕೆಂಡ ಟೆಕ್ನಾಲಜಿ ಮಸ್ತ್ ಬರ್ಪುಂಡು ಟೆಕ್ನಾಲಜಿ ಬರ್ಪುಣಂದಂಡ ಒಯ್ಕ ಉಪಯೋಗ ಮಲ್ಪುಡು ಅವಳೇ ಉಪಯೋಗ ಮಲ್ಪುಡು ಮೂಲ ಅಸ್ತಿತ್ವಗೂ ಧಕ್ಕೆ ಆವಂದಿನಲಕ ಆ ರೀತಿ ಏತು ಬೋಡ ಆತಿ ಉಪಯೋಗ ಮಲ್ಪುಡು ಅವೇನು ವ್ಯಾಪ್ತಿ ಮೀರ್ದು ಉಪಯೋಗ ಮಲ್ಪೆರೆ ಬಲ್ಲಿ ಉದಾಹರಣೆ ಬಂಡ ದುಂಬುದ ಗಾಲಡು ದೈವಗೂ ದೀವಟಿಗೆ ಅತಿ ಪ್ರಾಮುಖ್ಯ ದೈವಳಿಗೆ ನಮ್ಗೆ ದೈವನು ತೂಪುನೇ ಆ ದೀವಟಿಗೆ ಬಲ್ಪುಡು ಅಂಚಂದು ಈತ ಬಲ್ಪು ಬತ್ತನ ಬೇಡದು ಲೈಟ್ ಬತ್ತಾರೆ ಆಪುಂಡ ಎಲ್ಲೋ ಜಿನ್ನು ಬತ್ತಂದು ಬೇರೆ ಆಪುಂಡ ಆ ಪೂಜೆ ದೀವಟಿಗೆನೆ ಬತ್ತೋಡು ಹೊರತಾದ ನನೊಂಜೇನು ಮಲ್ಪೆರೆ ಆ ಪೂಜೆ ನಮ್ಮ ಬಂಗಾರದ ಅರಿಮಲ್ ತಿಂಡ ಬೇಡದು ಉಂಡ್ರೆ ಬೇಯ್ಪದು ಉಣ್ಣೇರೆ ಆಪುಂಡೋ ಆ ಪೂಜತೆ ಉಣ್ಪುನ ನಮ್ಮ ನುಪ್ಪುನೇ ನಮ್ಮ ಉನ್ನೋಡತ್ತಂದೆ ಬೊಕ್ಕೊಂಜಿ ಆಪುಜಿ ಟೆಕ್ನಾಲಜಿ ಏತು ಬೋಡ ಅತಿ ಉಪಯೋಗ ಮಲ್ಪಲೆ ಅವಿನ ಮೀರ್ತು ಪೋವುಚ್ಚಿ ಪಣಪನಂಚುತ್ತನ ಪಾತೆರೆ ಪಂಡ್ಪೇರೆ ಐತೊಟ್ಟಿಗೆ ಅರೊಂಜಿ ಭಾರಿ ಪೋಡಿಗೆದ ವಿಷಯ ಪಂಡೇರು ದಾದಕೆಂಡ ಅಮೇರಿಕದ ಮೂಲ ನಿವಾಸಿಲು ರೆಡ್ ಇಂಡಿಯನ್ಸ್ ಆದಿತ್ಯರು ಇದಾಗಲ ಸಂಪೂರ್ಣ ನಾಶ ಆತಂಡರು ನಮ್ಮ ನೆಲಟ್ಲ ಮೂಲ ನಿವಾಸಿಲ್ನ ನಾಶ ಆಪನಂಚಿತ್ತನ ಸ್ಥಿತಿ ಆತಂಡ ಇತ್ತ ಪ್ರಸ್ತುತ ಜಾಗೃತಿ ಆವೊಂದುಂಡು ಒಂದೇನು ಒವೇ ರೀತಿಲ ಮೂಲಗೂ ಪೆಟ್ಟ ಆವಂದಿನಲಕ ಮೂಲ ನಿವಾಸಿಲಿಗೆ ಧಕ್ಕೆ ಆವಂದಿನಲಕ ನಡಪ ಆವನಂಚಿತ್ತನ ಜವಾಬ್ದಾರಿ ಮಲ್ಪು ನಕ್ಲಿಗಲ ಮಲ್ಪ ಆವು ನಕ್ಲಿಗಲ ಅದು ಬಾರಿ ಬಾರಿ ನೇಮ ಮಲ್ಪು ನಕ್ಲಿ ಮಲ್ಪ ನಕ್ಲು ಮಲ್ಪೋಡು ಪಣಪನ ಪಾತೆರ ಬಂಡೇನತ್ತಿ ಜಾಗೃತಿ ಕೊಡೊಂದು ಪಿದಯೂರುಡಿತ್ತೊಂದು ನಮ್ಮ ಆರಾಧನೆದ ಬಗ್ಗೆ ನಿತ್ಯ ಚಿಂತನೆ ಮಲ್ಪನಂಚೆತ್ತನ ರೋಹಿತ್ ಶೆಟ್ಟರಿಗೆ ಅಂಚನೆ ಮಾತಿರಗಿಲ್ಲ ಸೊಲ್ಮೇಲು
ನಮಸ್ಕಾರ ಏರು ಪಾತಿರ್ನ ಹೊಲ್ತರ್ದು ಯಾನೆ ಗಂಗಾಧರ ಶೆಟ್ರು ಒಂದು ಬಜ್ಪೇಡ್ ಪಾತಿರ್ನೆ ಗಂಗಾಧರ ಶೆಟ್ರು ನಮಸ್ಕಾರ. ನಿಕ್ಲೆ ಮುಂಚೆನಕುಲ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಗಂಗಾಧರ ಶೆಟ್ರು ಎಡ್ಡೆ ತುಳುನಾಡದ ಪರಂಪರೆದ ಮದಿಮೆ ನಡಪವನ ತಂಡ ಮಧು ಪಂಪಿನ ಮಧುಬಂಡ ಇರಗ ನಿರೂಪಣೆ ಮಲ್ಪುನ ನಾನೊಂಜಿ ಬೊಕ್ಕ ಬಾರಿ ಎಡ್ಡೆ ಒಂಜಿ ಚುರುಕುದ ಆತ ಮಾತ್ರ ತಂದೆ ಪ್ರತಿ ಒಂಜಿ ಕಟ್ಟಬಾಡ ತೆರೆದುಂಡು ಗಂಗಾಧರ ಶೆಟ್ರು. ಗಂಗಾಧರ ಶೆಟ್ರ ಪಾತಿರ್ಲೆ ಒಂಜಿ ನಿಮಿಷ ಯಾನಂಜಿ ನಿಖಲೊಂಜಿ ಕ್ವಶನ್ ಕೇಂದ್ರೆ ದವನಕ ದಯಾನಂದ್ ಕತ್ತಲ್ ಸರ್ ಉಳ್ಳಾರೆ ಪಲ್ಲೆ ಪಲ್ಲೆ ಗಂಗಾಧರಣ್ಣ ಪಲ್ಲೆ ದೈವ ಪನ್ಪಡವು ಬಾರಿ ಸೌಮ್ಯ ದೈವ ಪನ್ಪಡವು ಬಾರಿ ಸೌಮ್ಯದ ದೇವರು ಅಂಚಾದ ಪಡಕ ಈ ದೈವಗಳು ಕೆಲವು ಕುಸ್ತಿ ಮಲ್ಪ ಅವು ಎಂಚ ಓ ದೈವಲು ಕುಸ್ತಿ ಮಲ್ಪನ ಸರಿ ಪುಣ ದೈವಲು ಮಲಕಬಾಡ್ನ ಸರಿ ಮಲಕಬಾಡ್ ನಾವು ಸರಿಯಾ ಸರಿಯಾ ಎಡ್ಡ ಪ್ರಶ್ನೆ ಬೇತೆ ರಡ್ಡದನಗ ಒಂಜಿ ದೈವ ಪನ್ಪುಡು ತಾಡ ಪುರ್ಪ ತೋಟ ನೀರು ತೋಟದ ಪಾಲೆ ನೀರನ್ನು ಭಕ್ತಿ ನಂಬುಲೆ ಕುತ್ತಿನಾರ ಈರ್ನ ನಾಲೈದ ಕೊಡಿಟ್ಯಾನ ಕೃಷ್ಣ ಸರ್ಪ ಆದ ಮೇಲೆ ಒಂದು ಉಪ್ಪು ನೋಡ್ಬಿಡು ದೈವ ಸರಿ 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 ಇಟ್ಟ ಅವಳು ಬಂಗಾರದ ಆತನ ಬೊಳ್ಳಿದ ಮುಗದೀದು ಭಕ್ತಿ ಜನ ಇಟ್ಟ ಸೇವೆ ನಡತೊಂದು ಪುಣ್ಣಮ್ಮ ಪೂರ ಪಾಲೆಂಟ್ ಕಡೆ ಆತನ ನಮ್ಮ ಮನಸ್ಸು ಪಾಲೆಂಟ್ ಕಡೆ ಆತನ ನೆಕ್ಕದಾದ ಪಣ್ಪಾರ ನೀಗಳು ಗಂಗಾಧರಣ್ಣ ಸುರುಕಾದ ಈರ್ದಾದ ಈರ ಮಸ್ತಿ ಹಿರಿಯಾಯಿನಾರು ಈ ಬಗೆಟ್ ಈರ್ದಾದ ಪಣ್ಪಾರಂದು ಬನ್ಲೆ ಇತ್ತ ಈರ್ನೆತ್ತ ಬಗ್ಗೆ ಅನುಭವ ಇತ್ತನ ಅದು ಈರ್ದಾದ ಪಣ್ಪಾರ ಒಂದು ಈರುಂದೇನ ತಪ್ಪುಂದೆ ಪಣ್ಪಿನತ ಯಾನ್ ಪಣ್ಪುಡಿ ದೈವ ಯಾನ್ ಪಣ್ಪುಡಿ ದೈವ ಅಂತ ಪನ್ಪುಡವು ಬಾರಿ ಪಣ್ಣಗ ಅವತಾರ ದೆತ್ತದ ಮಲ್ಪುನಂಚಿನ ದೈವ ಮಲ್ಪರೆ ಬಲ್ಲಿ ದಯವಣ್ಣಗ ಇತ್ರ ಕಟ್ಟು ಕಟ್ಟಲ್ಲಿ ನಮ್ಮ ಏತ್ರ ಹಾಕೊಂಡು ಆ ದೈವನ ಆತ್ ಪೊರ್ಲು ಮಲ್ತಂಡ ಭಕ್ತಿ ಪ್ರಧಾನವಾದ ಉಪ್ಪುನು ಸರಿ ನಮ್ಮ ಆಯ್ನಾತ್ ಮೂಲ ಮಲ್ತದೆ ಮಲಕಡೆ ಮಲ್ತಂಡ ಜನಕುಲು ಕೋಡಿ ಬೇರೆ ಅವಳು ಭಕ್ತಿ ಪನ್ಪುಡ ಉಪ್ಪುಜಿ ಖಂಡಿತ ಭಯನೇ ಪ್ರಧಾನ ಪುಣ್ಪನೀರು ಭಕ್ತಿ ಪನ್ಪನಿ ಬೊಕ್ಕಂಜಿ ರತ್ನಗ ನಮ್ಮ ಆಡಂಬರದ ಪೂರ ಎಂಜಿನ ನೇಮ ಕೋಲ ಎಂಚಿನ ಮಲ್ಪಂಡಲ ಪೂರ ಆಡಂಬರ ಭಕ್ತಿ ಏರಗ್ಲಜ್ಜಿ ದುಂಬದಕ್ಕಲಿಗೆ ಏತ್ ಭಕ್ತಿ ಇತ್ತು ಒಂಜಿ ದೈವಡು ಪಂಡೇರ್ದ ನಾವು ಕಾಸು ಬಯಸ್ಸು ತಿಕ್ಕೊಂದು ಒಂದು ಸರಿ ಗಂಗಾಧರಣ್ಣ ಈ ರೆಡ್ಡೆ ಪ್ರಶ್ನೆ ಬಂಡರು ಬೊಕ್ಕ ಉತ್ತರಲ ಕೊರಿಯರು ಕೇಶವಣ್ಣ ಒರಿಯನ ಆಡಂಬರ ಒರಿಯನ ಭಕ್ತಿದ ಬಗ್ಗೆ ನಿರ್ವಚನ ಕೊರಿಯರಣ ಮತ್ತು ಒರಿ ಮಸ್ತು ಬೊಳ್ಳಿ ಬಂಗಾರ ಬಾಡೋರಿ ಉದಾಹರಣೆಗೆ ಅರ್ಕುಳಡೆಯನ್ನು ತೂತೆ ಒಂಜಿ ಕೊಂಕಣೆ ಒಳ್ಳೆರು ಬೋರ್ತಿನಾತು ದೈವಗ ಬಳ್ಳಿ ಬಂಗಾರ ಬಾಡು ದೈವದೆದುರಾರು ಬುಲಿಪುನಂಚಿತ್ತಿನ ಹೊರತುನ ಗಪ್ ನಾಟಕತ್ತು ಭಾವುಕ ಭಕ್ತಿ ಎನ್ನ ದಾಲಚ್ಚಿ ಸರ್ವಸ್ವಲ ಮಗರಂದಾಯನ ಸರ್ವಸ್ವಲ ಉಳ್ಳಾಯನ ಮನ್ಪುನಕ್ಲುಲ್ಲೇರು ಅಪಂಡಾರು ಬಂಗಾರ ಕೊರನ ತಪ್ಪುಂದು ಮಂಟ್ರೆ ಅಂಚಂದು ಕೆಲವು ಜನ ದಾಲ ಕೊರಂದೆ ಒಂಜಿ ಆಡಳಿತಾತ್ಮಕ ವ್ಯವಸ್ಥೆನ ಅಡಿಮೇಲೆ ಮಲ್ಪನ ಕ್ಲಿಪ್ಪೇರು ಕೊರ್ಪುಜರು ದೈವಗೂ ತೋಟದ ಬುಯ್ಯಾವುಜ ಅಡ್ಕದ ಬಾಲೆ ಯಾವ್ಜ ಅವ್ರ ದಾಯ ಬಣ್ಬಿನಿ ಮಾತ್ರ ತಂದೆ ದೈವದ ವ್ಯವಸ್ಥೆನೇ ಬುಡ ಮೇಲೆ ಮಲ್ಪನ ಕ್ಲುಲ್ಲೇರು ಕೆಲವು ಇಡೀ ಊರು ಕಟ್ಟೊಂದು ಬೋಯ್ನ ಊರು ಕಟ್ಟೊಂದು ಬೋದು ಪೊರ್ಲು ಕಠಿಣ ಕ್ಷೇತ್ರನು ಅಧಿಕಾರಿಯಿಂದ ಬತ್ತದ ಲಗಾಡಿದೆ ಪುನಃ ಕೆಲವು ಕಡೆ ಇಪ್ಪುಂಡು ಊರನ್ನು ಪೂರ ಒಟ್ಟು ಮಲ್ಪನೆ ಇಪ್ಪುಂಡು ದಯ ಬಣ್ಣ ಅಕಲಿಗೆ ಐತ ಬಗ್ಗೆ ಗೊತ್ತಿಪ್ಪುಜಿ ಕೆಲವು ಕಡೆ ಕೇಶವಣ್ಣ ಕೆಲವು ಕಡೆ ದೈವನು ನಿಷ್ಕಲ್ಮಶ ಭಕ್ತಿ ದಾಲಾಯ ಕೊರ್ಪುಜಿ ಬನ್ನ ಗೊಂಜಿ ಬುಂಡಿ ಕೇಪ್ಲ ಬೂಕನತ್ತಿದ್ದು ದೈವನು ಒಲಿಸಾಯನ ಎಲ್ಲುಲ್ಲೆ ಇತ್ತ ನಿಕುಲ್ ಬಣ್ಪನೆ ನಾನು ಮುಖಸ್ತುತಿ ಬಣ್ಪನತ್ತ ನಿಕುಲು ಪೆರಾರ ಕ್ಷೇತ್ರದ್ದು ಈರು ಒಂಜೇ ₹1 ಮಾತ್ರ ಕೊಣಪನೆ ನೆನ್ ಸಾರ್ವಜನಿಕ ಹೆಂಗೆ ಬಾರಿ ಖುಷಿ ಕೇಶವಣ್ಣೆ ಲಂಚನೆ ಈರು ಅವಳು ದೆತ್ತೊನ್ನೆತ್ತ 10 ಬೆಟ್ಟ ಐತ ಕೊಡಿ ಎಡಿತ ಕೊಂಟು ಅಂಗಿಜಾರು ನಾನೊಂಜಿ ಬಕ್ಕೊಜಿ ಪೂರ ಕ್ಷೇತ್ರಗೂ ಸಂದಾಯ್ತ ಮಣಪಾರ ಅಪಂಡ ನಿಕುಲು ದಾದ ನಂಬುನು ಪೆರ್ರಡು ಉಳ್ಳಾಕ್ಲೆಗೆ ಎಂಕುಲು ಕೊರ್ಪುನತ್ತು ಉಳ್ಳಾಕುಲು ಎಂಕುಲ್ಡ ಕೊರ್ದು ದೆತ್ತನ್ಪವನು ಇಂಚಿತ್ತಿನ ಕುಲು ಪೇರು ಬೊಕ್ಕ ಆರ್ನೊಂಜಿ ಬಾರಿ ದೈವ ಪಲ್ಟಿ ಹಾಕುನು ಕುಸ್ತಿ ಮಲ್ಪನೆ ಅಡಿಮೇಲೆ ಹಾಪನೆ ಒಂಜಿ ಲೆಕ್ಕೂಡು ಅತಿಯಾಯಿ ನಾವು ತಪ್ಪು ಕೆಲವು ಕಡೆ ಪರಂಪರೆ ಕಟ್ಟಬಾರ್ದು ಇಪ್ಪುಂಡು ಉದಾಹರಣೆ ಕಜತ ಕಂಡದಾಯ ನಕ್ಷತ್ರುಡು ಒಂಜಿ ಪಿಲ್ಚಂಡಿನ ಮಂಡು
ಅವು ದುಂಬುರ್ದಿಂಚ ಭೂಬ ಪಂಬದೆರೆಡ್ದುಲ ದುಂಬುರ್ದಿಂಚ ಅಂಚೆನೆ ಬೈತು ನಾವು ಅಂದು ಅಂಚೆನೆ ನಮ್ಮ ಕೊಂಪದವದಲ್ಲ ಅಂಚೆನೆ ಭೂಬ ಪಂಬದ ಆ ಕಾಲುಡು ತಿಂಚಲ ಬೈದಿನ ಅಂಚೆನೆ ಕೆಲವು ಕಡೆ ಅರ್ಥ ಅಂಡೆ ಈ ರೀತಿ ಬೈದಿನುಂಡು ಕೆಲವು ಕಡೆ ಸತ್ಯದೇವತೆ ಕಟ್ಟದು ಅವು ಒಂಜಿ ದುಂಬು ಪುರ ಬಲಿ ತಲ್ಪ ಒಂಜಿ ಮಲಕಬಾಡ್ನ ಪಂಡ ಆ ಭೂಮಿಡು ಪೊರೆಲ್ ನಂಚಿತ್ತನ ಭೂಮಿದ ತತ್ವನ ತೊಜ್ಪವನ ಕಟ್ಟುಬಾಡ್ಲೆಪ್ಪನು ಅವೇ ನಂಗೆ ದಾಲ ಮಲ್ಪೆರೆ ಆಪುಜಿ ಉಂಡು ಆ ಪರಂಪರೆ ಅಂಚೆ ಬೈದುಂಡು ದುಂಬುದಕ್ಲು ಮಲ್ತೊಂಬೈದಿರು ಅವೇ ಆ ರೀತಿ ನಡಪ ಗೊತ್ತುಳ್ಳೇರು ಆ ಕಟ್ಟಣ ಉಲ್ಲಂಘನೆ ಮಲ್ತಂಡ ಊರ್ಲಾಕು ಜಾವ ಎಲ್ಲ ಎಂಚ ಮಲ್ತೆ ಅಂಚಿನ ಪುರ ವ್ಯವಸ್ಥೆಯಲ್ಲಿ ಇಪ್ಪುಂಡು ಇಂಚ ದಾರನ ಭಾವನೆ ಸರಿ ದೈವಳಿಗೆ ನಮ್ಮ ಏತು ಮೂಲ ತತ್ವದ ಆರಾಧನೆ ಮಲ್ತ ಆತ ಎಡ್ಡೆ ಮನುಷ್ಯನ ದುಂಬದ ಕಾಲುಡು ದೈವಗೆ ಅನೇಕ ಕೆಲವು ವರ್ಷ ದುಂಬೆ ಬಂತೆನ ದುಂಬದ ಕಾಲುಡು ದೈವಳಿಗೆ ಪಾಲದ ಮುಗ ಎತ್ತೇನೆ ಬಂಗಾರದ ಮನಸ್ಸಿನ ಅರಮಾನೆಡೆತ್ತು ಇತ್ತೆ ದೈವಳಿಗೆ ಬಂಗಾರದ ಮುಗ ಆತನ ಅರಮಾನಿನ ಮನಸ್ಸು ಪಾಲದ ವಾತಂಡು ಪಣಪನವು ನಮ್ಮ ಪಣಪನಂಚಿತ್ತನ ಸ್ಥಿತಿ ದುಪ್ಪ ಸೊಲ್ಮೆಲ್ಲರಿಗೆ ಕರೆಗಾತಂದುಂಡ ನಮಸ್ಕಾರ ನಮಸ್ಕಾರ ಯಾನು ರಾಧಾಕೃಷ್ಣ ರೈ ಎಂದು ಪುತ್ತೂರು ಬರ್ತಾರ್ನಿ ಅಣ್ಣರೇ ಪುದರೆ ರಾಧಾಕೃಷ್ಣ ರೈ ಬಂದು ಪುತ್ತೂರು ಬರ್ತಾರ್ನಿ ರಾಧಾಕೃಷ್ಣ ರೈಕುಲು ಪಲ್ಲೆ ರೈಕಲೆ ಒಂದು ದೈವದ ಕೊಡಿಯಿಟ್ಟು ಈ ತೊಡಂಗಿಯಲ್ಲಿ ಮಾಡ್ಕೊಂಡು ಕ್ರಮ ಉಂಟು ಓವಣ್ಣರೇ ತೊಡಂಗಿರ ತೊಡಂಗಿಯಲ್ಲಿ ಅಂದ ಈ ಎಣ್ಣೆ ಬುಳ್ಳೆ ಕೊರಿದು ದರ್ಶನ ಮಾಡ್ಕೊಂಡು ಪಂಜಕ್ಕೆ ಅಲ್ಲಿಗೆ ಎಣ್ಣೆ ಬುಳ್ಳೆ ಕೊರಿಬೇಕು ದರ್ಶನದ ಕ್ರಮ ಉಂಟಂತೆ ಇನ್ನ ಬಗ್ಗೆ ಚೂರು ವಿಶ್ಲೇಷಣೆ ಕೊಡ್ತೀವಿ ನಾವು ಏತು ಸರಿ ಅವು ಅಗತ್ಯ ಉಂಡ ಅವು ತೊಡಂಗಿಯಲ್ಲಿ ನೆಟೆ ಎಂಗಲ್ ಅಲ್ವ ಉಗ್ರೋಡ್ ಎಣ್ಣೆ ಬತ್ತನು ಬಣ್ಪ ನಾವು ಅಂದ ಅವು ಎಣ್ಣೆ ಬುಳ್ಳೆ ಕೊರಿದು ಮೀರಿ ಬೋಪನ ಕ್ರಮ ಆಗ್ತದೆ ಆಕ್ಚುಲಿ ಆ ಬಗ್ಗೆ ದರ್ಶನ ಕೊರಪು ನಾವು ಏತು ಸರಿ ಐನ ಬಗ್ಗೆ ಚೂರು ವಿಶ್ಲೇಷಣೆ ಕೊಡ್ತೀವಿ ರಾಧಾಕೃಷ್ಣಣ್ಣ ನೆತ್ತ ಬಗ್ಗೆ ಕೇಶವಣ್ಣ ಇಂಚಕೆಂಡ ಒಂದೊಂಜಿ ಕ್ಷೇತ್ರವಾರು ಒಂದೊಂಜಿ ಕಟ್ಟುಪಾಡು ಮಲ್ತೊಂದುಳ್ಳೇರು ಕೆಲವು ಕಡೆ ದೈವ ಉಗ್ರೋಡ್ ಎಣ್ಣೆ ಕೊರಪನೆ ಅಂತ ಕೆಲವು ಕಡೆ ದೈವಗೂ ಶಾಂತೋಡ್ ಎಣ್ಣೆ ಬುಳ್ಳೆ ಕೊರಪನೆ ಅಂತ ಇದು ಉದಾಹರಣೆಗೆ ನಮ್ಮ ಪೆರಾರ ಕ್ಷೇತ್ರೋಡೆ ಬಲವಂಡಿ ದೈವಗೂ ಒವೇ ವಾಲಗ ಇಜ್ಜಿ ಉಗ್ರೋಡ್ ಎಣ್ಣೆ ಅವಬೋದು ಎತೋ ಕಿಲೋಮೀಟರ್ ದೂರ ಹೋದು ಕುಡುಮ ಗಟ್ಟಡೆ ಮುರುಕುದು ಬತ್ತದು ಆರು ಬತ್ತದು ಎಣ್ಣೆ ಬತ್ತದು ಬರ್ಪನ ಚಿತ್ತನ ಕ್ರಮ ಉಂಡು ಕೆಲವು ಕಡೆ ಅಕಲ್ ನಕಲ್ನ ಸಂಕಲ್ಪ ಈ ದೈವದ ಕಟ್ಟುಪಾಡು ನರಮಾನಿ ಮಲ್ತಿನ ಹೊರತಾದು ಭೂಮಿ ಪುಡದ ಬತ್ತಿನತ್ತ ಅಕ್ಕ ಸೊಡ್ದು ಬೂರ್ದು ಬತ್ತನವತ್ತೆ ಒಂಜಿ ಕಾಲುಡು ಭಯತೊಟ್ಟಿಗೆ ಭಕ್ತಿ ವೃದ್ಧಿ ಇರಬೋಡಾದು ಒಂಜಿ ಆ ಭಯ ಭಕ್ತಿದ ಒಂಜಿ ವಾತಾವರಣ ಮಲ್ಪೆರೆ ಬೋಡಾದು ಒಂಜಿ ಮಲ್ತನಂಚಿತ್ತನ ರಂಗ ವ್ಯವಸ್ಥೆ ದುಮ್ಮದ ಕಾಲುಡು ಅವೇನು ಪಾರಂಪರಿಕವಾದ ಮಲ್ತೊಂದು ಬೈದೇರು ಅಂಚಂದು ನಮಕ್ ಶಾಂತ ರೀತಿಡ್ಲ ಮಲ್ಪನಂಚಿತ್ತನ ಕಟ್ಟುಂಡು ಕೆಲವು ಕಡೆ ಎಂಕಲ್ ಬಣ್ಪನ ಎಂಕಲ್ ಅದ್ದೆಬಾಡಿ ಒಡುಪೇರ್ನ ನೆಟ್ಟು ಸುರುಕು ಉಗ್ಗುರಡೆ ಎಣ್ಣೆ ಬತ್ತನುಂಡು ಇತ್ತೆಲ ಕೋರಿಗಡ ಪೇರೆ ಇತ್ತಂಡು ಸಾನುಡು ಕೋರಿದ ಅಗೆಲಿತ್ತಂಡು ಕೊಡಿಯರಿಟ್ಟು ಕಲಿತ ಒಂದಿತ್ತಂಡು ಇತ್ತದ ತಂತ್ರದಾರ ಬತ್ತಿರು ಬಾರಿ ಎಡ್ಡೆ ಜನ ಒಡುಪೇರು ಆ ರೀತಿಯದಾದ ಮಲ್ದ್ರೆ ಶಾಸ್ತ್ರೋಕ್ತವಾದ ದೈವ ಗೊಂಜಿ ನೇಮ ಕೊರದ ಆ ಕಟ್ಲೆನ ಪೂರ ಓ ಬಲ್ಲಿ ಐನು ಪೂರ ಪಗತ್ತಿರು ಅಂಡ ಉಗ್ಗುರಡಿ ಎಣ್ಣೆ ಬತ್ತು ಇನಿಕ್ಕಲ ಅವಳುಂಡು ಐನು ಪಗತ್ತು ಜೇರು ಒಂದು ಪೂರ ದಾದಕೆಂಡ ಆ ಕ್ಷೇತ್ರ ಗೊಂಜಿ ದುಂಬುದಕಲೊಂಜಿ ಕಟ್ಟುಬಾಡು ಮಲ್ತೊಂಬೈದೇರು ಅವೇನು ಮೀರ್ರೆ ಬಂದೆ ಆ ರೀತಿ ನಡತೊಂದು ಬೋಪಿರು ಹೊರತಾದು ಬೇತೆ ಅವಳು ಸರಿ ಮೂಲು ತಪ್ಪು ಬಣಪನವತ್ತು ಒಂಜಿ ನಮಕ್ ಒಂಜಿ ನೇಮ ಮಲ್ಪವನಾಯಗ ಬೊರ್ಚಿ ಇಡೀ ಕುಟುಂಬ ಒಪ್ಪಿಂಡು ಅಪಗ ಆಯಗ ದೈವದ ಪ್ರಾರ್ಥನೆ ಮಲ್ತೊಂದು ಐದು ಪಿದೈ ಗಣಪನಂಚಿತ್ತನ ವ್ಯವಸ್ಥೆಗಾಗಿ ತೂವಲಿ ಹೊರತಾದು ಆ ಒಂಜಿ ವ್ಯವಸ್ಥೆಯನ್ನು ದೂರ್ರೆ ಸರಿಯಾಗ್ತದೆ ಬೊಕ್ಕ ಆ ವ್ಯವಸ್ಥೆ ಇರ್ದು ಬೊಕ್ಕೊರೆಗೂ ತೊಂದರೆ ಆಯ್ರೆ ಬಲ್ಲಿ ಒರಿಯನ ಮಂಡೆ ಬುಡವನು ಒರಿನ ಕೈಕಾಲೊಂದಾಪನೆ ಅಂಚೆ ಅನ್ಯಾಯ ಬಲ್ಲಿ ಸರಿ ಅತ್ತೆ ಕೇಶವಣ್ಣ ಒಂಜಿ ಕರೆಗ ತಂದುಂಡ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಅಲ್ತರದು ಹಲೋ ಸರ್ ಏನು ವಸಂತ ಪೂಜಾರಿ ಬಾತಿರ್ನು ವಸಂತಣ್ಣ ಪನ್ಲೆ ಸರ್ ನಮಸ್ತೆ ಸರ್ ಕಟ್ಟಲ್ ಸರ್ ನಮಸ್ಕಾರ ಸುರೇಶ್ ನಮಸ್ಕಾರ ಕಟೀಲ್ ಸುರೇಶ್ ನಮ್ಮ ನಮಸ್ತೆ ಸುರೇಶ್ ಅಣ್ಣೆಲ್ಲರೇ ಕೇಶವಣ್ಣೆಲ್ಲರೇ ನಮ್ಮೊಟ್ಟಿಗೆ ನಮಸ್ತೆ ಮಾತರಿಗಳ ನಮಸ್ಕಾರ ಏನೊಂದು ಪ್ರಶ್ನೆ ಸರ್ ಪನ್ಲೆ ನಮ್ಮ ಇತ್ತೆ ಯಕ್ಷಗಾನೋಡು ದೈವ ದರ್ಶನ ಕೋಲಾಪುರ ಅನ್ನತೆ ಅಪುರ ಮಲ್ಪಲೆ ಸರಿಯೇ ಸರ್ ಇರೋ ಪ್ರಕಾರ ಸರಿ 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 ಬೇತೆ ಎಡ್ಡೆ ಪ್ರಶ್ನೆಗೆ ಸರ್ ಗುಡೇನಿ ಪ್ರಶ್ನೆ ಅಂದು ಇತ್ತ ದೈವ ನಮ್ಮ ಗುಲಿಗ ಕೋಲ ಅನ್ನದೆ ಗುಲಿಗ ಕೋಲ ಅನ್ನೋ ಬಲ್ಪಿನ ಒಂದುಂಟದೆ ಗಡುಗು ಬಲ್ಪು 10 ದೀಪ ಇರ್ತಲೆ ಗುಲಿಗ ಕೋಲ ಬಲ್ಪುನಗ 10 ಇರ್ತಲೆ
ಆ ಬಲ್ಪಿನ ಒಡಗಿದ್ದಾರೆ ಒಂಜಿ ತಿರುಗೋಲಿ ಅವು ಅವು ಸರಿ ಅವು ಈ ಅಪ್ಪಗೆ ನೇಮೋಡು ನುಡಿ ಕಟ್ಟಿ ಬರ್ಪೇತೆ ಗುಳಿಗೆ ಅಪ್ಪಗೆ ದೈವ ಬಲಿಬನ ಅಂದೆ ಬೊಕ್ಕ ಎಡ್ಡೆ ಪ್ರಶ್ನೆ ವಸಂತಣ್ಣ ಕೇಂದ್ರ ಉತ್ತರ ಪನ್ಕನಕ್ಕೆ ಪನ್ಕ ಎಡ್ಡೆ ಪ್ರಶ್ನೆ ಕೇಂದ್ರ ಕೇಶವಣ್ಣ ಸುರೇಶಣ್ಣ ರೆಡ್ಡಿ ಜನ ಒಂದು ಭಾರಿ ಪ್ರಾಮುಖ್ಯ ಉತ್ತರ. ಯಕ್ಷಗಾನುಡು ದೈವದ ದರ್ಶನ ಮಲ್ಪು ನಾವು ಕೋಲ ಮಲ್ಪು ನಾವು ಯಕ್ಷಗಾನುಡು ಒಂದು ಸರಿ ಹಾಕಿದಂತ ಅದು ಯಕ್ಷಗಾನುಡು ಕೋಲ ಮಲ್ಪನ ಸರಿಯೇ ತಪ್ಪು ಅಂದು ಪಂಡ್ರೆ ನಮಕ್ಕವು ಆ ಸಂಪ್ರದಾಯ ಐಟ್ಲ ದುಂಬುಡ್ದಿಂಚ ಅಂಚನೆ ಕಮೊಟ್ಟು ಬೈದಿನ ಅವೇನು ಹವೇಳನ ಮಲ್ಪುಜೇರತ್ತೆ ಇಜ್ಜಿ ಪಂಡ ಅವು ಇತ್ತೆ ಒಂದು ಪಂಡ ದೊಂಬು ಪಂಡ ಅಂಚಿನ ಒಂದು ಇತ್ತಿಜಿ ಪಂಡ ಈ ಭೂತ ಬರ್ಪಿನ ನೆಕ್ ನಿರ್ವಚನ ದಾದಕೆಂಡ ಕೇಶವಣ್ಣ ಬಜಿಪೀಡು ಯಕ್ಷಗಾನದ ಮೇರು ಜನಕುಲು ಸುಣ್ಣಂಬಲ ವಿಶ್ವೇಶ್ವರ ಚಿತ್ತನಕುಲು ಮಲ್ಲ ಜನಕುಲು ಸೇರಿದು ಬಜ್ಪೀಡ ಬಾರಿ ಮಲ್ಲ ಚರ್ಚೆ ಅದನ್ನೊಂದು ತಪ್ಪುಂದೇ ಬಂತೆ ಒಂದೇನ ಅಕುಲೆ ತಪ್ಪುಂದು ಬಂತೇವೆ ಒಂದು ಬೊಕ್ಕ ತಿಕ್ಕದಿನ ಹೊರತ ನಾವೊಂದು ಬಂದ್ವಿ ಅಕುಲೇ ಬಂತೇರು ಹಿರಿಯ ಕಲಾವಿದರನ್ನ ಅಕುಲೆ ಅವರು ಚರ್ಚೆಡಾದ ಅವು ಬರ್ಪುನವು ತಪ್ಪುಂದು ಬಂದಿರು ಅಪ್ಪಗ ಅವ್ರು ಕುಡೊಂಜಿ ಪ್ರಶ್ನೆ ಬರ್ತಂತೆ ಪುರೋಹಿತರಾದ ಬತ್ತದೊಂಜಿ ಮಕ್ಕರ್ ಮಲ್ಪುನ ಅವಳ ತಪ್ಪತ್ತಂದು ಬತ್ತಂಗ ಐಕ್ಲ ನಿರ್ವಚನ ಬತ್ತಂಡು ಬೇಡ ಪ್ರತಿ ಒಂಜಿ ಜಾತಿ ಜನಾಂಗುಗಳ ಒಂಜಿ ಪುರೋಹಿತರಿತ್ತೇರು ಹೊರತದ ಬಟರ್ನಕುಲು ಒಂದೆತ್ತು ಪನ್ಪೊನಂಚಿತ್ತಲ್ಲ ಅವ ಆನಿದ ಒಂಜಿ ಬತ್ತಿತ್ತ ಒಂಜಿ ಲೆಕ್ಕೊಡೊಂಜಿ ಜನಿವಾರ ಮಾಡದ ಬಟರ್ನಕ್ಲಿಗೆ ಮಕ್ಕರ್ ಮಲ್ಪುನವಲ ಅವ್ರು ಆ ರೀತಿ ತಪ್ಪು ಒಂಜಿ ತಪ್ಪು ಒಂಜಿ ಲೆಕ್ಕೊಡು ದೈವದ ಕೋಲ ಬತ್ತ ದರ್ಶನ ಬತ್ತದ ಅವಳು ಬತ್ತು ಚೆಂಡೆದಾರೆ ಭಾಗವತಿರೆ ನಾನೊಂಜಿ ಬೊಕ್ಕೊಂಜಿ ಪಣ್ಪುನವಲ ತಪ್ಪು ಬಣ್ಪುನವ ನಮ್ಮ ಬಣ್ಪುನತ್ತೆ ಆನಿದ ನೆಟ್ಟೆ ಆತಂಡೆ ಅಂಚೆ ಅಂದ ಅವಿನ ತಪ್ಪು ಎಂಗುಲು ಏಪನೆ ಪಂಡ್ರೆ ಪಿದಾರ್ದ ಅವು ಸರಿಯತ್ತೆ ಪನ್ಪನ ರೀತಿ ಹಾಸ್ಯವು ಅವೇನು ಕಾಣುತ್ತದೆ ನಮ್ಮ ಶ್ರದ್ಧೆದ ಖಂಡಿತ ಪಂಡ ಐತೆ ಒಂಜೊಂಜಿ ಇಂದು ಮಲ್ತೊಂದುಲ್ಲೇರು ಪಂಡ ಏರ್ನ ಒಂದು ಎಡ್ಡೆ ಹಾಪುಂಡು ಅಕ್ಲೆಗೆ ನಮ್ಮ ತಿಂಗ ವರ್ಷದ ಒಂದು ಮಲ್ಪುಗ ಆ ಪಂಡ ಮಲ್ತದ ಬಕ್ಕ ಜಾಸ್ತಿ ಅಲ್ಲಿ ಬಕ್ಕ ಇಂಚೆನೆ ಶುರು ಆಪಿನತ್ತಂದೆ ಅವು ತಪ್ಪೊಂದು ಎನ್ನಲ್ಲ ಅಭಿಪ್ರಾಯ ಅವು ಎಡ್ಡೆ ಜಾಸ್ತಿ ಅತಿ ಎಡ್ಡೆ ಹತ್ತು ಪನ್ಪಿನ ಎನ್ನ ಅನುಭವ ಮತ್ತೆ ಅತಿ ಒಂತೆ ಜಿಂಜ ಬಣ್ಪನ ಹಿಡ್ದು ಆ ಒಂದು ಪ್ರಕ್ರಿಯೆನೇ ಯಕ್ಷಗಾನ ಎಕ್ಕಡು ಓಡೆ ಮುಟ್ಟಗೆಂಡ ನಮಕ್ ಸುರತ ಮಧುಗೈಟ ಬೇರೆಗೆ ನಾಟಕೀಯ ವೇಷ ಎತ್ತಾನೆ ಅದೊಂದು ಎತ್ತದ ಇತ್ತು ಕೂಲ್ ಕಿರೀಟ ಆತ ಬದಲಾವಣೆ ಮಸ್ತ್ ಆತ ಹಬ್ಬಗ ಒಂದೆಲ್ಲ ದಾಯ ಮಲ್ಪೇರೆ ಬಲ್ಲಿ ಒಂದೆಲ್ಲ ಮಲ್ಪೋಡು ಮಲ್ತದು ಇತ್ತೆ ದೈವಗು ಅವಳು ಲಕ್ಕೇಸಿರಿ ಬನ್ನಾಗ ಆಯ್ಕೆ ಆನಿ ಮಲ್ತು ಕೊರ್ಪನ ಇತ್ತು ಎಂಕುಲೆ ಕೊರ್ತ ದುಂಬ ಆಯ್ತ ಬಗ್ಗೆ ಎಂಕ್ಲೆ ಜ್ಞಾನ ಇತ್ತು ಹೆಂಗ್ ಗೊತ್ತಂತ ಯಾನೇ ಕೊರ್ತೀನುಂಡು ಯಪ್ಪ ದುಂಬ ಎಲ್ಲಿ ಒಪ್ಪನಾಗ ಹಬ್ಬ ಭಾರಿ ಆಸಕ್ತಿ ಓದು ಕೊಡ್ತೀನುಂಡು ಕೆಲವು ಕಡೆ ಮಸ್ರುಡಿಕೆ ಮಲ್ಪನಾಗ ಎಂಕುಲೆ ಅನಿಮಲ್ ಬಣ್ಣ ಮಾಡ್ತೀನುಂಡು ಆಯ್ತ ಬಗ್ಗೆ ಗೊತ್ತಿಜ್ಜಿ ಗೊತ್ತಾಯ್ಬೇಕು ಪಪ್ಪ ರಡ್ಡು ಬುಡ್ಡಿ ಆಯ್ಬೇಕು ಒಂಜಿ ಸರ್ತಿ ಪೋದು ಬಣ್ಣಾಗ ಸ್ವಲ್ಪ ಕೊಲಂಬೆದಲ್ಪ ಪೋದು ಆ ತಾಸದಗಲು ಸ್ವಲ್ಪ ನೆಟ್ಟಿತ್ತು ಪೋದು ಬಣ್ಣಾಗ ಓಡಿಗೊನೆತ್ತೀನಿ ಒಂದು ನಿಕ್ಕು ಉಲ್ಲಾಕಲ್ನ ಅರ್ಧಲ್ ತಂಚ ಪಾಡುವ ಒಂಜಿ ಪಾಡಿನ ಪೆಟ್ಟು ವಿನಿಕೆಂಡ ಪಪ್ಪನ ಸಾರಿ ಬಾಡಿ ರಾಣಿ ಹಾಕೇರಿ ಅನ್ ಯಾನು ಬೋದ ಆಗ ಕೂಡ ಪಂಡು ಕೊರ್ಪಿನಿ ಎಂಗುಲು ಅಂಚ ಇಂಚ ಮಲ್ಪನಾಗ ಪಪ್ಪನ ಬೆಟ್ಟು ಆನಿ ಪಾಡಿ ಬೊಕ್ಕ ಐದ ಬೆಚ್ಚ ಹೆಂಗ್ ಬಿಡುದುಂಡು ಪಂಡು ಎಂಕುಲ್ಲ ಬಗ್ಗೆ ತತ್ತದ ಯಾನು ಬನ್ಪನೆ ಅವು ಅನುಭವ ತಪ್ಪುಂದು ನಮ್ಮ ತೆರಿದಾಯಿ ಬೊಕ್ಕ ಅಂಚಿನ ತಪ್ಪು ಸಾಧಿರ ಬೊಪ್ಪನ ತಪ್ಪು ಯಾನ ಕಡೆ ಒಂಜಿ ಭಾರಿ ಒಂಜಿ ಅಮೂಲ್ಯ ವಿಷಯ ನಮ್ಮಡ ಇತ್ತೆ ದೈವದ ಕೊಡಿಯಟ್ಟು ಬೊಳ್ಗುಡೆ ದೈವದ ಕೊಡಿಯಟ್ಟು ಬೊಳ್ಗುಡೆ ಇನ್ನಿತ ದಿನ ಈ ಬೊಳ್ಗುಡೆ ಪಂಡದಾದ ಐತೊಟ್ಟಿಗೆ ಈ ಬೊಳ್ಗುಡೆ ವಾ ಪುರ್ತುಡು ಪತ್ತುನು ಕೆಲವು ಕಡೆ ಒಂಜೊಂಜಿ ಕ್ರಮ ಇಟ್ಕೊಂಡು ಒಂಜೊಂಜಿ ಕ್ಷೇತ್ರಡು ಒಂಜೊಂಜಿ ಕ್ರಮ ಉಂಡು ನಿಖಲ್ನ ಪಂಡ ನಮ್ಮ ಪೆರಾರ ಕ್ಷೇತ್ರಡು ವಾ ರೀತಿಯ ಕಟ್ಟು ಪಂಡ ಯಾನು ಇತ್ತೊಂದು 4 ವರ್ಷ ಆಯ್ನ ಆತ್ರೆ ಐ ಥಿಂಕ್ ಪೂರ್ಣವಾದ ಮಾಹಿತಿ ಇಜ್ಜಿದೆ ಅದನ್ನ ಉಲ್ಲಾಪ್ಲೆ ಹಿಂಗೆ ಪ್ರೇರಣೆ ಕುರಿಯರು ಆ ಟೈಪ್ಡು ಪೋಂದು ಇತ್ತೊರ್ತು ಚಾಕ್ರಿ ಆರು ಒದಗದ ಕೊಡ್ತೇರು ಐತ ಬಗ್ಗೆ ಸಂಪೂರ್ಣ ಒಂಜಿ ಕರೆಗಾತ ಪಾತ್ರಗ ನಮಸ್ಕಾರ ಏರ್ ಪಾತ್ರದಲ್ಲರು ಅಂತರದು ನಮಸ್ಕಾರ ಸರ್ ಸೌದಿ ಅರೇಬಿಯಾ ಸಂದೀಪ್ ಏರೆ ಸೌದಿ ಅರೇಬಿಯಾ ಸಂದೀಪಣ್ಣ ಸೌದಿ ಅರೇಬಿಯಾದ ಪಲ್ಲೆ ಸರ್ ನಂಗೆ ಪ್ರಶ್ನೆ ಬಂಡ ಈ ಕೋರಿಗುಂಟ ಆಯ್ಬಕ್ಕ ಊರುಡು ಕೋರಿ ಕೊಯ್ಪನ ಕಟ್ಟುಂಟ ಕೋರಿ ಕೊಯ್ಯರ ಬಲ್ಲಿ ಅಂಚದಲ್ಲ ಉಂಟೆ ಬಕ್ಕ ಕೋರಿಗುಂಟ ಬಕ್ಕ ಗೊನೆ ಮೂವತ್ತು ಖಂಡಿತ ಎಡ್ಡೆ ಪ್ರಶ್ನೆ ಬೆತ್ತದಾಲ ಕೇಂದ್ರಂಡ ಅಂದ್ರೆ ನಮ್ಮೊಟ್ಟಿಗೆ ಐತ ಬಗ್ಗೆ ಬಾರಿ ತೇರಿನಾರು ಕೇಶವಣ್ಣ ಕೋರಿ ಕುಂಟಾಯಿ ಬೊಕ್ಕ ಗೊನೆ ಮುಹೂರ್ತ ಕೈಲಿ ಕಟ್ತಿ ಬೊಕ್ಕ ಊರುಡು ಕೋರಿ ಕೊಯ್ಪನ ಅಂಚಿತ್ತನ ಕಟ್ಟೆ ಇಜ್ಜಿ
ಕೋರಿ ಕುಂಟ ವಾಡಿ ಪಕ್ಕ ಊರುಡು ಕೋರಿನ ಪೊಜಂಕೆರಜ್ಜಿ ಕಡುಪೆರಜ್ಜಿ ವೈಕಿಲ್ಲ ಪರಕೆ ಬಂಡ್ರಜ್ಜಿ ಆ ಕ್ರಮನೇ ಕೋರಿ ಕುಂಟ ಮಲ್ಪುಂದೆ ಆ ಪಕ್ಷಿಗೆ ಆನಿರ್ದ ಪಕ್ಕ ಊರುಡು ವೈಕಿಲ್ಲ ವಾ ದುರಿತಲ ಬರ್ರವಲ್ಲಿ ಕೋರಿ ಕುಂಟ ಮನ್ಪಿನ ದೈವಲೆಗತ್ತು ಆ ಊರು ಗ್ರಾಮಕ್ಕೆ ಬರ್ಪಿನಂಚಿತ್ತಿನ ಮಾರಿನ ಕೋರಿ ಕುಂಟ ಹೊಡೆದ ಪಕ್ಕ ಆಕಲ್ಲ ಜಾತ್ರೆ ಮುಗಿನ ಎಟ್ಟ ಅಂಚಿನ ದೋಷಗಳು ಬರ್ರವಲ್ಲಿಂದ ಗಣಪನು ನಮ್ಮ ಅಲ್ಪ ಕೆಲವರು ಇತ್ತ ಮಲ್ಪೇರು ಎಂಚ ಗಡುವಾಡಿ ಜಾಗ ಕಡತ್ತದ ಗೊಂದ ಏನು ಕಂತದ ಮಲ್ಪೇರು ಅವತ್ತೊಂದು ಇತ್ತ ಲೋಕಲ್ ಅದು ಏತೋ ಒಂದು ಪೂರ ಅಂಗಡಿಲು ಆತನ ಐಕ್ ಮಾತ ಬರ್ಪುಜಿ ಅಂಡಲ ಆರ್ಗೇನ ಉತ್ತರವು ಸರಿಯಾಯಿನ ಉತ್ತರ ಅವು ಕುದುಪೆರನೆ ಬಲ್ಲಿ ಕೋರಿಕುಂಟ ಆಯಿ ಬೊಕ್ಕ ನಮ್ಮ ಕೋರಿ ಕೊಯ್ಯರೆ ಬಲ್ಲಿ ಬಲ್ಲಿ ಕೋರ್ದ ಕಜಿಪ್ ಮನ್ಪೆರೆ ಬಲ್ಲಿ ಕಜ್ಜಿಪ್ ಅತ್ತ ಕೋರಿ ಕೊಯ್ಲೆಗೆ ನಾವು ಅನ್ನ ಪಂಡ ಪಿದಾಯಿ ಕೊಯ್ದು ಕಾಣತ್ತ ಕಜ್ಜಿ ಮಲ್ಪಲ್ಲಿಂದ ಅವು ಗ್ರಾಮದ ಸಂಬಂಧಪಟ್ಟನಂತ ಗ್ರಾಮವು ಒಂಜೆ ಎಂಚ ಮಲ್ತಿನಲ್ಲ ಇಂಚಿಡ್ದು ಬೋಪಿನಲ್ಲ ಅಂಚಿಡ್ದು ಬೋಪಿನಲ್ಲ ಒಂಜೆ ಅಂಡ ಆರಕ್ಕೆ ಉತ್ತರ ಒಂದು ನಮ್ಮ ಸರಿ ಕೋರಿಗೊಂಡ ಪ್ರಶ್ನೆಗೆ ಉತ್ತರ ಕೋರಿಗುಂಟ ಆಯ್ಬೇಕ ಕೋರಿಗಟ್ಟೆ ಬಲ್ಲಿ ಪಾಲೆ ಮೂರ್ತ ಆಯ್ಬೇಕ ಪಾಲೆ ಬತ್ತಾಯಿರ ನಮ್ಮೂರ್ದ ಗಟ್ಟೆ ಪಾಲೆ ಬತ್ತಾಯಿರ ಬಲ್ಲಿ ಐದಕ್ಕ ಗೊಣೆ ಮುಹೂರ್ತ ಆಯ್ಬೇಕ ಊರುಡು ಅಂಚಿತ್ತಿನ ಗೌಜಿದ ಕಾರ್ಯಕ್ರಮ ಮಲ್ಪೆರೆ ಬಲ್ಲಿಜ್ಜಿ ಕೈಲಿ ಕಡ್ತಿವಕ್ಕೋ ಊರುಡು ಮದಿಮೆ ಬಾಯ್ಕೆ ತಮ್ಮನ ತೊಡಮನೆ ಒವೇ ರೀತಿಯ ಎಡ್ಡೆ ಮೆಲ್ಲಿ ಮಲ್ಪೆರೆ ಬಲ್ಲಿ ಒಂದು ಪದ್ಧತಿ ಅವು ಕೊಡಿ ಜಾಯಿನವರೇ ಮುಟ್ಟ ಐದು ಒಕ್ಕ ಮನದ ನಿಡದು ವಾಗೌಜಿಲ ಮಲ್ಪಲ್ಲಿ ಕೇಶಣ್ಣ ಇತ್ತೆ ಪಣಂತಾರೆ ಪಂಡ ಐತ ಅನುಭವ ಇಜ್ಜಂದ ಸಂಪೂರ್ಣ ಎಂಕ್ ಒಂಜಿ ಬೆರಿಸ ಆಯ್ತು ಇತ್ತದು ಎಂಕ್ಲ ಕೇಶವನ್ನೇ ಪಂಡವ ಅಣ್ಣೆನ್ ಪಂಡ್ರಲ್ಲಿ ಬಾರಿ ಹಿರಿಯರ್ಲ ಅವು ಎಂಚ ಒಂಜಿ ಕ್ರಮ ಪ್ರಕಾರ ಪೋಡು ದಾದ ಬೋಡು ಸಂಪೂರ್ಣ ಎಂಕ್ಲೆ ಫಸ್ಟ್ ಇಡ್ಲ ಅಂಚೆನೆ ಎಂಕ್ ಅತಿ 4 ವರ್ಷ ಇಡ್ಲ ಅಂಚೆನೆ ಅಂಚ ಆಯ್ತ ಮಾಹಿತಿ ಸಂಪೂರ್ಣ ಕೇಶವನ್ನಾಗಿ ತೀರಿದಿನ ಪಂಡ ಎಂಕ್ಲೆಗಾರನ ಒಂಜಿ ದಯ ಮಾತ್ರ ಅತ್ತಂದೆ ಉಲ್ಲಾಕಲ್ನ ನಡತೊಂದು ಪೋಂದು ಆಯ್ತು ಸಂಪೂರ್ಣ ಮಾಹಿತಿ ಗುರು ಸದೃಶವಾದಿ ನಡಪ ಒಂದು ಪೋತಾರೆ ಆಕ್ರಮಟ ಮಲ್ತೊಂದು ಖಂಡಿತ ಕೆಲಸ ಪೆರಡ ಮಸ್ತು ತೃಪ್ತಿಕರ ಬಾರಿ ಖುಷಿ ಊರ್ದಕ್ಲೆಗಳ ಬಾರಿ ಖುಷಿ ಉಂಡು ಒಂಜಿ ಪಾತ್ರೆಗೆ ಐತ ಬಗ್ಗೆ ಕರೆಕಾಗ್ತದ. ನಮಸ್ಕಾರ. ನಮಸ್ತೆ ಸರ್. ಏರ್ ಬಾತಿರ್ನು ಒಲ್ತರದು? ಉಮೇಶ್ ಬಂಗೇರ ಸಜಿಪ ಬಾತಿರ್ನು. ಉಮೇಶ್ ಬಂಗೇರ ಸಜಿಪ. ಇರುವೇರೆ ಅತಿಥಿಗಳಿಗೆ ನಮಸ್ಕಾರ. ಮಗ ಇರಗ್ಲ ನಮ್ಮ ದೇವಿಗೆ ಸಾಷ್ಟಾಂಗ ನಮಸ್ಕಾರ. ನಮಸ್ಕಾರ ಅಣ್ಣರೇ ಬನ್ಲೆ. ದೈವದ ಕಲಾ. ದೈವದ ಕಲಾ ಹಿಂಗೆ ಮಸ್ತ್ ಇಷ್ಟ ಇಲ್ಲ ಪ್ರೋಗ್ರಾಮ್. ಎರಡು 3 ದಿನ ಒಟ್ಟು ಮಿಸ್ ಆದ ದಿಕ್ಕಿದಿ. ಎಷ್ಟು ಜನ ಗೊತ್ತಿದ್ದಿ ಮಗ ದಾದ ಬಂಡ ಮತ್ತೆ ಕೋರಿಗುಂಟ ವಿಷಯವನ್ನು ಬಾತಿರಿ. ಬೊಕ್ಕ ಕೋರಿಗುಂಟ ಅಂಡ ನಮ್ಮ ಗ್ರಾಮದ ಅಥವಾ ನಮ್ಮ ವ್ಯಾಪ್ತಿದೆ ಓಲ ವೈಕಿಲ ಬಲಿಕೊರ್ರ ಬಲ್ಲಿನ ಸಂಪ್ರದಾಯ. ನಮ್ಮ ಮಾನವ ಜನಾಂಗ ಬಂದ ಮುಸ್ಲಿಂ ಅವರು ಕ್ರಿಶ್ಚಿಯನ್ ಎಲ್ಲ ಅದು ಒಂಜ ಲೆಕ್ಕ. ಮತ್ತೆ ಮುಸ್ಲಿಮರು ಅಕಲ್ ಕೋರಿ ಕೋರ್ದಂಗ ಅದು ಕೋರಿ ಮಂತ್ರಿ ಅಕ್ಲಿಗೆ ದೋಷ ಇದ್ದ ಅಥವಾ ನಮ್ಮ ಮಂತ ನಂಕು ದೋಷನ ಒಂಜಿ ಪ್ರಶ್ನೆ ಅನ್ನ ಬೊಕ್ಕ ರಡ್ಡೆ ಬಂದ ನಮ್ಮ ದೈವದ ಕೊಡಿಯರಿಟ್ಟು ನಮ್ಮ ಅನ್ಯ ಧರ್ಮದಾಗ್ಲಿ ಅನ್ಯ ಧರ್ಮ ನಮ್ಮ ಲೆಕ್ಕ ಮಾನವೇ ಗೊತ್ತಲ್ವ ಅಕ್ಲೆಗೆ ದೈವದಿದ್ರು ದೈವ ಮಲ್ಲ ಮಾನವೇ ಮಲ್ಲ ಒಂಜಿನ ಪ್ರಶ್ನೆ. ಅಕ್ಲೆಗೆ ಅವಳು ಆ ಕೊಡಿಯ ಇಟ್ಟು ಸನ್ಮಾನ ಅನ್ಪುನ ತಪ್ಪು ಅಕ್ಲೆ ವೇದಿಕೆ ಬಿದ ಇಟ್ಟು ಸನ್ಮಾನ ಅನ್ಕೊಳ್ಳಿ ಅಕ್ಲೆ ಲೆಪ್ಪನ ತಪ್ಪುನೇ ಅಪನೆ ಸ್ಥಾನ ಮನೆ ಗುಂಜಿ ನಮ್ಮ ಗೌರವ ಕೊಟ್ಟು ಅಕ್ಲೆಗೆ ದೈವದ ಕೊಡಿಯ ಸಾಲಬಾರ್ದು ಸನ್ಮಾನ ಅನ್ಪುನ ಮಂಡ ದೈವದ್ದು ಮಲ್ಲ ಅಕ್ಲ ಮೂಜಿನ ಪ್ರಶ್ನೆ ಬಂದ ದೈವನು ಹಾಯೆ ಇಂದೇ ಬಂದ್ಪುನ ತಪ್ಪು ಎನ್ನ ಲೆಕ್ಕಾಚಾರ ಯಾಕಂದ್ರೆ ಬಂದ ದೈವನು ಹಾಯೆ ಇಂದೇ ಮೋಕೆಟ್ ಲೆಪ್ಪೊಲಿ ನಾನು ಒಂಜಿ ಬಂತೆ ನಮ್ಮ ಅತ್ತೆ ಅಮ್ಮನು ಎತ್ತು ಮೋಕೆ ಅಂತ ನಮ್ಮ ಈತ ಮಲ್ಲ ಮಂತ್ರಿ ಹಾಯೆ ಇಂದೇ ನೆಗ್ಲು ಬಂದ್ಪುಜೆ ತತ್ತಿಲ್ಲ ಆರು ಬೇರೆ ಬಂದ ಅತಿ ಉಮೇಶ್ ಅಣ್ಣ ನಮ್ಮ ಇತ್ತ ಕೈ ಮುಗಿಯನಾಗ ಎನ್ನಪ್ಪೆ ಪಂಜುರ್ಲಿ ಕಾಪುಲ ಎನ್ನಪ್ಪೆ ಜುಮಾದಿ ನಡಪಾಲ ಅತ್ತಿ ಯಾನು ಒಂಜಿ ಬಂತೆ ಮಾಯೋನು ಯಾಪಲ್ಲ ನಮ್ಮ ಈಂದು ಲೆಪ್ಪೆನ್ನೆ ಬಲ್ಲಿ ಎನ್ನ ಲೆಕ್ಕಾಚಾರ ಈರು ಕಾಪುಲೆ ಮಾಯೇ ಇಡ್ತೀನಿ ಈ ಇಂದು ಲೆಪ್ಪ ಇದು ಐತಿ ರೈಟ್ ಐತಿ ಮಾಯೇ ಬಂದ ನಮ್ಮ ಆರೊಂದೇ ಬನು ಒಂದು ನಮ್ಮೊಂಜಿ ಜಾತಿ ಲೆಕ್ಕ ಬುಡ್ಚಿ ದುಂಬುದಕ್ಕಲು ಕಷ್ಟಪಾಡು ಬಂದ ಜಾತಿ ಲೆಕ್ಕಾಚಾರ ಬಾಡು ಮಂದಿ ಗೊತ್ತಂದ್ರೆ ಬ್ರಾಹ್ಮಣ ದೂರಂದತ್ತು ಬ್ರಾಹ್ಮಣ ನಮ್ಮ ಕೀಳ್ ಜಾತಿ ಆ ಜಾತಿ ಲೆಕ್ಕಾಚಾರ ನಮ್ಮ ಮಾನವರು ಬಂದ ಒಂದೇ ಲೆಕ್ಕ ನಮ್ಮ ದೈವನು ಆರೊಂದೇ ಬನು ದೈವ ನಮ್ಮ ದೈವ ನಮ್ಮ ದಾದಕ್ಕೆನ್ನುವ ಎಡ್ಡೇನು ಮಗಿ ಕೆನ್ನುವ ದೈವ ಅಂದಂದೆ ಅಪಕ ದೈವ ನಮ್ಮ ದಾದಕೋಡು ಸಂಸ್ಕಾರ ಮೈಂದ ದೈವ ನಮ್ಮ ಆರೊಂದೇ ಲೆಪ್ಪೊಡತ್ತಂದ್ರೆ ಆಯೊಂದು ಲೆಪ್ಪೆರ ಬಲ್ಲಿ ಆಲೊಂದು ಲೆಪ್ಪೆರ್ನೆ ಬಲ್ಲಿ ನಮ್ಮ ಅನ್ಯ ಧರ್ಮಡು ಅಪ್ಪೆಲ್ಲ ಬೋಡ್ನ ಅಪ್ಪೆಮ್ಮಲ್ಲ ಆಯಂಬೆ ಬಂತೇವೆ ಅವ ಅಕ್ಕಳ ಕಷ್ಟಪಾಡು ನಮ್ಮ ಹಿಂದೂ ಸಂಪ್ರದಾಯ ನಮ್ಮ ಅಪ್ಪೆಮ್ಮಗೆ ಇಂಚ ಮನೆದು ಕೊಡ್ಪಾನ 5 ಮಿತ್ತ ಅದು ದೈವ ದೇವರಿಗೆ ಕೊಡು ನಾವು ಸರಿ ಸರಿ ಒಂಜಿನೆ ಚಾಕ್ರಿ ಮಂಪನಗ್ಲಿ ನಿಂಚ ಲೆಪ್ಪು ಆರೊಂದು ಲೆಪ್ಪು ಆಯನ್ ಲೆಪ್ಪು ನಮ್ಮ
ಜಿಜ್ಜಿ ಜಿಜ್ಜಿ ಬಾರಿ ಚಾಕಿ ಗೌರವ ಮಲ್ಪನೆ ಮಲ್ಲನ ದೈವ ಮಲ್ಲನ ಅಂದ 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 ಒಂಜಿ ಲೆಕ್ಕಾಚಾರ ದೈವ ಮಲ್ಲನ ಚಾಕಿ ಮಲ್ಪನೆ ಮಲ್ಲನ ಚಾಕಿ ಮಲ್ಪನೆ ಎಲ್ಲ ಮಿತ್ತಿಗೆ ದೈವ ಮಾತೆರಡು ಮಿತ್ತು ದೈವನತ್ತೆ ದೈವನೇ ನಮ್ಮ ದೈವನು ಭೂತಾನು ಬಣ ಇತ್ತ ಆಯ್ತ ದೈವವನ್ನು ಬಂದು ಪನ್ನವನ್ನು ಗೊತ್ತನು ಸತ್ಯನೇ ಬರೋಣ ಅಂದ ಅಂದ ಸತ್ಯ ಅವಾಗ ದೈವಗಿತ್ತಿನ ಸ್ಥಾನಮಾನ ನನಗೆ ಚಾಕರಿದಾಗ ಕೊಡ್ತಲ್ಲ ಆರಂಭದ ಬಂದಾಗ ದೈವವು ಎಂಕಲ್ ಐದು ಮಲ್ಲ ಸ್ಥಾನಮಾನ ಕೊಡು ಖಂಡಿತ ಎನ್ನ ಲೆಕ್ಕಾಚಾರ ಬಟ್ ಆರಂದ ಲೆಪ್ಪಡು ಹಾಲೊಂದು ಲೆಪ್ಪರೆ ಬಲ್ಲಿ ಆಯೊಂದು ಲೆಪ್ಪರೆ ಬಲ್ಲಿ ಖಂಡಿತ ಖಂಡಿತ ದೇವರ ಲೆಪ್ಪನಾಗ ಪುದರ್ ಲೆಪ್ಪ ಓಕೆ ಗೊತ್ತನು ಆಂಡಲ್ಲ ಆರಂದು ಬಂದ್ಪ ಈಶ್ವರ ದೇವರು ಬಂದ್ಪ ನಂಕ ಮುಕ್ಕೋಟಿ ದೇವರು ಪುದರ್ ಬಂದ್ಪ ಆನ ಮಾಯ ಒಂಜತೆ ಪೂರ ಒಂಜೆ ಒಂಜೆ ಅಪಗ ಎಂಕ್ಲ್ ಪ್ರಾಯದ ಏಜಿದ ಮಿತ್ ಎಂಕ್ಲ್ ರೆಸ್ಪೆಕ್ಟ್ ಕೊಡ್ಪ ಅವ್ ನಮ್ಮ ಹಿಂದೂ ಸಂಪ್ರದಾಯ ಹಾರನ್ ಬೇರೆ ಬಂದ್ಪ ಅಪಗ ಐದು ಮಲ್ಲ ದೈವತೆ ದೈವನ ಯಾಪೋಗ್ಲ ಆಯ ಪನೀರ್ನ ಬಲ್ಲಿ ಆರಂದೇ ಬರೋದಮ್ಮ ಪುದರ್ ಲೆಪ್ಪೊಳಿ ದಯಪಣ್ಣ ಸಾಲ್ಕೊಂಜಿ ಭೂತೋಲುಪ್ಪ ದೈವಲುಪ್ಪ ಐಕೋಸ್ಕರ ಎಂಕ್ಲ್ ಪುದರ್ ಪಂಡದು ಆರಂದು ಬರೋದು ಉಮೇಶನ್ನ ಇಡೆಗೆ ಅಕೇರಿ ಯಾನದಾದಗೆಂಡ ನಾನ ಇನ್ನಿರ್ದು ಮಿತ್ತ ತತ್ತದ್ಲ ಎಂದವನೆ ಮಸ್ತ್ ರೆಸ್ಪೆಕ್ಟ್ ಕೊಡ್ಪೆ ಖಂಡಿತ ಎಡ್ಡೆ ವಿಚಾರ ಮಾತಿರ್ಲದಿತ್ತ ನೋಡು ಇರೇಗ್ಲ ನಮ್ಮ ಟಿವಿಗ್ಲ ಸಾಷ್ಟಾಂಗ ನಮಸ್ಕಾರ ದಾಯ ಬಂಡೆ ಬಂಡ ಪ್ರೋಗ್ರಾಮ್ ಮಸ್ತ್ ಲೈಕ್ ದಾಯಪನ ಎಂಕ್ಲಿ ತೆರಿಯ ನಕ್ಲಿ ಅಂದ ಅಂದ ಅಂತ ನಮ್ಮ ತುಳುನಾಡು ನಡಪನ ದೈವಾರದ ಬಗ್ಗೆ ವಿಡಿಯೋ ಶೂಟಿಂಗ್ ಬಗ್ಗೆ ಮಾತಿದ್ದಾರೆ ಯಾಕಂದ್ರೆ ಪಂಡರು ಇಲ್ಲದ ಯಜಮಾನಿ ದೈವ ಪ್ರೋಗ್ರಾಮ್ ಮಲ್ಪನೆ ವಿಡಿಯೋ ಮಲ್ಪೋಲಿ ಐದು ಬೊಕ್ಕನೆ ಕೊರೊಲಿ ನಾನು ಒಂಜಿ ಪಾತ್ರ ಬಂತೆ ಆರ್ಲ ವಿಡಿಯೋ ಮಲ್ಪ ತಪ್ಪೊಂದೆ ಬಂತೆ ಒಂದ್ ವೇಳೆ ಮನ್ಪ ಎಷ್ಟು ರೈಟ್ ಅಂದಲ್ಲ ಸಾರ್ವಜನಿಕ ಮಾತು ಮಲ್ಪ ತಪ್ಪತ್ತು ಬಂತೆ ದಯ ಗೊತ್ತುಂಡಿ ಆ ಜನ ವಿಡಿಯೋ ಮಂತ್ರಿ ಬೊಕ್ಕರೆ ಒಂದು ಬೊಕ್ಕನಿ ಪಾತ್ರ ಕೋಟಿ ಗಟ್ಟಲೆ ಜನ ಕ್ಲಿಪ್ ಹೋಗ್ಬೋದು ಅಪಕ ಬೊಕ್ಕರಿ ಮಲ್ಪ ತಪ್ಪತ್ತದೆ ಹತ್ತತ್ತು ದಯ ಗೊತ್ತುಂಡಿ ಒಂಜ ಆರ್ಲ ಮಂತ್ರಿ ಬಲ್ಲಿ ವಿಡಿಯೋ ಬೊಕ್ಕರ್ಲ ಮಂತ್ರಿ ಬಲ್ಲಿ ಆರು ಮಂತ್ರಿ ಬೊಕ್ಕರೆ ಕೊಡ್ಕೊಂಡ ಬೊಕ್ಕರಿ ಕುಡಿನ ಜನಕ್ಕೆ ಹಾಡ್ವಿ ಅಪ್ಪ ಗಾಯ ಮಲ್ಪ ತಪ್ಪುಂಟದ ಅತ್ತ ಉಮೇಶಣ್ಣ ಐಟೊಂಜಿ ಸಂಗತಿ ದಾದಗೆಂಡ ಐಟೊಂಜಿ ಸಂಗತಿ ಇತ್ತು ಎರಡು ನೇರ ಐಟೊಂಜಿ ಸಂಗತಿ ದಾದಗೆಂಡ ಇತ್ತೆ ರೆವರೆಂಡ್ ಮೆನ್ನರ್ ನಂಚಿತ್ತಿನಕಲು ಆನಿ ಪಾರ್ದನ ದಾಖಲೆ ಮಲ್ಪಂದ ಇತುದುಂಡ ಇನಿತ್ತೆ ಕೆಲವು ಪಾರ್ದನದ ಶಬ್ದಲು ಎಂಕೆ ಗೊತ್ತು ಜಾನುವರನ್ನು ಬುಡ್ಪ ತೂನಗ ಏತೋ ಸವಕಳಿ ಆತನ ಅವೇನು ಅಪಹಾಸ್ಯ ಮಲ್ಪುಲೆಕ ದಾಖಲೆ ಮಲ್ತೆ ಅಂದಾಯ ಬಣ್ಣ ಇಲ್ಲದ ಯಜಮಾನ ತೂವಡು ಏರೆಗೆ ಕೊರ್ಪುನಿ ಅವೇನು ತಿಕ್ಕಿನಕ ಅಪಪ್ರಚಾರ ಮಲ್ಪುನ ಅತ್ತೆ ಅಂಚಿತುದು ದಾಖಲೆ ಒಂಜಿ ವೇಳೆ ಕಟ್ಟುಬಾಡ್ಲು ದಾಖಲೆ ಅವಂದೇ ಬೋಂಡ ದುಂಬದ ದಿನೋಕ್ಲೇಡು ಅವು ಬಾರಿ ಪೂರ್ತಿ ಸವಕಳಿ ಆಪು ದೈವದ ಯಾನ ಮೆನ್ನರ್ನ ತೂದು ಯಾನರಿಗೆ ನೂದು ನಮಸ್ಕಾರ ಮಾಡ್ತದೆ ಅಗಲು ಆ ಉದ್ದೇಶೋಡು ಮಲ್ತದಿತ್ತಿರಡಲ್ಲ ಆ ಪಾರ್ಧನುಳು ಎಂಚಿನ ಒಂಜಿ ಬಾರಿ ಶೋಕದ ಒಂಜಿ ಪುಸ್ತಕ ಕೆಂಡ ಎತ್ತೋ ದೈವದ ಪಾರ್ಧನುಳು ಐತ ಕೆಲವು ಶಬ್ದಳುಂಡು ಇತ್ತೆ ಎಂಗಳ ತರೆದು ಪೋದಾತಲು ಐಟು ತೂನ ಗೊತ್ತಾಪುಂಡು ಈಗ ಪಂಜುರ್ಲಿನ ಪಾರ್ಧನ ಸುರುತ್ತೊಂಜಿ ಒಂಜಿ ರಡ್ಡು ಪುಟದ ಪಾರ್ಧನ ಇತ್ತದ ಜನಗಳ ಬಾಯಿಡ್ ಇಜ್ಜೆ ಆಯ್ತು ಆತ ಮೂಲ ಪಾರ್ಧನ ಕೆಲವು ದಯಗೆಂಡ ಅಪಗ ಅಕುಲು ದಾಖಲೀಕರಣ ಮಲ್ತಿನೆಟ್ಟು ಇನಿ ಒಂದು ಒರಿದುಂಡು ಸತ್ಯ ದಾದಕೆಂಡ ದೈವಾರಾಧನದ ಪರಂಪರೆ ಆಯ್ತಾ ಶ್ರೇಷ್ಠತೆ ಉಂದೇನು ಒರಿಪುನ ಬಗೆಟ್ ದಾಖಲೀಕರಣ ಬೋರ್ಡು ಅಂಚಂದ ಅವಹೇಳನ ಮಲ್ಪುನಲ್ಕ ಐತ ಉಳೆದೊಂಜಿ ಕೆಲವು ತಪ್ಪುಲೇನೇ ಪತ್ತದ ಇಡೀ ಆನ ಕಟ್ಟುನಕಲ್ನ ಆತನ ದರ್ಶನದಕಲ್ನ ಆತನ ಕ್ಷೇತ್ರದ ಬಗ್ಗೆ ಒಂಜಿ ಕೀಳು ಕನಪನ ಅವು ತಪ್ಪು ಆ ದಾಖಲೀಕರಣ ನೇರು ತುಂಬದಕ್ಕಲು ಈ ಇಶ್ಯೂಸ್ ಇಜ್ಜಾಂಡು ಮೆನ್ನರ್ನ ಕಾಲೋಡು ದಾಖಲೆ ಮಲ್ತದೇರೆ ಪುಸ್ತಕ ಮಲ್ತದೇರೆ ಸಮಾಜ ಕೊಡ್ತೇರೆ ಐತ ಬಗೆಟ್ ನಮ್ಮ ಮಸ್ತ್ ಒತ್ತಡ ಕೊಂಚ ಯಾರು ಬಣ್ಣ ಪಾತೆರ ಒಂಜಿ ಮಾತ್ರ ಬಾರಿ ಎಡ್ಡೆ ಒವೇ ಕಾರಣಗ ನಮ್ಮ ಅಪ್ಪೆಮ್ಮನ ಆವಡು ದೈವದೇವರನ ಆವಡು ಏಕವಚನ ಲೆಪ್ಪೇರ್ನೆ ಬಲ್ಲಿ ಯಾನು ಹಿಡಿದು ಒಕ್ಕ ಲೆಪ್ಪುನ್ನೆಚ್ಚಿ ಯಾನು ಕೆಲವು ಸರ್ತಿ ಎಂಕಲ್ನ ಕುಟುಂಬದ ಸತ್ಯನ ಎಂಕಲ್ ಪಂಡ್ಪುನ ಕ್ರಮ ಉಂಡು ಹಿಡಿದು ಮಿತ್ತಿಲೆಪ್ಪಯ್ಯ ದಯಗಂಡ ಅವು ನಮ್ಮ ಪ್ರಯತ್ನ ಬರಪ ಕೆಲವು ಸಾರಿ ತತ್ತುವತ್ತಂಡ ಕೊನೆ ಆಪುಜಿ ಬೊಕ್ಕೊಂಜಾರು ಪಂಡಿರದಾದಕ್ಕೆಂಡ ಮುಸ್ಲಿಮರಿಗೆ ದೋಷ ಇಜ್ಜ ಅತ್ತಂಡ ಬಂಡ ಅನ್ಯ ಧರ್ಮೀಯರು ಕ್ರಿಶ್ಚಿಯನ್ ದಕ್ಲು ಮುಸ್ಲಿಮ್ ದಕ್ಲು ಬೌದ್ಧರು ಮೊಕಲು ಬರೋಳ್ಳರು ಒಂಜಿ ಮಲ್ತುಂಡ ಅವು ದೋಷ ಇಜ್ಜ ಅಂತ ಕೇಳಬೇರೆ ಕೇಶವಣ್ಣ ಅವು ನಮ್ಮ ಗ್ರಾಮ ಉಡಿತೆಂಡ ಆಕಳು ಮಲ್ತೆಂಡ ಅವು ದೋಷನೆತ್ತ ನಮ್ಮ ಕಟ್ಟುನು ಉಲ್ಲಂಘನೆ ಆಯ್ತವು ಜಾತಿಗಳು ನಮ್ಮ ಗ್ರಾಮ ಉಡಿತೆ ಬೆರ್ರ ಗ್ರಾಮ ನಮ್ಮ ಗ್ರಾಮ ಉಡಿದ್ದೇರಿ ಬಾಕಿ ಕೋಟಿ ಗ್ರಾಮ ಉಡಿತೆಂಟಲ್ಲ ಕೋರಿಗುಂಟಾದ ಆಕಳು ಅವಿನ ಮಲ್ತೆಂಡ ಅವು ತಪ್ಪೆ ಊರದ ಅಕಲು ಊರಿಗೆ ಸಂಬಂಧಪಟ್ಟ ಕ್ಲಾಯ್ ನಡೆದವರ ಊರುಡ ಕಟ್ಟುಬಾಡ್ನ ಬೊಲ್ತಿರಡ ತಪ್ಪೆ ಬಂಡ್ ಪನಂಚಿತ್ತರ ಮಾತ್ರ ಕರೆಗತ್ತದ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತಿರೋದು ಸರ್ ದೀಪಕ್ ಬಂದು ದುಬೈ ಹಿಡ್ದು ದೀಪಕ್ ಅಣ್ಣ ಬಾತ್ಲಿ ಪರ್ಲೆ
ಸರ್ ಮಾತಾಡಲ್ಲ ಸೊಲ್ಮೇಲು ಸರ್ ಸೊಲ್ಮೇಲು ಅಣ್ಣ ಸೊಲ್ಮೇಲು ಸರ್ ಇನ್ನ ಪ್ರೋಗ್ರಾಮ್ ಎಡ್ಡೆ ಬರೋದುಂಟು ದೀಪಕಣ್ಣ ನಿಖಿಲ್ನಪುರ ಮೋಕೆ ಅಭಿಮಾನ ನಮ್ಮ ಟಿವಿದ ಒಂಜಿ ಮಲ್ಲ ದೂರದರ್ಶಿತ್ವ ಈರ್ನ ಸೊಲ್ಮೆ ನಮ್ಮ ಟಿವಿದ ದನಿಕ್ಲೆಗೆ ಬೊಕ್ಕ ಇಡೀ ಆಯ್ತ ಸಿಬ್ಬಂದಿಲೆಗೆ ಬತ್ತಂಡು ಓಕೆ ಸರ್ ಸರ್ ಎನ್ನ ಆಕ್ಚುಲಿ ನಾನು ಬ್ರಹ್ಮವರದಾಯಿ ಸರ್ ಎನ್ನ ಇಲ್ಲಡು ಮೂಜಿ ದೈವಲು ಉಲ್ಲ ಒಂದು ಚಿಕ್ಕಮ್ಮ ಆಯ್ಕುಳಿಯನ್ ಮಂತ್ರಗಣ ಉಂಟು ಬಟ್ ಎಂಕ್ ಒಂಜಿ ಉಂಟು ಸರ್ ಈ ಮಂತ್ರಗಣ ಬೊಕ್ಕ ಮಂತ್ರ ದೇವತೆ ಒಂಜೇನ ಅವು ಬೇತೆ ಬೇತೆನಾ ಅಣ್ಣರೇ ಎಡ್ಡೆ ಪ್ರಶ್ನೆ ಕೇಂಡರೆ ಸೊಲ್ಮೇಲೆ ಚಿಕ್ಕಮ್ಮ ಹಾಯ್ಗುಳಿ ಮಂತ್ರಗಣ ಕೇಶವಣ್ಣ ಒಂದು ನಮಗೆ ಅಕೇರಿದ ಪ್ರಶ್ನೆ ಅವನ್ನ ಪೊರ್ತು ಮುಗಿದುಂಡು ನಮಕಿತ್ತೆ ಆರು ಬಣ್ಪೇರಿ ಚಿಕ್ಕಮ್ಮ ಹಾಯ್ಗುಳಿ ಮಂತ್ರಗಣ ಮಂತ್ರದೇವತೆ ಒಂಜನ ಕೇಳಂತಂಡೆ ಅದು ಮಂತ್ರಗಣ ಬಣ್ಣ ಮಂತ್ರದೇವತೆ ಕೇಶವಣ್ಣ ಚಿಕ್ಕಮ್ಮ ಬಣ್ಣ ಆಮೇಲೆ ಬಡಕಾಯಿ ಪೂರ ಅವೇ ಚಿಕ್ಕಮ್ಮ ಹಾಯ್ಗುಳಿ ಅಂತ ಬಂದೈತೆ ಹುಡುಗಿ ಚೌಂಡಿ ಆ ಪರಿಸ್ಥಿತಿ ಆ ರೀತಿಲಿ ಬರ್ಕೊಂಡು ಅಂಡ ಮಂತ್ರಗಣ ಪಂಡಿಪಿನ ದೈವದ ಬಗ್ಗೆ ತಿರಿತೆ ಮಂತ್ರದೇವತೆ ಅತ್ತೆ ಅವು ನಮಕ್ ಮಂಜೇಶ್ವರದಂಚಿ ಬೋನಗಲ ಆ ಮಂತ್ರಗಣ ದೈವ ಉಂಡು ಕಲ್ಲು ಪಾರ್ದು ನಂಬುನ ಐಕ್ ಕಲ್ಲು ಪಾರ್ದು ನಂಬುನು ಐಕೊಂಜಿ ತಾರೈ ಹಾಕೋನ ಕ್ರಮ ಉಂಡು ಕೆಲವು ಕಡೆ ಜೀವಾದಿ ಕೊರ್ಪುನ ಕೋರಿ ಕೊಯ್ಪುನ ಕ್ರಮ ಉಂಡು ಆ ಮಂತ್ರದೇವತೆಗಳ ಮಂತ್ರಗಣಕಲ ರಾತ್ರಿ ಬಗ್ಗಲು ವ್ಯತ್ಯಾಸ ಉಂಟು ಕಲ್ಲು ಬಾರ್ದು ನಂಬುನು ಅವು ಯಾನ ಮಂತ್ರಗಣತ ದೈವ ನಡೆ ಇಂಗುಲ್ ಮಲ್ಪೇರ್ಲ ಮಲ್ತದ ಶೂಟಿಂಗ್ ಮಲ್ದ ನಮ್ಮ ಟಿವಿಡಿ ಮಲ್ತದ ಎಂಗ ಒಂಜಿ ಜಿಜ್ಞಾಸೆ ಇತ್ತು ನಾವು ಎಂಕ್ಲೆಗೆ ಸರಿಯಾದ ಉತ್ತರ ತಿಕ್ಕದಂಡು ಮಂತ್ರಗಣ ಬಂಡವು ದಾಯಿಗಂದ ಅವಳುಕೆ ಎನ್ನಗ ಬತ್ತಿನದ ಅದಕ್ಕೆಂಡ ಮಂತ್ರ ಬೊಕ ತಂತ್ರದ ನಡುಟೊಂಜಿ ಅಪಗ ಸಂಘರ್ಷ ಬತ್ತನೆ ಮಂತ್ರತಂತ್ರ ಪಂಡ ಈ ತಂತ್ರಗಾರಿಕೆ ಮನ್ಪಿರುತ್ತೆ ಅತರುಣ ವೇದೋಕ್ತವಾದ ಮಲ್ಪನಂಚಿತ್ತನ ವ್ಯವಸ್ಥೆಗಳ ಮಂತ್ರೋಕ್ತವಾದ ಮಲ್ಪನಂಚಿತ್ತನ ಸಂಘರ್ಷ ಬತ್ತನ ಸಂದರ್ಭಗಳು ಅತರುಣ ವೇದೋಕ್ತವಾಗಿರಂಚಿತ್ತನ ವ್ಯವಸ್ಥೆಗೆ ಒಂಜಿ ಸಿದ್ಧಿಶಕ್ತಿಯಾದ ತಪಸ್ಸಾಕ್ಷಿ ಆದ ಅವು ಇತ್ತಂಡು ಐಕ್ ಓಡಾದು ಜೀವಾಹುತಿ ರಕ್ತಾವರ ಕೊರ್ಪನಂಚಿತ್ತನ ವ್ಯವಸ್ಥೆ ಇತ್ತಂಡು ಐಕ್ ವ್ಯವಸ್ಥೆ ಮಲ್ತೇರಿ ಪಣಪನವು ಆ ಕ್ಷೇತ್ರದ ಒಂಜಿ ವ್ಯವಸ್ಥೆ ನಂಗೆ ಬತ್ತದಿತ್ತಂಡು ವಿಚಾರ ತೆರೀತಾರೆ ಅಂಚಾದ ಮಂತ್ರ ದೇವತೆಂದಿತ್ತದ ಆರಾಧನೆಗಳ ಮಂತ್ರ ಗಣತ ಆರಾಧನೆಗಳ ವ್ಯತ್ಯಾಸ ಉಂಟು ಅವು ಕಲ್ಲುಡ ಆರಾಧನೆ ಮಂತ್ರ ಗಣಕ್ಕೆ ಒಂದು ಈರೆಗೆ ಮನೆ ಮಂಚವಡು ಈ ರೀತಿ ಮಲ್ಪನಂಚುತ್ತ ನಾನು ಮಲ್ತದಿಪ್ಪು ಅತೆ ಅಂಚೆ ಪುದರ್ದು ಎರಡು ಮಾತಲ್ಲ ಒಂಜದಿತ್ತು ಪುದರ್ ತೋಂದು ಬಂಡ ಐತೆ ಕಡೆಗೆ ಹೋನಾಗ ಮೂಲ ರೀತಿ ಕೆಲವು ಕಡೆ ಕೇಶವಣ್ಣ ಒಂದೇನು ಬಣಂದು ಹೋನಾಗ ಇತ್ತೆ ನಮ್ಮ ಜುಮಾದಿ ಬಣ್ಪ ಮೂಲು ನರಮಾನೆ ನಮಗೊಂಡು ಐದು ದಂಚಿ ಬಂಡ ಪಂಚಿದ ಮುಗು ಮಲರಾಯ ಲೆಕ್ಕನೆ ಬೊಕ್ಕ ತುಯರ ಉಂಡ ಮೂಲ ತಗೊಂಡು ಜುಮಾದಿ ಮಲರಾಯ ಪಂಜುರ್ಲಿ ಪುರ ಒಂಜೆಂದ ಬಣ್ಪನ ಅಂಚುತ್ತನ ವ್ಯವಸ್ಥೆ ಉಂಟು ನೆತ್ತ ಬಗ್ಗೆ ನಾಗರಾಜ್ ಭಟ್ ಬಣ್ಪುನಾರೆ ಭಾರಿ ಮೂಲಗಬಹುದು ಒಂಜಿ ಅಧ್ಯಯನ ಮಲ್ತನ ಅಂಚುತ್ತಾನೆ ವ್ಯಕ್ತಿ ಇಲ್ಲ ಪಣಪನೆ ಮೊಕ್ಕಲೊಂಜಿ ಕೋಪೆ ಉಂಟು ಒಂಜಿ ಕೂಟ ಅಕ್ಕಲಿಗೆ ಸುರುಕಾದ ಅಕುಲ್ ಅಂಚಿನೊಂದಿನ ಪ್ರತಿಪಾದನೆ ಮಲ್ತೊಂದಿತ್ತೇರು ಕೆಲವು ಮಸ್ತ್ ಸಂಘರ್ಷ ಉಂಡು ಮಸ್ತ್ ವ್ಯವಸ್ಥೆ ಉಂಡು ಒಂಜಿ ಧರ್ಮದ ಬಗ್ಗೆ ಪಾತಿರುವರು ಒಂಜಿ ಜನಾಂಗದ ಬಗ್ಗೆ ಪಾತಿರುವರು ಪುನಃ ಪೂರ ವಿಚಾರ ಬರ್ಪುಂಡು ಇಡೀ ದೇಶ ಸುತ್ತುದು ಕೋಶ ಓದುದಾನಾಗ ಸತ್ಯ ಓವು ಪಣಪನವು ಅರಿವಾಪುಂಡು ನಮ್ಮ ಕಾಲಿ ಗುವೇಲ್ದ ಕಪ್ಪದ ಲೆಕ್ಕೊಂತು ಗುವೇಲ್ಡೆ ಅಂತ ಚಿಂತನೆ ಅಂತಂದ್ರೆ ಯಾರು ಇಂಚಿನ ಪುರ ವಿಷಯ ತಿಕ್ಕೊಂಡಿದೆ ಮಂತ್ರಗಣಕಲ ಮಂತ್ರ ದೇವತೆಗಳ ಮಸ್ತ್ ವ್ಯತ್ಯಾಸ ಉಂಡು ಆರಾಧನೆ ವ್ಯತ್ಯಾಸ ಉಂಡು ಅಂಚಾದ ಇತ್ತ ನಮ್ಮ ಕಾರ್ಯಕ್ರಮದ ಕಡೆಗೆ ಬರಂದಿಲ್ಲ ಕೇಶವಣ್ಣ ಇನಿತ ಈ ಪೊರ್ಲಕಂಠದ ಕಾರ್ಯಕ್ರಮ ವೈದ್ಯರ ದೈವ ನಡೆ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ನಮ್ಮ ಪ್ರತಿ ಲಾಕ್ಡೌನ್ದ ಸಂದರ್ಭ ಮಲ್ತೊಂಬರೋದಿಲ್ಲ ಈರು ನಮ್ಮ ಈ ಪ್ರಸ್ತುತ ಕೊರೋನಾ ಮಹಾಮಾರಿದ ಸಂದರ್ಭ ದೈವದ ಕೋಡಿಯೇಟ ಮಾತಿರಲ್ಲ ತಂತ್ರ ರಾತ್ರಿ ಅಪ್ಪಾಗ ಈ ಸಂದರ್ಭ ಲಾಕ್ಡೌನ್ದ ಸಂದರ್ಭ ಈ ಜನಕ್ಲಿಗೆ ಆರಾಧನದ ಜಿಜ್ಞಾಸದ ಬಗ್ಗೆಟ್ಟು ಒಂಜಿ ರಡ್ಡು ಕೆಬಿ ಬಾತಿರದ ಅದು ಬಣ್ಪಾರ ಅಕೇರಿದ ಬಾತಿರ ದಯವನ್ನ ಈ ಕರೋನಾ ವಂಪಿನ ಮಹಾಮಾರಿ ಇಡೀ ಪ್ರಪಂಚವನ್ನು ಆವರಿಸಾದ ನಮ್ಮ ಈ ಕೊಡಿಯಡಿತ ಚಾಕಿರಿವಾಣ ಮೇಲೆ ದೈವದ ಪ್ರತಿ ಚಾಕಿರಿವಾಣೆಗಳ ಬೈದಿಂಚಿತ್ತಿನ ಒಂಜಿ ಮಲ್ಲ ತೊಂದರೆ ಕೀಡಾತೇರು ಮಸ್ತ್ ಜನಕ್ಕೆ ಮಸ್ತ್ ಕಷ್ಟೊಡುಲ್ಲೇರು ಈ ಪೊರ್ತುಡು ನಮಕ್ ಎಂಚಿನ ಬಂಡ ನಮ್ಮ ಸರ್ಕಾರ ಏರೆಗೆ ಮಾತ ಮಾಪದಕ್ಕಲು ಉಲ್ಲೇರ ಅಕಲಿಗೆ ಮಾತ ಒಂತೆ ಸಹಾಯ ಕೊರಡು ದಯಮನ್ನ ಮಸ್ತ್ ಜನ ಇಂಕುಲು ಹತ್ತಿಂಡಲ್ಲ ಮಸ್ತ್ ಜನ ಚಾಕಿರಿದ ಕುಲ್ಲುಲ್ಲೇರು ಅಕಲು ಮಸ್ತ್ ತೊಂದರೆ ಉಲ್ಲೇರು ಅಕಲ ನೆತ್ತಿಗೆರ್ನಾಗ ತಿಜ್ಜಂದಿ ಲೆಕ್ಕ ಪರಿಸ್ಥಿತಿ ಉಲ್ಲೇರು ಕೆಲವು ಜನ ಅಂಚ ಅದು ಪುನಃ ಮಾತ ಸರ್ಕಾರಗಳ ವಿನಂತಿ ಮಾತೆರೆಗಳ ವಿನಂತಿ ಎಂಜಿನ ಬಂಡ ಮಾತೆರೆಗಳ ಸಹಾಯ ಮಲ್ತದು ವೈದಿನಂಚಿತ್ತಿನ ಮಾರಿಲು ನಮ್ಮ ಎಂಚಿತ್ತಿನ ಬ್ರಹ್ಮರುಳ್ಳ ಹಾಕಲ್ಲ ನಮ್ಮ ಶಕ್ತಿ ಇಲ್ಲ ಮಾತ ನಿವಾರಣೆ ಮಲ್ತದು ಇನಿ ಈ ದೈವ ಕಲಕ್ಕೆ ನಂಗೆ ಅನುದಾನ ಮಲ್ತ ಅನುಕೂರ್ನಂಚಿತ್ತಿನ ಮೇರು
ನಮ್ಮ ಶಿವಶರಣ ಶಿವಶರಣ್ ಶೆಟ್ರಿಗಳ ದಯಾನಂದ್ ಕತ್ತಲ್ ಸರ್ ಇರೇಗಲ ಈ ನಮ್ಮ ಟಿವಿದ ಪರಿವಾರಗಳ ನಮ್ಮ ಟಿವಿ ಪರಿವಾರ ಎಂಕಲ್ನೇ ಪರಿವಾರ ಕರ್ಲಾದೇನೆ ಅಂಚಾದ ಪುನಗ ಮಾತರೆಗಳ ಎಂಕಲ್ನ ಹೃದಯಪೂರ್ವಕ ಸೊಲ್ಮೇಲೆ ಸುರೇಶಣ್ಣ ದಾದವಣ್ಣ ಬರೆಯರು ಇಡೀ ನಮ್ಮ ವೀಕ್ಷಕ ಬಂಧುಗಳಿಗಿನೇ ಯುವಕಿ ಲತ್ತಪ್ರಾಯದ ಜವಣೆ ದೈವದ ಕಾಲಕ್ಕೆ ಬೈದ್ದಾರೆ ಹೊಸ ಜವಣ್ಯರಿಗೆ ದಾದವಣ್ಣ ಬರೆಯರು ನಂಜಿ ಕೆಬಿ ಪಾತೇರ ಪಂಡ ದೆನ್ ಪಂದ ಎಕ್ಕಡ ಮೊಬೈಲ್ದ ವಿಷಯ ಪಾತೇರುಂಡು ಅವಿತ ಜಾಸ್ತಿ ನಮ್ಮ ದೇವಸ್ಥಾನದ ಪೊಗ್ಗುನಗನೆ ಮೊಬೈಲ್ ಅವೇನು ದೆತ್ತೊಂದು ದೀದು ಹೂವ ಕಾರ್ಯಕರ್ತೆರವಾಡು ಅಥವಾ ಬೇತೆ ಒಂದು ಅವೇನು ದೀದು ಕಾಲಿ ನಮ್ಮ ಕೈ ಸುತ್ತು ಅವೇನು ದೀದು ನಮ್ಮ ಸುತ್ತು ಬರ್ತದೆ ಬಕ್ಕ ದೆತ್ತೊಂದು ಅವದೊಂದು ಪ್ರೊಸೀಜರ್ ಕೊರಿಯರ್ಂಡ ಒಂಜಿ ಎಡ್ಡೆ ಪಂದು ಎನ್ನ ಅಭಿಪ್ರಾಯ ಬರ್ಪುಂಡು ಪಂಡ ಈ ಮೊಬೈಲ್ದ ವಿಷಯ ಬತ್ತಿನಿಟ್ಟು ಬಕ್ಕ ನನ್ನದಂದಿಟ್ಟು ದುಂಬುಗು ಈ ರೇಪ ನೋಡುವ ಆ ಮೊಬೈಲ್ದ ಬಗ್ಗಿಟ್ಟು ಬಾರಿ ಪೊರ್ಲುದ ಉತ್ತರ ಉಂಡು ಎಂಗ್ಲ ಪೆರಾರಕ್ಷತ್ರೊಡತ್ತು ಓಲ್ಲ ಅಂದಪ್ಪ ಒಟ ದೆಪ್ಪೇರು ನಿಜ ಒಂಜಿ ಸರ್ತಿ ಕೇಶವನ ನೆನೆಪುಂಡಗುತ್ತು ಎನ್ನ ಕನ್ನಡ ತೂತಿನ ಘಟನೆ ಜರ್ಮನ್ದ ಪೊಂಜವು ಬತ್ತದು ಫೋಟೋ ದೆತ್ತೇರು ಉಲ್ಲಾಕಲ್ನ ಪರ್ಮಿಷನ್ ದೆತ್ತೊನಂದೆ ಮೊಗುಲು ಗುತ್ತುದಾಕಲ್ ಪಂಡೇರು ಪರ್ಮಿಷನ್ ದೆತ್ತೊಂಡೇರು ಅಪ್ಪಗನೆ ಪ್ರಿಂಟ್ ಆದ ಬಿದಾಯ ಬರ್ಪುನಾರ್ನ ಫೋಟೋಗ್ರಫಿ ಮಿಷನ್ ಐಟ್ ಬರ್ಪಿನಿ ಕಲರ್ ಪ್ಯಾಡ್ ಆದಿ ಬರ್ಪಿನಿ ವಾನ್ ನಮೂನೆ ಮಲ್ತಂಡ್ಲ ಆದ್ರೆ ಫೋಟೋ ಬರ್ಪಿನ್ ನೆಂಜಿ ಪೆರ್ರಾಡು ಕಟ್ಟ ಕಡೆಕ್ ಆ ಪೊಂಜು ಬುಲ್ತುಂಡು ಜರ್ಮನ್ದ ಪೊಂಜು ಬುಲ್ತುಂಡು ಆ ಇಂಗ್ಲಿಷ್ ಪಂಡವಲು ಅಪ್ಪಗ ಎನ್ನ ಅಮ್ಮೇರು ಕಟ್ಟುನು ಅಮ್ಮೇರ್ಲ ನೆಲಮೇರ್ಲ ಕಟ್ಟುನು ಆ ಸಂದರ್ಭ ಬುಲ್ತಿರು ಕಟ್ಟ ಕಡೆಕ್ ಮುಂಡೊಟ್ಟು ಬೆರ್ನೊಟ್ಟು ಜಾಗೆ ಪ್ರಾರ್ಥನೆ ಮಲ್ತಾನೆ 7 ಕಡೆಯಲ್ಲಿ ಆಯಿರದ ಬೈದರು ಐಕ್ ಬೋಡೋದು ವ್ಯವಸ್ಥೆ ಮಲ್ಪೊಡು ಪಂಡದು ಮಲ್ತದಾಯಿ ಬೊಕ್ಕ ನಮಕ್ ಆ ಒಂಜಿ ಪ್ರಾರ್ಥನೆ ಮಲ್ತೇವ ಕರೆಗೆ ಒಂಜಿ ಅನುಮತಿ ಕೊದ್ದು ಮೂಜಿನಾಲ್ ಫೋಟೋ ದೇಕೊಂಡು 5 ಒಂದು ನಿರಂತರವಾದ ಫೋಟೋಗ್ರಫಿ ಬೆರಡಾವ ಅಂಚಾದ ಮಾತ ವೀಕ್ಷಕ ಬಂಧುಳಿಗೆ ಈ ಕಾರ್ಯಕ್ರಮದ ದೈವದ ಕಲ ಕಾರ್ಯಕ್ರಮ ಏಪ ಲಾಕ್ಡೌನ್ ಇಪ್ಪುಂಡು ಅವೇನು ತುಂಬ ನಡಪವ ಅತ್ತಂಡ ವಾರುಡೊಂಜಿ 2 ದಿನ ಮಲ್ಪೋಡು ಬಣ್ಣ ಮಸ್ತ್ ಬೇಡಿಕೆ ಈ ದೈವದ ಕಲ ಕಾರ್ಯಕ್ರಮದ ಬಗ್ಗೆ ಮಸ್ತ್ ಅಭಿಮಾನಿಲುಳ್ಳರು ನಿಗಲು ಮಾತೆರ ನಿರಂತರವಾದ ಕರೆ ಮಲ್ ತಂದುಳ್ಳರು ಅತ್ತಂಡ ಫೇಸ್ಬುಕ್ದ ಮುಖೇನ ತೂವೊಂದುಳ್ಳರು ನಿಕ್ಲಿಗೆ ಮಾತೆರೆಗಳ ಮಲ್ಲ ಸೊಲ್ಮೇನ ಸಂದೈತ ಮಾಡ್ತಂಡು ಬಾ ಆತ್ಮೀಯ ವೀಕ್ಷಕ ಬಂಧುಳೆ ದೈವದ ಕಲ ಕಾರ್ಯಕ್ರಮ ಎಂಕುಲು ಪರಿಪೂರ್ಣ ಪ್ರಾಜ್ಞೆರು ಬಣ್ಣದತ್ತು ನಿಖಲ್ನ ಉಳೈಡ್ ಎಂಗ್ಲು ಚರ್ಚೆ ಮಲ್ಪುನ ಮಾತ್ರ ಬತ್ತಿನಗಳು ದಾದಮುಳು ಕುಳುದಿಪ್ಪೇರು ಅಕಲ್ಡ ಏತು ವಿಚಾರ ಇಪ್ಪುಂಡು ನಿಖಲ್ಡ ಎಂಚಿನ ವಿಚಾರ ನಿಖಲ್ಡ ಎತ್ತಿನವನ್ನ ದೆತ್ತೊಂಡು ಎಂಕಲ್ಡ ಎತ್ತಿನವ ನಿಖಲ್ಡ ಪಟ್ಟೋನ್ ಅಂಚೆತ್ತನ ವ್ಯವಸ್ಥೆ ಹೊರತಾದ ಮೂಲು ಮಾತಿರಲ ಸರ್ವಜ್ಞರು ಬಂಡು ನಾವು ದಾಲಜ್ಜಿ ಅಂಚಾದ ನಲ್ಲಾತ್ ದೈವದ ಕಾಲ ಕಾರ್ಯಕ್ರಮ ನಿರಂತರವಾದ ನಡಪುಂಡು ಏರು ವಾ ರೀತಿದ ಕಮೆಂಟ್ ಎಡ್ಡೆ ಆವಡೆ ಹಾಳಾವಡು ರಡ್ಡೆಲ್ಲದೆ ತೊನ್ನ ತಾಕತ್ತು ನಮ್ಮ ಟಿವಿ ಗುಂಡು ಅಂಚಿತ್ತಿನ ಪ್ರತಿ ಸವಾಲುಗಳ ತಿಗಲೆ ಕೊರ್ತನ ಅಂಚಿತ್ತಿನ ಟಿವಿ ಇತ್ತಂಡ ಅವು ನಮ್ಮ ಟಿವಿ ಇನ್ನಿತ ದೈವದ ಕಲೆಕ್ಟ್ ಬರೀ ವಿಶೇಷವಾದ ಮಸ್ತ್ ಕಲಾವಿದರ ನಕಲು ಬೈದರು ಮಸ್ತ್ ದೈವದ ಕಲಾವಿದರ ನಕಲು ಮುರಾ ನಿರ್ದಿಂಚ ಬೈದರೆ ಕೇಶವಣ್ಣ ಒಂಜಿ ಕಟ್ಟ ಕಡತ ಒಂಜಿ ಪ್ರಶ್ನೆ ಏನೇ ನಮ್ಮ ಮೋನೆ ಪುಸ್ತಕ ಬುಡುಪದಿಜ ಫೇಸ್ಬುಕ್ ನಮ್ಮ ಬುಡುಪದಿಜ ಅಂಚದ ಒಂಜಿ ಪ್ರಶ್ನೆ ಊರದ ದೈವಗು ಕುಟುಂಬದ ದೈವಗು ಮಾತ ಸೇರಿದ ಪ್ರಾರ್ಥನೆ ಮಲ್ತಂಡ ಕೊರೋನಾ ಸುಮಾರು ಹಾಕೊಂಡು ಸುಮಾರು ಪ್ರಶ್ನೆ ಬರೋದು ಅವು ಕೊರೋನಾ ಸುಮಾರು ಆಪುನ ಅಂದ್ ಬಂದ್ಬಿನ ಆಯಲ ಆಕ್ರಮ ಇತ್ತಿದ್ದು ದೈವಕ್ಕೆ ಪ್ರಾರ್ಥನೆ ಮಾಡ್ತಾನೆ ನಿಗಂಡ್ ಸುಮಾರು ಆಪುನ ಎಡ್ಡೆ ಪಾತ್ರ ನಿಷ್ಕಲ್ಮಶವಾದ ಭಕ್ತಿಡ್ ದೈವಳಿಗೆ ನಮ್ಮ ಪ್ರಾರ್ಥನೆ ಮಲ್ತನ ನೇರ್ದುಂಬುಲ ಆ ಒಂದಿನ ಆತಿನ ಕೇಶವಣ್ಣ ಯಾನ್ ಬಣ್ಣ ಬಂದಣ್ಣ ದಾದ ಕೆಂಡ ಒಂಜಿ ಸರ್ಕಾರಿ ಉದ್ಯೋಗಿ ಆದಿತ್ತೊಂಡು ಇತ್ತೆ ನಮ್ಮ ರಾಜ್ಯ ಸರ್ಕಾರದ ಪ್ರಧಾನ ಜವಾಬ್ದಾರಿ ಇತ್ತೊಂದು ನಮಲ ಪಣ್ಪುನೀತೆ ಮನುಷ್ಯನ ಭಾವನಾತ್ಮಕವಾಗಿ ನಂಚೆತ್ತನ ಪ್ರಾರ್ಥನೆಗೆ ಶರೀರದ ವೈಜ್ಞಾನಿಕವಾದ ಹಾರ್ಮೋನ್ಸ್ ವ್ಯತ್ಯಾಸ ಅದು ಅತ್ತುಂಡ ಪ್ರಕೃತಿದ ಒಂಜಿ ಒಂಜಿ ಭೂಮಿಗೆ ಒಂಜಿ ಹೊಸ ಪದರ ಎತ್ತಿನ ಪ್ರಕೃತಿ ತತ್ವಗಳು ಖಂಡಿತವಾದ ಬದಲಾವಣೆ ಆಪುಂಡು ನಮ್ಮ ನಂಬಿಕೆಗೆ ಸರಿಯಾದ ನಂಚೆತ್ತನ ಇಂಬು ಶಕ್ತಿ ಇನಿವರೆ ಮುಟ್ಟ ಕೊಡ್ತೇವೆ ಖಂಡಿತವಾದ ಪ್ರತಿ ಒರಿ ತುಳುವ ನೆಲತ ಭಕ್ತೇರಿ ಅಕಲ್ನ ದೇವರನ್ನು ನಂಬಿರ ಕ್ರಿಶ್ಚಿಯನ್ ಅಕಲ್ನ ದೇವರನ್ನು ಮುಸಲ್ಮಾನರು ಅಕಲ್ನ ಏರು ವಾವ ದೇವರನ್ನು ನಂಬಿರ ಅತ್ತನ ನಾಸ್ತಿಕರು ಅಕುಲಿ ಎಂಚಿನ ಸತ್ಯ ಅಂದ ನಂಬರ್ ನಾಸ್ತಿಕತೆನ ಸತ್ಯ ಅಂತ ಎನ್ನಿದು ಒಟ್ಟುಗು ಜಗತ್ತದ ಕೊರೋನಾ ಮಹಾಮಾರಿ ದೂರ ಆವಡೆ ಬಂದದು ನಿಷ್ಕಲ್ಮಶ ಭಕ್ತಿಡು ಸರಕಾರದ ನಿಯಮದ ಲೆಕ್ಕ ಸಾಮಾಜಿಕ ಅಂತರನು ದಿಟ್ಟೊಂದು ಮಾಸ್ಕ್ ಪಾಡೊಂದು ಅರ್ಥ ಅಂಡೆ ಮಾಸ್ಕ್ ಪಾಡೊಂದು ಸರಿಯಾಗಿ ನಂಚಿತ್ತಿನ ವೈದ್ಯಕೀಯ ಸಲಹೆ ಸೂಚನೆದ ಲೆಕ್ಕ ಅಂಚೆನೆ ಕೊರೋನಾ ವಾರಿಯರ್ಸ್ ಕೊರ್ಪು ನಂಚಿತ್ತಿನ ನಿರ್ದೇಶನದ ಲೆಕ್ಕ ನಡತಂಡ ಖಂಡಿತವಾದ್ಲ ಕೊರೋನಾ ಮಹಾಮಾರಿ ದೂರ ಹಾಕೊಂಡು ನಮ ಈತ ಪ್ರಾರ್ಥನೆ ಮಲ್ತೊಳ್ಳೆ ಕೇಶವಣ್ಣ ಈ ಮೂಲಕುಲ್ಲೊಂದು ಕಿನ್ನಿ ಮಜಲದ ಒರಿಬೆಮ್ಮೆರು ಮೂರಲ್ಲ ಹಾಕಲು ಪಂಡ ನಮಕ್ ಅಗ್ಗಿದೈ ಮಟ್ಟದ ದಂಬೆ ಪಾಪುರದ ಅಗ್ಗಿದೈ ಮಟ್ಟ ಮುಟ್ಟ
ಕೋಲುಬಲ್ಲು ಲತ್ತು ಕಟ್ಟಿನ ಚಿತ್ತೋಲು ಪೇರುದಲ ಕಂತಿನ ಪೆರ್ರ ಮಲ್ತಿನಕಲು ಅಂಚಿತ್ತಿನ ಕಟದಲ್ತಾಯೇ ತರಕೋಲು ನಂಡ ಉಳ್ಳಾಕಲು ಬೀಗ ಬಣ್ಬಿನ ಕಟ್ಟು ಆಕಳ ನಮ್ಮ ಈತ ಪ್ರಾರ್ಥನೆ ಮಲ್ಪುಗ ಜಗತ್ತಿಗೆ ಕಬ್ಬಿನಂಚಿತ್ತಿನ ಕೊರೋನಾ ಮಹಾಮಾರಿ ದೂರ ಆವಡ ಸೌಖ್ಯ ಆವಡ ಪಣ್ಬಿನ ಪಾತ್ರದೊಟ್ಟಿಗೆ ಆತ್ಮೀಯ ವೀಕ್ಷಕ ಬಂಧುಗಳು ಬಾರಿ ಪೊರ್ಲುಡು ನಿರಂತರವಾದ ದೈವದ ಕಲ ವೀಕ್ಷಣೆ ಮಲ್ಪನಂಚಿತ್ತಿನ ಮಾತ ವೀಕ್ಷಕ ಬಂಧುಳಿಗಳ ಲೆಪ್ಪು ಕೊರ್ನಕಲೆಗಳ ಅಂತಿನ ಫೇಸ್ಬುಕ್ ವಾಟ್ಸಪ್ ಮುಖೇನ ನಿಗುಲು ಪ್ರತಿಕ್ರಿಯೆ ಕೊರ್ಪನಕಲೆಗಳ ಒಂದೇ ಪಾತ್ರೆಡು ಮಲ್ಲ ಸೊಲ್ಮೆನ ಸಂದೈತ ಮಲ್ತೊಂದು ಇನಿತ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ಬತ್ತಿನಂಚಿತ್ತಿನ ಗೌರವಾನ್ವಿತ ಕೇಶವ ಮಡಿವಾಳ ಇರೆಗೆ ಮಲ್ಲ ಸೊಲ್ಮೆನ ಸಂದೈತ ಮಲ್ತೊಂದುಳ್ಳೆ ಸುರೇಶ್ ಕಟೀಲ್ ಎಂಗ್ಲ ಬುಲ್ಗುಡದ ಚಾಕಿರದ ಸುರೇಶ್ ಕಟೀಲ್ ಇರೆಗ್ಲ ಸೊಲ್ಮೆ ಸಂದೈತ ಮಲ್ತೊಂದುಳ್ಳೆ ಆತ್ಮೀಯ ವೀಕ್ಷಕ ಬಂಧುಗಳು ನಿರಂತರವಾದ ದೈವದ ಕಲ ಕಾರ್ಯಕ್ರಮ ತೂವೊಂದು ಬಲೆ ಅವಕಾಶ ಇತ್ತಿನ ಬಗ್ಗೆ ದೈವದ ಕಲ ನಿರಂತರವಾದ ನಡಪಾವ ಹೆಚ್ಚಿಗೆ ಅದು ಎಂಗುಲು ಶನಿವಾರವದೇನ ಮಲ್ಪವಡೊಂದು ನಿಘಂಟು ಮಲ್ತೊಂದುಳ್ಳ ಅತಿ ಹೆಚ್ಚಿನ ಬೇಡಿಕೆ ತಂಡ ವಾರದ ನಡುಟ್ಲ ಮಲ್ಪನಂಚತನ ವ್ಯವಸ್ಥೆ ನಮ್ಮ ಟಿವಿದ ಆಪುಂಡು ನಿಗ್ಲೆ ಕುಡರ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳೆ ಮಾತ್ರೆಗಳ ಸೊಲ್ಮೇಲೆ